ಇವತ್ತಿನ ಕಾರ್ಯಕ್ರಮದಲ್ಲಿ ನಮ್ಮ ಜೊತೆ ಇರಲಿಕ್ಕಿದ್ದಾರೆ ವಿಶ್ವ ಹಿಂದೂ ಪರಿಷತ್ತು ಕರ್ನಾಟಕ ದಕ್ಷಿಣ ಪ್ರಾಂತದ ಸಹ ಕಾರ್ಯದರ್ಶಿಗಳಾಗಿರ್ತಕ್ಕಂಥ ಶ್ರೀಯುತ ಶರಣ್ ಪಂಪ್ವೆಲ್, ಅದೇ ರೀತಿ ವಿಶ್ವ ಹಿಂದೂ ಪರಿಷತ್ತು ಕರ್ನಾಟಕ ದಕ್ಷಿಣ ಪ್ರಾಂತದ ಸಹ ಸೇವಾ ಪ್ರಮುಖರಾದಂತಹ ಗೋಪಾಲ್ ಕುತ್ತಾರು, ಅದೇ ರೀತಿ ನಮ್ಮ ನಡೆ ಆಯೋಜನಾ ಸಮಿತಿ ಅಧ್ಯಕ್ಷರಾಗಿರ್ತಕ್ಕಂಥ ಪ್ರವೀಣ್ ಕುತ್ತಾರು, ಇವರೆಲ್ಲರೂ ಕೂಡ ವೇದಿಕೆಯಲ್ಲಿ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತಿ ಇರಲಿಕ್ಕಿದ್ದಾರೆ. ಬಂಧುಗಳೇ, ಕಳೆದ 6 ವರ್ಷಗಳಿಂದ ಅತ್ಯಂತ ಯಶಸ್ವಿಯಾಗಿ ಇಟ್ಟುಕೊಂಡು ಹೋರಾಟದ ಮುಖಾಂತರ ಬಂದಂತ ವಿಶ್ವ ಹಿಂದೂ ಪರಿಷತ್ ಮಂಗಳೂರು ಇದೀಗ 6ನೇ ವರ್ಷದ ಕೊರಗಜ್ಜನ ಆದಿಕ್ಷೇತ್ರಕ್ಕೆ ನಮ್ಮ ನಡೆ ಎನ್ನುವಂತ ಕಾರ್ಯಕ್ರಮವನ್ನು ಮಾಡಿ ಯಶಸ್ಸಿನತ್ತ ಸಾಗುತ್ತಾ ಇರುವಂತಹ ಈ ಸಂದರ್ಭದಲ್ಲಿ ಇಂದು ಬೆಳಿಗ್ಗೆ 6 ಗಂಟೆಗೆ ಕದ್ರಿಯ ಮಂಜುನಾಥ ಕ್ಷೇತ್ರದಿಂದ ಪ್ರಾರಂಭಗೊಂಡಂತ ಈ ನಮ್ಮ ನಡೆ ಕಾರ್ಯಕ್ರಮ ಇದೀಗ ಪುತ್ತಾರಿನ ಈ ಆದಿಕ್ಷೇತ್ರಕ್ಕೆ ಬಂದು ತಲುಪಿದೆ. ಇದೀಗ ಇವರನ್ನು ಅತ್ಯಂತ ಪ್ರೀತಿಯಿಂದ ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇವೆ. ಪ್ರತಿಯೊಂದು ಕಾರ್ಯಕ್ರಮ ಪ್ರಾರಂಭ ಆಗುವಾಗ ಎಲ್ಲ ದೈವ ದೇವರುಗಳನ್ನ ಕ್ಷೇತ್ರದಲ್ಲಿ ನೆಲೆ ನಿಂತಿರುವಂತ ಅತ್ಯಂತ ಪರಮ ಪವಿತ್ರವಾಗಿ ಪೂಜಿಸಲ್ಪಡುವಂತ ಆರಾಧನೆಯನ್ನು ಮಾಡುವಂತ ಕೊರಗಜ್ಜನನ್ನ ನೆನೆಸ್ತಾ, ಅದೇ ರೀತಿಯಲ್ಲಿ ಈ ಭಾಗದ ಮಾಜಿ ಶಾಸಕರು ಶ್ರೀಯುತ ಜಯರಾಮ್ ಶೆಟ್ಟಿ ಕುತ್ತಾರಗುತ್ತು ಇವರು ವೇದಿಕೆಯನ್ನ ಏರಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಅತ್ಯಂತ ಪ್ರೀತಿಯಿಂದ ವೇದಿಕೆಗೆ ತಮ್ಮನ್ನು ಆಹ್ವಾನಿಸ್ತಾ ಇದ್ದೇವೆ. ಎಲ್ಲ ದೈವ ದೇವರುಗಳನ್ನ ಮನಸ್ಸ ಸ್ಮರಿಸ್ತಾ ಕಾರ್ಯಕ್ರಮವನ್ನ ಆರಂಭಿಸ್ತಾ ಇದ್ದೇವೆ. ಬಂಧುಗಳೇ, ವಂದೇ ಮಾತರಂಗೆ 150 ವರ್ಷ ತುಂಬಿರುವಂತ ಈ ಸಂದರ್ಭದಲ್ಲಿ ರಾಷ್ಟ್ರೀಯ ಸ್ಥಾನಮಾನವೂ ಕೂಡ ಸಿಕ್ಕಿದೆ. ಅಂತಹ ಶುಭ ಸಂದರ್ಭದಲ್ಲಿ ಇವತ್ತಿನ ಕಾರ್ಯಕ್ರಮವನ್ನ ವಂದೇ ಮಾತರಂನ ಮುಖಾಂತರ ಪ್ರಾರಂಭ ಮಾಡ್ತಾ ಇದ್ದೇವೆ. ದ್ಯಾ ಬಿ ಶೆಟ್ಟಿ ಇವರಿಂದ ಇದೀಗ ವಂದೇ ಮಾತರಂ. ವಂದೇ ಮಾತರಂ, ವಂದೇ ಮಾತರಂ, ಸುಜಲಾಂ ಸುಫಲಾಂ ಮಲಯಜ ಶೀತಲಾಂ ಸಸ್ಯಶ್ಯಾಮಲಾಂ ಮಾತರಂ ವಂದೇ ಮಾತರಂ. ಶುಭ್ರಜ್ಯೋತ್ಸ್ನಾಂ ಪುಲಕಿತಯಾಮಿನೀಂ ಫುಲ್ಲಕುಸುಮಿತಾ ದ್ರುಮದಲಶೋಭಿನೀಂ ಸುಹಾಸಿನೀಂ ಸುಮಧುರಭಾಷಿಣೀಂ ಸುಖದಾಂ ವರದಾಂ ಮಾತರಂ ವಂದೇ ಮಾತರಂ. ಕೋಟಿ ಕೋಟಿ ಕಂಠ ಖಲ ಖಲ ನಿನಾದ ಕರಾಲೆ, ಕೋಟಿ ಕೋಟಿ ಭುಜೈದ್ರತ ಕರ ಕರವಾಲೆ, ಅಬಲಾಕಿನು ಮಾಯೆ ಅತೊಬಲೆ ಬಹುಬಲಧಾರಿಣೀಂ ನಮಾಮಿ ತಾರಿಣೀಂ ರಿಪುದಲವಾರಿಣೀ ಮಾತರಂ ವಂದೇ ಮಾತರಂ. ತುಮಿ ವಿದ್ಯಾ ತುಮಿ ಧರ್ಮ ತುಮಿ ಹೃದಯ ತುಮಿ ಮರ್ಮ, ತ್ವಂ ಹಿ ಪ್ರಾಣಾಂ ಶರೀರೇ ಬಾಹುತೆ ತುಮಿ ಮಾ ಶಕ್ತಿ, ಹೃದಯೇ ತುಮಿ ಮಾ ಭಕ್ತಿ, ತೋಮಾರಯಿ ಗಡಿ ಮಂದಿರೇ ವಂದೇ ಮಾತರಂ. ತ್ವಂ ಹಿ ದುರ್ಗಾ ದಶ ಪ್ರಹರಣಧಾರಿಣೀಂ ಕಮಲಾ ಕಮಲದಳ ವಿಹಾರಿಣೀಂ ವಾಣೀಂ ವಿದ್ಯಾದಾಯಿನೀಂ ನಮಾಮಿ ತ್ವಾಂ ನಮಾಮಿ ಕಮಲಾಂ ಅಮಲಾಂ ಅತುಲಾಂ ಸುಜಲಾಂ ಸುಫಲಾಂ ಮಾತರಂ ವಂದೇ ಮಾತರಂ. ಶ್ಯಾಮಲಾಂ ಸರಳಾಂ ಸುಸ್ಮಿತಾಂ ಭೂಷಿತಾಂ, ಶ್ಯಾಮಲಾಂ ಸರಳಾಂ ಸುಸ್ಮಿತಾಂ ಭೂಷಿತಾಂ, ಧರಣೀಂ ಭರಣೀಂ ಮಾತರಂ ವಂದೇ ಮಾತರಂ ವಂದೇ ಮಾತರಂ ವಂದೇ
ಶೆಟ್ಟಿ ಇವರಿಗೆ ವಂದನೆಗಳನ್ನು ಸಲ್ಲಿಸ್ತಾ ಇದೀಗ ಬಂದಂತಹ ಅತಿಥಿ ಅಭ್ಯಾಗತರನ್ನು ಪ್ರೀತಿಪೂರ್ವಕವಾಗಿ ಸ್ವಾಗತದ ಪ್ರಸ್ತಾವನೆ ಮುಖಾಂತರ ಸ್ವಾಗತವನ್ನು ಮಾಡಲಿಕ್ಕಿದ್ದಾರೆ. ಈ ಒಂದು ನಮ್ಮ ನಡೆ ಆಯೋಜನಾ ಸಮಿತಿಯ ಅಧ್ಯಕ್ಷರಾಗಿರುವಂತಹ ಶ್ರೀ ಪ್ರವೀಣ್ ಕುತ್ತಾರ್ ಇವರಿಂದ. ಜೈ ಶ್ರೀರಾಮ್. ಮಾಗನೆದ ಸೋಮನದ ದೇವೇರ್ಲ ಅಂಜನಿ ಮುನ್ನೂಡಿತನ ಇಷ್ಟುಮೂರು ದೇವೇರ್ಲ ಪಂಜಂದಾಯ ಬಂಟಿ ವೈದ್ಯನಾಥೆಲ್ಲ ಅಂಜನಿ ಸಾರ್ಲಪಟ್ಟದ ಕೊರಗಜ್ಜಗ ತರೆ ತಗ್ಗಾದು ಪ್ರಾರ್ಥನೆ ಮಂತೊಂದು ಇನ್ನೆಂಗ್ಲ ವಿಶ್ವ ಹಿಂದೂ ಪರಿಷತ್ ಉಲ್ಲಾಲ ಪ್ರಖಂಡದ ವತಿದ ಆಜಿನೇ ವರ್ಷದ ಈ ಒಂಜಿ ಪಾದಯಾತ್ರದ ಸಭಾ ಕಾರ್ಯಕ್ರಮರುಲ್ಲ ವಿಶ್ವ ಹಿಂದೂ ಪರಿಷತ್ತು ಸೇವಾ ಸುರಕ್ಷಾ ಸಂಸ್ಕಾರ ಬಂದು ನಿರಂತರವಾದ ಕೆಲಸ ಮಂತೊಂದುಂಡು. ಇನಿ ಸುಮಾರು ಜನಕ್ಕೂ ಪ್ರಶ್ನೆ ಮಾಡೋದಿಲ್ಲೇರಿ ಕೊರಗ ಜನ ಆದಿಕ್ಷೇತ್ರಗೂ ಪಾದಯಾತ್ರೆ ಬೋಡ ಬಂದು ನಿರಂತರವಾದ ಹಿಂದೂ ಸಮಾಜದ ಒವೇ ಒಂಜಿ ಮಠ ಮಂದಿರಗಾವಾಡು ಗೋವುಗಾವಾಡು ಅತ್ತಂಡ ನಮ್ಮ ಅಪ್ಪೆಲ್ಲೆಗಾವಾಡು ದಾಲ ತೊಂದರೆನಲ್ಲ ಫಸ್ಟ್ ವೆಹಿಕಲ್ ತರೆ ಕೊರಪುನಿ ಬಂದಿತ್ತಂಡ ವಿಶ್ವ ಹಿಂದೂ ಪರಿಷತ್ತು. ಇನಿ ಈ ಕ್ಷೇತ್ರನು ನಮ್ಗೆ ಬೇತೆ ಬೇತೆ ರೀತಿಡು ಬೇತೆ ಬೇತೆ ಸಂಘಟನೆ మన ಆಲ್ ಮಂತ್ ಬೇರೆ ಬಸ್ತು ಜನಕ್ಕಳು ಪ್ರಯತ್ನ ಮಂತೊಂದುಲ್ಲೇರಿ ಕೋಡೇರು ದಿಂಚಿ ಒಂಜಿ ವಾರೋಡು ದಿಂಚಿ ನಿರಂತರವಾದ ಮೂಲವರಿಯೇ ತಿರುಗೊಂದೇ ಉಳ್ಳಿ ನಿರಂತರವಾದ ಮೂಲು ಎಂಕುಲು ಅಂಚೆ ಮನ್ಪುವ ಒಂದು ಈ ಬಾಗಡು ಮಾಗನಿಗೆ ಮುಲ್ಪೆತ್ತನ ಸೋಮನಾಥ್ ದೇವೇರ್ಲ ಅಂಚನೆ ಪಂಜಂದಾಯಲ ಈ ಅಜ್ಜಲ ಏರೆಲ್ಲ ನೇರ್ದುಂಬುಲ ಬುಡ್ತಿಜಿ ದಯಪನ್ನಾಗ ಈ ಭಾಗದ ಪುದರನ ಹಾಲು ಮನ್ಪೋಡು ಐತೊಟ್ಟಿಗೆ ಎಂಕ್ಲ ವಿಶ್ವ ಹಿಂದೂ ಪರಿಷತ್ತಾಗಲೆಲ್ಲ ಒಂಜಿ ಇನ್ನು ಮನ್ಪೋಡು ಪನ್ಪನ ಉದ್ದೇಶಗೋಸ್ಕರ ಬೇತೆ ಬೇತೆ ದಿನದ್ದು ಮಂತೊಂದುಲ್ಲೇರಿ. ಇನಿ ಖಾಲಿ ಆಜಿ ವರ್ಷಡು ಪಾದಯಾತ್ರದ ಬಗೆಟ್ ಮಾತ್ರ ನಮಗೆ ಆಲೋಚನೆ ಮನ್ಪಿರುತ್ತಂದ್ರೆ 45 ವರ್ಷ ಕುತ್ತಾಡ ಆಶ್ರಮ ಉಂಡು. ಇನಿ ಏತೋ ಸಾರ ಕಟ್ಲೆ ಜೋಕುಲು ಕಲ್ತದ್ದು ಡಾಕ್ಟರ್ ಇಂಜಿನಿಯರ್ ಓಲೋನುಲ್ಲೇರು 45 ವರ್ಷ ನಿರಂತರವಾದ ವಿಶ್ವ ಹಿಂದೂ ಪರಿಷತ್ತು ಮಂತೊಂದುಂಡು. ಇನಿ ಜನಕ್ಕಳು ಐನೇರ್ಲ ತೂಪುಜೇರು ದಯಪನ್ನಾಗ ಪಾದಯಾತ್ರದ ವಿಷಯ ನಮಗೆ ಮಸ್ತ್ ಪಾತಿರ್ವೇರು ಐದುಲ ಬಕ್ಕ ನಮ್ಮ ನೇರದಲ್ಲ ಒಂಚೂರು ದುಂಪುಂಡ 10 ಕಿಲೋಮೀಟರ್ ದುಂಪುಂಡ ಪಜಿಲ್ಡ್ 45 ಕಸಾಯಿಖಾನೆಗೆ ಹೋಗೋಣ ಬೆತ್ತನು ಇನಿ ಬಜರಂಗದ ಕಾರ್ಯಕರ್ತೆಯರು ಬತ್ತದು ಇನಿ ರಕ್ಷಣೆ ಮಂತದು ಇನ್ನು ಇನ್ನೇ ವಿಶ್ವ ಹಿಂದೂ ಪರಿಷತ್ತು ತೂವೊಂದುಂಡು ಕುತ್ತಾಡು ನೂದೆರ್ದು 110 ಜೋಕುಲು ಇನಿಕಲ ಉಳ್ಳೇರು 400 ಪೆತ್ತಲ ಉಂಡು ನೇಕ್ಲ ಏರು ವಾರಿಸ್ತಾರಕ್ಕೆ ಅಂತ ವಿಶ್ವ ಹಿಂದೂ ಪರಿಷತ್ತು. ಇನಿ ಇಂಚಿನ ವಿಶ್ವ ಹಿಂದೂ ಪರಿಷತ್ತು ನಿರಂತರವಾದ ಹೋರಾಟ ನಿರಂತರವಾದ ಸೇವೆ ಮಂತೊಂದುಂಡು. ದಯಪನ್ನಾಗ ಖಾಲಿ ಎಂಕುಲು ವಿಶ್ವ ಹಿಂದೂ ಪರಿಷತ್ತು ಪಾದಯಾತ್ರೆಗೆ ಸೀಮಿತ ಆವಿನಕ್ಲತ್ತು ಎಂಗ್ಲಿಗೆ ಸುಮಾರು ಬೇಲುಂಡು ಆಂಡ ಆನಿದ ದಿನೊಟ್ಟು ಏರಿ ಎಂಕಲ್ ಅನೇಕ ಕೊರಗಜ್ಜನ ಕಟ್ಟೆಗೆ ಮಾತಾ ಬುರ್ಚಾನ ಪಾಡ್ನಾಗ ಅಜ್ಜೆ 10 ದಿನ ಎಂಗ್ಲೆ ತ್ವಜಪಾದ ಕೊಡ್ತಿರತ್ತ ಐದಗೋಸ್ಕರ ಎಂಕುಲು ಇನಿ ಲೋಕ ಕಲ್ಯಾಣಗೋಸ್ಕರ ಎಂಕುಲು ಈ ಕಾರ್ಯಕ್ರಮವನ್ನು ನಿರಂತರವಾದ ಅಂತಂದಲ್ಲ. ಇನಿ ಖಾಲಿ ಎಂಕುಲು ಏರ್ಲ ಇರೋದಿಲ್ಲ ಎಂಗ್ಲೆ ಪಂಡೇರು ಬಂದು ಪಾದಯಾತ್ರೆ ಎಂಗ್ಲು ಉಂತ ಇರಲ್ಲ ಕುಂದಿಜ್ಜಿ ಆಂದಳ ಅಯೋಧ್ಯಡು ರಾಮ ಮಂದಿರ ಆತಿಲ್ನ ವಿಶ್ವ ಹಿಂದೂ ಪರಿಷತ್ ನೇತೃತ್ವಡೆ ದಯಪನ್ನಾಗ ಏತೋ ಜನ ಬಲಿದಾನ ಹಾದು 5 ಪಕ್ಕ ಏತೋ ಇಂದು ಹೋರಾಟ ಬಂತದ್ದು ನಿರಂತರವಾದ ಇನಿ ಅಯೋಧ್ಯಡು ಕಟ್ಟುವೆವು ಬಂದು ನಿರಂತರವಾದ ರಾಮ ಮಂದಿರ ಅಯೋಧ್ಯೆ ಆತೀನಿ ವಿಶ್ವ ಹಿಂದೂ ಪರಿಷತ್ನಾಗ ಇಂದಿರೇ ಕಾರ್ಯಕರ್ತರು ಅವತ್ತಂದೆ ಮಸ್ತ್ ಇಂಗ್ಲು ಸೇವಾ ಚಟುವಟಿಕೆ ವಿಷಯ ಬಂತೊಂದಿಲ್ಲ. ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ಉಪಸ್ಥಿತಿದ್ದಾರೆ ನಮ್ಮ ದೇವಸ್ಥಾನದ ಕೃಷ್ಣ ಅಡಿಗೇರ್ನ ಉಪಸ್ಥಿತಿ ಉಂಡು. ದಯಪನ್ನಾಗ ಆರ್ಲ ಮೊರೆನ್ ಬನ್ನಕ್ಕೆ ಎಂದೇರು ಎಂಚ ಬರೋಲಿಯಾ ಬಂದು ದಯಪನ್ನಾಗ ಕೊರಗಜ್ಜನ ಕ್ಷೇತ್ರಡು ದಾಲನಂಕ ವಿಚಾರ ದಾಲ ಇಜ್ಜಿ ದಯಪಂಡ ಅಜ್ಜೆ ಏರೆಲ್ಲ ಮನ್ಪುಜಿ ಅಂಚೆ ಅದುಪ್ಪನಾಗ ಕೆಲವರು ಪಂತೇರು ಬಂದು ಬಟ್ರೆ ದಾಲ ಇಕ್ಕದು ಮನ್ಪೆರೆ ಇಜ್ಜಿ ಅಂಡ ಈ ಒಂಜಿ ನಮ್ಮ ಈ ಕಾರ್ಯ ಸ್ಟೇಜ್ ನೀರು ಇತ್ತನಾರು ಅರೆಗಲ ನಮ್ಮ ಈ ಪೊರ್ತುಗ ನಮ್ಮ ಗೌರವಿಸವ ಅತ್ಯಂತ ಪ್ರೀತಿಪೂರ್ವಕ ಸ್ವಾಗತವನ್ನ ಕೋರ್ತಾ ಇದ್ದೇವೆ. ಇವರಿಗೆ ಕಿಶನ್ ತಾರಿಪಡುಪು ಇವರು ಸ್ವಾಗತವನ್ನು ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಪ್ರಭಾ ಮಾಡೂರು ವಿಶ್ವ ಹಿಂದೂ ಪರಿಷತ್ತಿನ ಉಳ್ಳಾಲ ಪ್ರಖಂಡದ ಉಪಾಧ್ಯಕ್ಷರು ಅತ್ಯಂತ ಪ್ರೀತಿಯ ಸ್ವಾಗತವನ್ನ ಕೋರ್ತಾ ಇದ್ದೇವೆ. ಇವತ್ತಿನ ಧಾರ್ಮಿಕ ಉಪನ್ಯಾಸವನ್ನ ನೀಡಲಿಕ್ಕಿರುವಂತ ಶ್ರೀಕೃಷ್ಣ ಅಡಿಗ ಕದ್ರಿ ಇವರನ್ನ ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತಿಸ್ತಾ ಇದ್ದೇವೆ. ಅಂಜನೆ ನಮ್ಮೊಟ್ಟಿಗೆ ಬಕೊಂಜಿ ಅತಿಥಿ ಎಂಕುಲು ಆನಿ ಆಜಿ ವರ್ಷದ ದುಂಬು ದೇ ಕದ್ರಿ ದೇವಸ್ಥಾನಡು ಕುಲ್ದು ಎಂಗ್ಲು ಆಲೋಚನೆ ಮಂತ ಕೊರಗಜ್ಜನ ಕ್ಷೇತ್ರಗೂ ಪಾದಯಾತ್ರೆ ಮನ್ಪುಗ ಬಂದು ಅಪಗ ಎಂಗ್ಲ ಫುಲ್ಲು ಎಂಗ್ಲೆಗೆ ಸಂಘಟನೆಗೆ ಪೂರ ಎಂಗ್ಲೆಗೆ ವೆರಿಸಾಯದ ಮಸ್ತ್ ವೆಲ್ಕ್ ಮಂತಿನಾರ ಎಂಗ್ಲ ಶರಣ್ ಪಂಪಲ್ ಪಾದಯಾತ್ರೆ ಮನ್ಪುಗ ಬಂದು ಇನ್ನು ಶರಣ್ ಪಂಪಲ್ನ ಈ ಪೊರ್ತುಗೆ ನಾನು ಸ್ವಾಗತ ಮಂತೊಂದಲ್ಲ. ಅತ್ಯಂತ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ನೀಡಿದವರಿಗೆ ಕಿಶನ್ ತಾರಿಪಡುಪುರು ಸ್ವಾಗತವನ್ನು ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ವಿಶ್ವ ಹಿಂದೂ ಪರಿಷತ್ತಿನ ದಕ್ಷಿಣ ಪ್ರಾಂತದ ಸಹ ಕಾರ್ಯದರ್ಶಿಗಳು ಶ್ರೀಯುತ ಶರಣ್ ಬಂಪಲ್ ಇವರನ್ನ ಸ್ವಾಗತಿಸ್ತಾ ಇದ್ದಾರೆ. ಶ್ರೀಯುತ ಕಿಶನ್ ತಾರಿಪಡುಪು ಇವರು ಅಂಜನೆ ಎಂಗಳೊಟ್ಟಿಗೆ ನನಂಜಿ ಅತಿಥಿ ಆದುಳ್ಳೇರು ಶಿವಾನಂದ್ ಭಂಡಾರ್ ವಿಶ್ವ ಹಿಂದೂ ಪರಿಷತ್ ಸಹ ಕಾರ್ಯದರ್ಶಿನ ಶಿವಾನಂದ್ ಭಂಡಾರ್ ಮೇರಿನ ಉಪಸ್ಥಿತಿಯನ್ನ ಗೌರವಿಸುವೆ. ಅತ್ಯಂತ ಪ್ರೀತಿಪೂರ್ವಕ ಸ್ವಾಗತವನ್ನ ನೀಡ್ತಾ ಇವರಿಗೆ ಪ್ರದೀಪ್ ಕೆರೆಬೈಲ್ ಇವರು ಸ್ವಾಗತವನ್ನು ನೀಡಬೇಕಾಗಿ ಕೇಳಿಕೊಳ್ಳುತ್ತಾ ಇದ್ದೇವೆ. ಅಂಜನೆ ಎಂಗಳೊಟ್ಟಿಗೆ ನನಂಜಿ ಅತಿಥಿ ಭುಜಂಗ ಕುಲಾಲ್ ಬಜರಂಗ ದಳದ ವಿಭಾಗದ ಸಂಚಾಲಕರು ಮೇರೆಗಳ ಯಾನ್ ಈ ಪೊರ್ತುಗೂ ಸ್ವಾಗತ ಮಂತೊಂದಿಲ್ಲ.
ಅತ್ಯಂತ ಪ್ರೀತಿಯ ಸ್ವಾಗತವನ್ನು ನೀಡ್ತಾ ಇವರಿಗೆ ಶಿವರಾಜ್ ಕೆರೆಬೈಲು ಸ್ವಾಗತವನ್ನು ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ವಿಶ್ವ ಹಿಂದೂ ಪರಿಷತ್ತಿನ ದಕ್ಷಿಣ ಪ್ರಾಂತದ ಬಜರಂಗ ದಳದ ಸಹ ಸಂಯೋಜಕರು ಶ್ರೀಯುತ ಭುಜಂಗ ಕುಲಾಲ್ ಇವರನ್ನು ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತಿಸ್ತಾ ಇದ್ದೇವೆ. ಅಂಜನೆ ಈ ಭಾಗದ ಉಳ್ಳಾಲ ಪ್ರಖಂಡದ ಅಧ್ಯಕ್ಷರೇನ ನಾರಾಯಣ್ ಕುಂಪರುಲ್ಲೇರು ಈ ಕಾರ್ಯಕ್ರಮದ ವೇದಿಕೆದ ಅಧ್ಯಕ್ಷರು ಅಂಜೆ ನರೇನ ಈ ಪೊರ್ತಗೆಗಳು ಸ್ವಾಗತ ಮಂತಂದಿಲ್ಲ. ಅತ್ಯಂತ ಪ್ರೀತಿಯ ಸ್ವಾಗತವನ್ನು ನೀಡ್ತಾ ಇವರಿಗೆ ಸುಧಾಕರ ಮಾಡೂರು ಇವರು ಸ್ವಾಗತವನ್ನು ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಅಂಜನೆ ನನೊಂಜಿ ಅತಿಥಿ ಆದುಲ್ಲೇರು ನಮ್ಮ ಊರ್ದಾರೇನ ಸಾ ಸೇವಾ ಪ್ರಮುಖ ಐನ ಗೋಪಾಲ್ ಕುತ್ತಾರುಲ್ಲೇರು ಬೇರೆಗಳ ಎಂಗಳು ಈ ಪೊರ್ತಗೂ ಸ್ವಾಗತ ಮಂತಂದಿಲ್ಲ. ಅತ್ಯಂತ ಪ್ರೀತಿಯ ಸ್ವಾಗತವನ್ನು ನೀಡ್ತಾ ಇವರಿಗೆ ಚೇತನ್ ಕೊಟ್ಟು ಇವರಿಗೆ ಸ್ವಾಗತವನ್ನು ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಕುತ್ತಾರು ಗೊತ್ತದ ಜಯರಾಮ ಶೆಟ್ರು ಮಾಜಿ ಶಾಸಕರು ನಮ್ಮ ಆರ್ಲ ಈ ಪೊರ್ತು ನಮ್ಮ ಒಟ್ಟಿಗೆ ವೇದಿಕೆ ದುಳ್ಳೇರು ಅರೇಗ್ಲ ಏನು ಸ್ವಾಗತ ಮಂತಂದಿಲ್ಲ. ಅತ್ಯಂತ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ನೀಡ್ತಾ ಇವರಿಗೆ ರಾಜು ಕುತ್ತಾರ್ ಇವರು ಸ್ವಾಗತವನ್ನು ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಅಂಜನೆ ಕೊಡಂಜಿ ನಮ್ಮ ಅತಿಥಿ ಬೊಳ್ಳಿಯ ಗೊತ್ತದ ವಿನೋದ್ ಶೆಟ್ರು ಬೇರೆಲ್ಲ ಉಪಸ್ಥಿತಿ ನಾನು ಗೌರವಿಸುವೆ. ಅತ್ಯಂತ ಪ್ರೀತಿಯ ಸ್ವಾಗತವನ್ನು ನೀಡ್ತಾ ಇವರಿಗೆ ಚಂದ್ರಕಾಂತ್ ಕುತ್ತಾರ್ ಇವರು ಸ್ವಾಗತವನ್ನು ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಅಂಜನೆ ಎಂಗ್ಲ ವೇದಿಕೆ ನಂಜಿ ಕುತ್ತಾರು ಗೊತ್ತದ ರತ್ನಾಕರ್ ಕಾವ ಬೇರೆಲ್ಲ ಉಪಸ್ಥಿತಿ ನಾನು ಗೌರವಿಸುವೆ. ಇವರನ್ನ ನಿತಿನ್ ಇವರು ಬಂದು ಸ್ವಾಗತವನ್ನು ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಎಂಗ್ಲ ವೇದಿಕೆ ನಂಜಿ ದೇವಪ್ರಸಾದ್ ಶೆಟ್ಟಿ ಬೇರೆ ಮಾಗನ್ ನಡೀತಾ ನೇತಾರೆ ಬೇರೆಲ್ಲ ಈ ಪೊರ್ತುಗೆ ಎಂಗಳು ಗೌರವಿಸುವ. ಇವರನ್ನ ಶ್ರೀಕಾಂತ್ ಮಾಡೂರು ಇವರು ಸ್ವಾಗತವನ್ನು ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಇನ್ನು ಈ ಕಾರ್ಯಕ್ರಮಗಳು ಮಾತ ನಮ್ಮ ವಿಶ್ವ ಹಿಂದೂ ಪರಿಷತ್ ಹಿರಿಯ ಮಾಜಿ ಅಧ್ಯಕ್ಷರನ್ನ ಜಗದೀಶ್ ಅನವೇರು ಅಂಜನೆ ಜನಾರ್ದನ್ ಅರುಕಲ ಮನೋಹರ್ ಸುವರ್ಣ ಮುಗಳ ಮಾತನ್ನೆಲ್ಲ ಉಪಸ್ಥಿತಿ ನಾನು ಗೌರವಿಸುವೆ. ಸ್ವಾಗತ ಭಾಷಣ ಉಂಟವೆ. ಜೈ. ಅದೇ ರೀತಿಯಲ್ಲಿ ಪ್ರವೀಣ್ ಕುತ್ತಾರ್ ಇವರನ್ನು ಕೂಡ ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತಿಸ್ತಾ ಇವರಿಗೆ ಪ್ರವೀಣ್ ಬಸ್ತಿ ಇವರು ಸ್ವಾಗತವನ್ನು ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಆದಿಕ್ಷೇತ್ರಕ್ಕೆ ನಮ್ಮ ನಡೆ ಅನ್ನುವಂತ ಕಾರ್ಯಕ್ರಮವನ್ನ ಸಂಘಟಿಸಿಕೊಂಡು ಇದೀಗ 6ನೇ ವರ್ಷಕ್ಕೆ ಪಾದಾರ್ಪಣೆ ಒಂದೇ ಮಾತಿನಲ್ಲಿ ಸ್ವಾಗತವನ್ನ ನೀಡ್ತಾ ಇದ್ದೇವೆ. ವಿಶ್ವ ಹಿಂದೂ ಪರಿಷತ್ ಉಳ್ಳಾಲ ಪ್ರಖಂಡ ಮಂಗಳೂರು ಇದರ 6ನೇ ವರ್ಷದ ಕೊರಗಜ್ಜನ ಆದಿಸ್ಥಳಕ್ಕೆ ನಮ್ಮ ನಡೆ ಈ ಒಂದು ಕಾರ್ಯಕ್ರಮದ ಸಭಾ ಕಾರ್ಯಕ್ರಮದ ದೀಪ ಪ್ರಜ್ವಲನೆ ಮಾಡುವ ಮುಖಾಂತರ ಉದ್ಘಾಟನೆ ಮಾಡಬೇಕೆಂದು ವೇದಿಕೆಯಲ್ಲಿರುವ ಅತಿಥಿ ಗಣ್ಯರನ್ನ ವಿನಂತಿಯನ್ನ ಮಾಡ್ತಾ ಇದ್ದೇವೆ. ವರ್ಷದ ಕೊರಗಜ್ಜನ ಆದಿಕ್ಷೇತ್ರ ನಮ್ಮ ನಡೆದ ಇರಿತ ಸಭಾ ಕಾರ್ಯಕ್ರಮದ ಪುನಂಚನ ಪ್ರಾಂತ ಸಹ ಕಾರ್ಯದರ್ಶಿ ನೆಂಚಿನ ಶರಣ್ ಪಂಪೇಲ್ ಇರಿತ ಕಾರ್ಯಕ್ರಮದ ಬಗ್ಗೆ ತನ್ನ ಅನಿಸಿಕೆದ ಪಾತ್ರವನ್ನು ಪರಡು ಪಡೆದು ಪ್ರೀತಿಪೂರ್ವಕ ಭಿನ್ನಯನ ಮಂತೊಂದಲ್ಲ. ಕೊರಗಜ್ಜನ ನಮ್ಮ ನಡೆ ಈ ಕಾರ್ಯಕ್ರಮದ ವೇದಿಕೆಯ ಮೇಲೆ ಆಸೀನರಾಗಿರುವಂತಹ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿದಂತಹ ವಿಶ್ವ ಹಿಂದೂ ಪರಿಷತ್ತಿನ ಉಳ್ಳಾಳ ಭಾಗದ ಅಧ್ಯಕ್ಷರಾದಂತಹ ನಾರಾಯಣ್ ಕುಂಪಲ್ ಅವರೇ, ನಮಗೆಲ್ಲರಿಗೂ ಇವತ್ತು ಧಾರ್ಮಿಕ ಉಪನ್ಯಾಸಕ್ಕೋಸ್ಕರ ನಮ್ಮ ಈ ಕಾರ್ಯಕ್ರಮಗಳಲ್ಲಿ ಉಪಸ್ಥಿತಿ ಇರುವಂತಹ ಇತಿಹಾಸ ಪ್ರಸಿದ್ಧ ಕದ್ರಿ ಮಂಜುನಾಥ ಕ್ಷೇತ್ರದ ಪ್ರಧಾನ ಅರ್ಚಕರಾದಂತಹ ಕೃಷ್ಣ ಅಡಿಗರವರೇ, ವೇದಿಕೆ ಮೇಲೆ ಆಸೀನರಾಗಿರುವಂತಹ ನಮ್ಮೆಲ್ಲ ಕಾರ್ಯಕ್ರಮದ
ಹಿತೈಷಿಗಳಾದಂತಹ ಜಯರಾಮ್ ಶೆಟ್ಟಿಯವರೇ, ವಿನೋದ್ ಶೆಟ್ಟಿಯವರೇ, ರತ್ನಾಕರ್ ಕಾವ ಅವರೇ, ದೇವಿ ಪ್ರಸಾದ್ ಅವರೇ, ನನ್ನ ವಿಶ್ವ ಹಿಂದೂ ಪರಿಷತ್ತಿನ ಸಹಕಾರಿ ಮಿತ್ರರಾದಂತಹ ಗೋಪಾಲ್ ಕುತ್ತಾರ್ ಅವರೇ, ಭುಜಂಗರವರೇ, ಶಿವಾನಂದ್ ಮೆಂಡನ್ ಅವರೇ, ಇಲ್ಲಿ ಸೇರಿರುವಂತಹ ಎಲ್ಲ ಶ್ರದ್ಧೆಯ ಬಂಧುಗಳೇ, ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳದ ಕಾರ್ಯಕರ್ತ ಮಿತ್ರರೇ, ತುಳುನಾಡು ಅಂತ ಹೇಳಿದ ತಕ್ಷಣ ಅದೊಂದು ದೈವಗಳ ಬೀಡು. ಅದು ಇಲ್ಲಿ ಪ್ರತಿ ಮಣ್ಣಿನ ಕ್ಷಣ ಕ್ಷಣದಲ್ಲೂ ಕಣ ಕಣದಲ್ಲೂ ಒಂದು ಕಾರಣಿಕ ಶಕ್ತಿ ಇದೆ. ಕೊರಗಜ್ಜ ಅಂತ, ಸ್ವಾಮಿ ಕೊರಗಜ್ಜ ಅಂತ ಹೇಳಿದ ತಕ್ಷಣ ನಾವು ಕೊರಗಜ್ಜನನ್ನು ಕೇವಲ ದೈವಕ್ಕೆ ಮಾತ್ರ ಸೀಮಿತವಾಗದೆ, ಯಾರು ಅನ್ಯಾಯಕ್ಕೆ ಒಳಗಾಗ್ತಾರೆ ಅಂಥವರಿಗೆ ನ್ಯಾಯವನ್ನು ಕೊಡುವಂತಹ, ನಂಬಿದವರನ್ನು ಕೈ ಬಿಡದಂಥ ಸತ್ಯ ಅಂತೇಳಿ ನಮ್ಮ ಹಿರಿಯರು ಸಾವಿರಾರು ವರ್ಷಗಳಿಂದ ಸ್ವಾಮಿ ಕೊರಗಜ್ಜನನ್ನು ಆರಾಧನೆಯನ್ನು ಮಾಡಿಕೊಂಡು ಬಂದಿದ್ದಾರೆ. ಅಂಥ ಒಂದು ಕೊರಗಜ್ಜನ ಆದಿ ಕ್ಷೇತ್ರಕ್ಕೆ ಒಂದು ನಡಿಗೆಯನ್ನು ಪ್ರಾರಂಭ ಮಾಡಬೇಕು ಎಂಬ ಹಿನ್ನೆಲೆಯಲ್ಲಿ 6 ವರ್ಷಗಳ ಹಿಂದೆ ವಿಶ್ವ ಹಿಂದೂ ಪರಿಷತ್ತಿನ ನೇತೃತ್ವದಲ್ಲಿ ಈ ಕಾರ್ಯಕ್ರಮ ಪ್ರಾರಂಭವಾಯಿತು. ನಮ್ಮ ಕಾರ್ಯಕ್ರಮದ ಸ್ಪಷ್ಟ ಉದ್ದೇಶ ಅಂತೂ ತಮಗೆಲ್ಲರಿಗೆ ಗೊತ್ತಿದೆ. ಒಂದು, ಹಿಂದೂ ಸಮಾಜದ ಐಕ್ಯತೆ. ಎರಡನೇದು, ಲೋಕದ ಕಲ್ಯಾಣ ಆಗಬೇಕು. ಸರ್ವೇ ಜನ ಸುಖಿನೋ ಭವಂತು, ಲೋಕದಲ್ಲಿರುವಂಥ ಎಲ್ರಿಗೂ ಒಳ್ಳೆಯದಾಗಿರು. ಪ್ರವೀಣ್ ಮಾತಾಡಬೇಕಾದ್ರೆ ಭಾಳ ನೋವಿನಿಂದ ಮಾತಾಡಿದ್ರು. ಈ ಕಾರ್ಯಕ್ರಮಕ್ಕೆ ವಿರೋಧ ಮಾಡ್ತಾರೆ ಮತ್ತು ವಿಶ್ವ ಹಿಂದೂ ಪರಿಷತ್ತು ಮತ್ತು ಈ ಕಾರ್ಯಕ್ರಮದ ಬಗ್ಗೆ ಬೇರೆ ಬೇರೆ ರೀತಿಯಲ್ಲಿ ಮಾತಾಡ್ತಾರೆ ಎಂಬ ಹಿನ್ನೆಲೆಯಲ್ಲಿ ಮಾತಾಡಿದರು. ಲೋಕದ ಕಲ್ಯಾಣ ಅಂತ ಹೇಳಿದ ತಕ್ಷಣ ಜಗತ್ತಿನಲ್ಲಿದ್ದಂತಹ ಎಲ್ಲರಿಗೂ ಒಳ್ಳೆಯದಾಗಬೇಕು. ಹಾಗಾಗಿ ನಾವು ಇವತ್ತು ಈ ಕಾರ್ಯಕ್ರಮ ಪ್ರಾರಂಭ ಆಗಬೇಕಾದ್ರೆ ಆ ಕೊರಗಜ್ಜನ ನಡೆಯಲ್ಲಿ ನಾವು ಪ್ರಾರ್ಥನೆ ಮಾಡಿದ್ದು ಎಲ್ಲರಿಗೂ ಒಳ್ಳೆಯದಾಗಬೇಕು. ನಾವು ಹೇಳಿಲ್ಲ ಕೊರಗಜ್ಜನ ಕ್ಷೇತ್ರಕ್ಕೆ ಯಾರ್ಯಾರು ಬರ್ತಾ ಇದ್ದಾರೆ ಅಥವಾ ಈ ಕಾರ್ಯಕ್ರಮ ಯೋಜನೆ ಮಾಡಿದಂಥ ವಿಶ್ವ ಹಿಂದೂ ಪರಿಷತ್ತಿಗೆ ಮಾತ್ರ ಒಳ್ಳೆಯದಾಗಬೇಕು ಅಂತ ಹೇಳಿಲ್ಲ, ಪ್ರಾರ್ಥನೆ ಮಾಡಿಲ್ಲ. ಹಾಗಾಗಿ ಯಾರ್ಯಾರು ಇದನ್ನು ವಿರೋಧ ಮಾಡಿದ್ದಾರೆ ನಾವಲ್ಲಿ ಪ್ರಾರ್ಥನೆ ಮಾಡಬೇಕಾದ್ರೆ ಅವರಿಗೂ ಒಳ್ಳೆಯದಾಗಬೇಕು ಅಂತೇಳಿ ನಾವು ಪ್ರಾರ್ಥನೆ ಮಾಡಿದ್ವಿ. ವಿಶ್ವ ಹಿಂದೂ ಪರಿಷತ್ನ ಉದ್ದೇಶನೂ ಇದೆ. ಜಗತ್ತಿನಲ್ಲಿರುವಂತಹ ಅತಿ ದೊಡ್ಡ ಹಿಂದೂ ಸಂಘಟನೆ, ಹಿಂದೂ ಧರ್ಮದ ರಕ್ಷಣೆ, ಹಿಂದೂ ಧರ್ಮದ ಆಚರಣೆ, ಹಿಂದೂ ಧರ್ಮದ ಪ್ರಚಾರವನ್ನು ಮಾಡಬೇಕೆಂಬಂಥ ಹಿನ್ನೆಲೆಯಲ್ಲಿ ವಿಶ್ವ ಹಿಂದೂ ಪರಿಷತ್ ಇವತ್ತು ಜಗತ್ತಿನಾದ್ಯಂತ ಹಿಂದೂಗಳನ್ನು ಸಂಘಟಿಸುವಂಥ ಕಾರ್ಯ ಮಾಡ್ತಾ ಇದೆ. ನಮ್ಮ ಭಾರತ ಮಾತ್ರ ಅಲ್ಲ, ಜಗತ್ತಿನ ಸುಮಾರು 40 ರಾಷ್ಟ್ರಗಳಲ್ಲಿ ಇವತ್ತು ವಿಶ್ವ ಹಿಂದೂ ಪರಿಷತ್ ಇದೆ. ಇವತ್ತು ಅಮೇರಿಕಾ ಇರ್ಬೋದು, ಜರ್ಮನಿ ಇರ್ಬೋದು, ಇಂಗ್ಲೆಂಡ್ ಇರ್ಬೋದು, ಬ್ರಿಟನ್ ಇರ್ಬೋದು, ಈ ರೀತಿ ಜಗತ್ತಿನ 40 ರಾಷ್ಟ್ರಗಳಲ್ಲಿ ವಿಶ್ವ ಹಿಂದೂ ಪರಿಷತ್ನ ಮುಖಾಂತರ ಇಡೀ ಜಗತ್ತಿನ ಹಿಂದೂಗಳನ್ನು ಒಟ್ಟು ಮಾಡಬೇಕೆಂಬಂತಹ ಒಂದು ಕಲ್ಪನೆಯೊಂದಿಗೆ ಇವತ್ತು ನಾವು ಈ ಸಂಘಟನೆಯನ್ನು ಮಾಡಿಕೊಂಡು ಬರ್ತಾ ಇದ್ದೀವಿ. ಅಂದರೆ ಹಿಂದೂ ಸಮಾಜದ ಸಂಘಟನೆ ಅಂದರೆ ನಮ್ಮಲ್ಲಿ ಎಲ್ಲರೂ ಸಮಾನತೆ, ನಮ್ಮಲ್ಲಿ ಯಾವುದೇ ಜಾತಿ ಇಲ್ಲ. ವಿಶ್ವ ಹಿಂದೂ ಪರಿಷತ್ತು ಇವತ್ತು ಸಮಾನತೆಗೋಸ್ಕರ ಇವತ್ತು ಹೋರಾಟವನ್ನು ಬೇರೆ ಬೇರೆ ಸಂಘಟನೆಗಳು ಮಾಡ್ತಾ ಇದೆ. ಆದರೆ ನಾವು 1964ರಲ್ಲಿ ನಿಶ್ಚಯ ಮಾಡಿದ್ವಿ, ಜಗತ್ತಿನಲ್ಲಿರುವಂಥ ಎಲ್ಲ ಹಿಂದೂಗಳು ಒಂದು, ನಮ್ಮಲ್ಲಿ ಜಾತಿಗೆ ಅವಕಾಶ ಇಲ್ಲ, ನಾವೆಲ್ಲರೂ ಸಮಾನರು. ಯಾವ ಸ್ವಾಮಿ ಕೊರಗಜ್ಜನ ಕಥೆಯನ್ನು ಕೇಳಿದಾಗ ಮುಂದೆ ಅಡಿಗರು ಹೇಳ್ತಾರೆ, ತನ್ನ
ನಾನು ಯಾವ ಸಮುದಾಯದಲ್ಲಿ ಹುಟ್ಟಿ ಯಾವ ಸಮುದಾಯದಲ್ಲಿ ಅನ್ಯಾಯಕ್ಕೊಳಗಾದೆ ಅದಕ್ಕೋಸ್ಕರನೇ ಹೋರಾಟ ಮಾಡಿದಂಥ ಒಂದು ದೊಡ್ಡ ಸತ್ಯ ಸ್ವಾಮಿ ಕೊರಗಜ್ಜ. ಅದೇ ಹಿನ್ನೆಲೆಯಲ್ಲಿ ಇವತ್ತು ವಿಶ್ವ ಹಿಂದೂ ಪರಿಷತ್ ಕೂಡ ಇದೇ ಕಾರ್ಯಕ್ರಮವನ್ನು ಮಾಡ್ತಾ ಇದೆ. ನನಗೆ ಭಾಳ ಸಂತೋಷ ಅಂದರೆ ಇವತ್ತು ಕರ್ನಾಟಕದ ಬೇರೆ ಬೇರೆ ಕಡೆ ನಾವು ಪತ್ರಿಕೆಯಲ್ಲಿ ನೋಡ್ತಾ ಇದ್ದೀವಿ. ಸುಮಾರು ಒಂದು ವರ್ಷದ ಹಿಂದೆ ಅಡಿಗೆರೆ ಒಂದು ಕೋಲಾರದಲ್ಲಿ ಒಂದು ದೇವಸ್ಥಾನಕ್ಕೆ ದೇವರ ರಥೋತ್ಸವ ಆದಂಥ ಸಂದರ್ಭದಲ್ಲಿ ಒಬ್ಬ ಹುಡುಗ ಆ ದೇವರ ರಥಕ್ಕೆ ಕೈಕೊಟ್ಟ ಎಂಬ ಕಾರಣಕ್ಕೋಸ್ಕರ ಅವನು ಒಂದು ಜಾತಿಗೆ ಸೇರಿದನೆಂಬ ಕಾರಣಕ್ಕೋಸ್ಕರ ಮರುದಿವಸ ಇಡೀ ದೇವಸ್ಥಾನವನ್ನು ಶುದ್ಧ ಮಾಡಿದರು. ಆದರೆ ಈ ಕ್ಷೇತ್ರ ಹಾಗೆ ಅಲ್ಲ. ಈ ಕ್ಷೇತ್ರಕ್ಕೆ ಎಲ್ಲರಿಗೆ ಮುಕ್ತವಾದಂಥ ಅವಕಾಶ. ಇದನ್ನೇ ವಿಶ್ವ ಹಿಂದೂ ಪರಿಷತ್ ನಾವು ಕಳೆದ 16 ವರ್ಷಗಳಿಂದ ಇವತ್ತು ಇಡೀ ದೇಶದ ಜನರಿಗೆ ಇದನ್ನೇ ಹೇಳ್ತಿರೋದು. ಎಲ್ಲ ಹಿಂದೂಗಳಿಗೆ ಎಲ್ಲ ದೇವಸ್ಥಾನಗಳು ಮುಕ್ತವಾದಂಥ ಅವಕಾಶ ಸಿಗಬೇಕು. ಅರೆ, ನಮ್ಮ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಮತ್ತೊಂದು ಜೀರ್ಣೋದ್ಧಾರ ಇನ್ನೊಂದು ಕಾರ್ಯಕ್ರಮಕ್ಕೆ ಒಬ್ಬ ಮುಸಲ್ಮಾನನನ್ನು ಕರೆದು ನಾವು ಅವನಿಗೆ ಗೌರವ ಮಾಡ್ತೀವಿ, ಶಾಲ್ ಹಾಕ್ತೀವಿ, ಇನ್ನೊಂದು ಮಾಡ್ತೀವಿ. ಆದರೆ ನಮ್ಮ ದುರ್ದೈವ ಅಂದರೆ ನಮ್ಮದೇ ದೇವಸ್ಥಾನಗಳಿಗೆ ಹಿಂದೂಗಳಿಗೆ ಪ್ರವೇಶ ಇಲ್ಲ. ಅಂಥ ಒಂದು ಸ್ಥಿತಿ ಇವತ್ತು ಕರ್ನಾಟಕದ ಬೇರೆ ಬೇರೆ ಕಡೆ ಇದೆ. ಹಾಗಾಗಿ ಅದರ ವಿರುದ್ಧ ಹೋರಾಟ ವಿಶ್ವ ಹಿಂದೂ ಪರಿಷತ್ತಿದ್ದು. ಎಲ್ಲರಿಗೆ ಮುಕ್ತವಾದಂಥ ಅವಕಾಶ ಸಿಗಬೇಕು. ಎಲ್ಲರಿಗೆ ಬಾವಿಯಿಂದ ನೀರು ತೆಗೆಯುವಂಥ ಕುಡಿಯುವಂಥ ಅವಕಾಶ ಎಲ್ಲರಿಗೆ ಸಿಗಬೇಕು. 16 ಕಡೆ ಇದೆ ಸ್ಮಶಾನಗಳಿಗೆ ಜಾತಿ ಎಂಬ ಕಾರಣಕ್ಕೋಸ್ಕರ ಒಳಗಡೆ ಪ್ರವೇಶ ಇಲ್ಲ. ಹಾಗಾಗಿ ಆ ಸ್ಮಶಾನದಲ್ಲಿ ಎಲ್ಲರಿಗೆ ಮುಕ್ತವಾಗಿ ಪ್ರವೇಶ ಸಿಗಬೇಕು ಎಂಬ ಉದ್ದೇಶದಿಂದ ಇವತ್ತು ವಿಶ್ವ ಹಿಂದೂ ಪರಿಷತ್ ದೇಶಾದ್ಯಂತ ಇವತ್ತು ಕೆಲಸವನ್ನು ಮಾಡ್ತಾ ಇದೆ. ಮೊನ್ನೆ ಇನ್ನೊಂದು ಘಟನೆ ಆಯಿತು. ನಮ್ಮ ಉತ್ತರ ಕರ್ನಾಟಕದ ಕಡೆ ತನ್ನ ಮಗಳು ಒಂದು ಹುಡುಗನನ್ನು ಪ್ರೀತಿ ಮಾಡಿದೆ ಎಂಬ ಕಾರಣಕ್ಕೋಸ್ಕರ ತಂದೆ ತಾಯಿ ಸ್ವಂತ ಹೆಣ್ಮಗಳನ್ನೇ ಹತ್ಯೆ ಮಾಡಿದ್ರು. ಕಾರಣ ಏನು ಅಂದರೆ, ಯಾವ ಜಾತಿಗೆ ನಮ್ಮ ಮನೆಯ ಒಳಗಡೆ ಪ್ರವೇಶ ಇಲ್ಲ ಅಂಥ ಜಾತಿಯನ್ನು ನೀನು ಪ್ರೀತಿ ಮಾಡಿದ್ದೀನಿ. ನೋಡಿ ಹೇಗಿದೆ ಕತೆ ಅಂದರೆ, ಒಬ್ಬ ಹಿಂದೂ ಯುವತಿಯನ್ನು ಪ್ರೀತಿ ಮಾಡಿದರೆ ನಮ್ಮ ಸಮಾಜದಲ್ಲಿ ಅವಕಾಶ ಇಲ್ಲ, ನನ್ನ ಗೌರವ ಕಡಿಮೆ ಆಗುತ್ತೆ, ಅದಕ್ಕೋಸ್ಕರ ನನ್ನ ಮರ್ಯಾದೆ ಉಳಿಬೇಕೆಂಬ ಕಾರಣಕ್ಕೋಸ್ಕರ ಆ ಹೆಣ್ಮಗಳ ಹತ್ಯೆಯನ್ನು ಮಾಡ್ತಾರೆ. ಆದರೆ ಇವತ್ತು ಪ್ರತಿನಿತ್ಯ ನಾವು ಪತ್ರಿಕೆಯಲ್ಲಿ ನೋಡ್ತಾ ಇದ್ದೀವಿ, ನಮ್ಮದೇ ಹಿಂದೂ ಹೆಣ್ಮಕ್ಕಳು ಪ್ರೀತಿ ಪ್ರೇಮದ ಹೆಸರಿನಲ್ಲಿ ಲವ್ ಜಿಹಾದಿಗೆ ಬಲಿಯಾಗಿ ಹಿಂದೂ ಅಲ್ಲದವನೊಟ್ಟಿಗೆ ಓಡಿ ಹೋಗ್ತಾ ಇದ್ದಾಳೆ. ಆದರೆ ಆ ಹೆಣ್ಮಗಳು ನನ್ನ ಮನೆಯಿಂದ ಹೋದರೆ ನನಗೆ ಮರ್ಯಾದೆ ಕಡಿಮೆ ಆಗಲ್ಲ, ನನ್ನ ಕುಟುಂಬದ ಗೌರವ ಹೋಗಲ್ಲ, ನಾವು ಸುಮ್ಮನೆ ಇರ್ತೀವಿ. ಆದರೆ ಅದೇ ನನ್ನ ಮಗಳು ಒಬ್ಬ ಹಿಂದುವನ್ನು ಪ್ರೀತಿ ಮಾಡಿದರೆ ಅದಕ್ಕೆ ವಿರೋಧ. ಇದನ್ನು ಇವತ್ತು ವಿಶ್ವ ಹಿಂದೂ ಪರಿಷತ್ ಇವತ್ತು ಆ ಲವ್ ಜಿಹಾದಿನ ವಿರುದ್ಧ ನಾವು ಇವತ್ತು ಹೋರಾಟವನ್ನು ಮಾಡ್ತಾ ಇದ್ದೀವಿ. ಸಾವಿರಾರು ಹೆಣ್ಮಕ್ಕಳನ್ನು ಲವ್ ಜಿಹಾದಿಗೆ ಬಲಿಯಾದವರನ್ನು ರಕ್ಷಣೆ ಮಾಡುವಂಥ ಕೆಲಸ ಇವತ್ತು ಬಜರಂಗ ದಳದ ಮುಖಾಂತರ ಆಗ್ತಾ ಇದೆ. ಎರಡನೇದು ಗೋವು. ಇವತ್ತು ಗೋವಿನ ರಕ್ಷಣೆಗೋಸ್ಕರ ನಿರಂತರವಾದಂಥ ಹೋರಾಟ. ಪ್ರವೀಣ್ ಮಾತಾಡಬೇಕಾದ್ರೆ ಹೇಳಿದರು, ಇದೇ ಪಕ್ಕದ ಪಜೀರ್ನಲ್ಲಿ ಸುಮಾರು 10-12 ಕಿಲೋಮೀಟರ್ ದೂರದಲ್ಲಿ ಪಜೀರ್ನ ಒಂದು ನಮ್ಮ ವಿಶ್ವ ಹಿಂದೂ ಪರಿಷತ್ನ ನೇತೃತ್ವದಲ್ಲಿ ಒಂದು ಗೋಶಾಲೆ ನಡೀತಾ ಇದೆ. ಹತ್ತಿರ 400ಕ್ಕೂ ಹೆಚ್ಚು ಗೋಗಳನ್ನು ಇವತ್ತು ರಕ್ಷಣೆ ಮಾಡ್ತಾ ಇದ್ದೀವಿ. ತಿಂಗಳಿಗೆ ಸುಮಾರು 12ರಿಂದ 15 ಲಕ್ಷ ರೂಪಾಯಿ ಇವತ್ತು ಖರ್ಚು ನಮಗೆ ಬರ್ತಾ ಇದೆ. ಯಾವ ಗೋವುಗಳ ರಕ್ಷಣೆ? ಕಟುಕರು ಗೋವುಗಳನ್ನು ಹತ್ಯೆ ಕಳ್ಳತನ ಮಾಡಿಕೊಂಡು ಕಸಾಯಿಖಾನೆಗೆ ಕೊಂಡೋಗಿ ಅದನ್ನು ಕಡಿಬೇಕು, ಅದರ ವ್ಯಾಪಾರವನ್ನು ಮಾಡುವಂತಹ ಆ ಸಂದರ್ಭದಲ್ಲಿ ಬಜರಂಗ ದಳದವರು ರಕ್ಷಣೆ ಮಾಡುವಂತಹ ಗೋವನ್ನು ರಕ್ಷಣೆ ಪಾಲನೆ ಮಾಡುವಂಥ ಕಾರ್ಯವನ್ನು ಇವತ್ತು ವಿಶ್ವ ಹಿಂದೂ ಪರಿಷತ್ ಮಾಡ್ತಾ ಇದೆ. ಅಂತಹ ಕಾರ್ಯವನ್ನು ಇವತ್ತು ನಿರಂತರವಾಗಿ ಮಾಡಿಕೊಂಡು ಬರ್ತಾ ಇದ್ದೀವಿ. 16 ಸೇವಾ ಕಾರ್ಯಕ್ರಮಗಳು ಇವತ್ತು ನಿರಂತರವಾದಂಥ ಸೇವಾ. ಯಾರ್ಯಾರಿಗೆ ಅವಶ್ಯಕತೆ ಇದೆ ಅಂಥವರಿಗೆ ರಕ್ತದಾನದ, ಯಾರ್ಯಾರು ಬಡ ಮಕ್ಕಳಿದ್ದಾರೆ ಅವರಿಗೆ ಶಾಲಾ ಶಿಕ್ಷಣದ ವ್ಯವಸ್ಥೆ,
ಮನೆ ಕಟ್ಟಿಕೊಡುವಂಥ ವ್ಯವಸ್ಥೆ. ಹೀಗಾಗಿ ಇದು ನಿರಂತರವಾಗಿ ವಿಶ್ವ ಹಿಂದೂ ಪರಿಷತ್ ಮಾಡಿಕೊಂಡು ಬರ್ತಾ ಇದೆ. ಕೇವಲ ಭಕ್ತಿ ಕಾರ್ಯಕ್ರಮ ಮಾತ್ರವಲ್ಲ, ಇದರ ಜೊತೆಗೆ ಹಿಂದೂ ಸಮಾಜದ ರಕ್ಷಣೆಯನ್ನು, ಹಿಂದೂ ಸಮಾಜದಲ್ಲಿ ಜಾಗೃತಿಯನ್ನು ಮೂಡಿಸುವಂಥ ಕಾರ್ಯವನ್ನು ಇವತ್ತು ವಿಶ್ವ ಹಿಂದೂ ಪರಿಷತ್ ಮಾಡ್ತಾ ಇದೆ ಬಂಧುಗಳೇ. ಆ ಹಿನ್ನೆಲೆಯಲ್ಲಿ 6ನೇ ವರ್ಷದ ಹಿಂದೆ ನಾವು ನಂಬುವಂತಹ ದೈವ ದೇವಸ್ಥಾನಗಳ ಮೇಲೆ ಅಪಪ್ರಚಾರ, ಅವಮಾನ ಆದಂಥ ಸಂದರ್ಭದಲ್ಲಿ ಹಿಂದೂ ಸಮಾಜವನ್ನು ಜಾಗೃತಿ ಮೂಡಿಸಬೇಕೆಂಬಂಥ ಕಾರಣದಿಂದ ನಾವು ಇವತ್ತು ಕೊರಗಜ್ಜನಲ್ಲಿಗೆ ನಮ್ಮ ನಡೆ ಎಂಬಂಥ ಕಾರ್ಯಕ್ರಮವನ್ನು ಇವತ್ತು ಮಾಡ್ತಾ ಇದ್ದೀವಿ. ಭಾಳ ಯಶಸ್ವಿಯಾಗಿ ಇವತ್ತು ಪ್ರಾರಂಭದ ದಿವಸಗಳಲ್ಲಿ ನಾವೆಲ್ಲರನ್ನು ಕರೆಯಬೇಕಿತ್ತು, ಆದರೆ ಇವತ್ತು ನಾವು ಕರೆಯಬೇಕಂತ ಇಲ್ಲ. ಸಾವಿರಾರು ಸಂಖ್ಯೆಯಲ್ಲಿ ಜನ ಇವತ್ತು ಬೆಳಿಗ್ಗೆ ನಮ್ಮ ಕದ್ರಿ ದೇವಸ್ಥಾನದಿಂದ ಸುಮಾರು 15-20 ಕಿಲೋಮೀಟರ್ ಆ ಕ್ಷೇತ್ರದಿಂದ ನಡ್ಕೊಂಡು ಇವತ್ತು ಈ ಆದಿಕ್ಷೇತ್ರಕ್ಕೆ ಇವತ್ತು ಬರ್ತಾ ಇದ್ದಾರೆ. ಅಂದರೆ ಯಾರ್ಯಾರು ವಿರೋಧ ಮಾಡ್ತಾ ಇದ್ದಾರೆ ಅವರು ಅರ್ಥ ಮಾಡಿಕೊಳ್ಬೇಕು, ವಿಶ್ವ ಹಿಂದೂ ಪರಿಷತ್ ಈ ಕಾರ್ಯಕ್ರಮದ ಮುಖಾಂತರ ಧರ್ಮದ ಜಾಗೃತಿಯನ್ನು ಮಾಡಿಸುವುದರ ಜೊತೆಗೆ ಲೋಕದ ಕಲ್ಯಾಣವನ್ನು ಮಾಡಬೇಕು. ಅದರ ಜೊತೆಗೆ ನಮ್ಮ ನಂಬಿಕೆ, ನಮ್ಮ ಸಂಪ್ರದಾಯ, ನಮ್ಮ ಸಂಸ್ಕೃತಿ ಇವತ್ತು ಉಳಿಬೇಕೆಂಬಂಥ ಕಾರಣಕ್ಕೋಸ್ಕರ ಇವತ್ತು ಈ ಕಾರ್ಯಕ್ರಮವನ್ನು ಇವತ್ತು ವಿಶ್ವ ಹಿಂದೂ ಪರಿಷತ್ ಮಾಡಿಕೊಂಡು ಬರ್ತಾ ಇದೆ. ಕೇವಲ ಒಂದು ನಡಿಗೆ ಒಂದು ನಮ್ಮ ಕಾರ್ಯಕ್ರಮಕ್ಕೆ ಮಾತ್ರ ಸೀಮಿತ ಆಗಿಲ್ಲ. ಇದೊಂದು ನಮ್ಮ ನಂಬಿಕೆ, ನಮ್ಮ ಸಂಸ್ಕೃತಿ, ನಮ್ಮ ಸಂಪ್ರದಾಯಗಳ ಇದು ಸಂಕೇತ. ಇದು ನಮ್ಮ ಹಿರಿಯರು ನಮಗೆ ತೋರಿಸಿಕೊಟ್ರಲ್ವ, ಈ ದೈವಾರಾಧನೆಯ ಸಂಸ್ಕೃತಿ ಇದು ನಮ್ಮ ಧರ್ಮ ಮತ್ತು ಸತ್ಯದ ಹಾದಿಯಲ್ಲಿ ನಡೆಯಬೇಕೆಂಬುದು ನಮ್ಮ ಹಿರಿಯರು ಹೇಳಿಕೊಟ್ರು. ಅದನ್ನು ಇವತ್ತು ಈ ಕಾರ್ಯಕ್ರಮದ ಮುಖಾಂತರ ವಿಶ್ವ ಹಿಂದೂ ಪರಿಷತ್ ಮಾಡಿಕೊಂಡು ಬರ್ತಾ ಇದೆ. ಈ ಹಿನ್ನೆಲೆಯಲ್ಲಿ ಇವತ್ತಿನ ಯುವ ಪೀಳಿಗೆ ಪಾಶ್ಚಾತ್ಯ ಸಂಸ್ಕೃತಿಗೆ ಒಳಗಾಗಿ ನಮ್ಗೆ ಗೊತ್ತಿರ್ಬೋದು, ಕರಾವಳಿ ಜಿಲ್ಲೆಯಲ್ಲಿಯೇ ಇವತ್ತು ಡ್ರಗ್ಸ್ ಎಂಬಂಥ ಪಿಡುಗು ಇವತ್ತು ನಮ್ಮ ಯುವ ಸಮುದಾಯವನ್ನು ಬಲಿ ಪಡೆಯುತ್ತಾ ಇದೆ. ಪತ್ರಿಕೆಯಲ್ಲಿ ಪ್ರತಿನಿತ್ಯ ನೋಡಬೇಕಾದ್ರೆ ಪ್ರತಿ ದಿವಸ ಡ್ರಗ್ಸ್ನಿಂದ ಬಂಧನ, ಡ್ರಗ್ಸ್ ತೆಗೆದುಕೊಳ್ಳುವವನು ಅರೆಸ್ಟ್, ಈ ರೀತಿಯಾಗಿ ಇವತ್ತು ನಾವು ಪತ್ರಿಕೆಯಲ್ಲಿ ನೋಡ್ತಾ ಇದ್ದೀವಿ. ಹಾಗಾಗಿ ಯುವ ಪೀಳಿಗೆ ಇವತ್ತು ಈ ರೀತಿಯ ಒಂದು ಡ್ರಗ್ಸಿನಂತಹ ಒಂದು ಚಟಕ್ಕೆ ಬಲಿಯಾಗುತ್ತಿರುವುದು ನಾವು ಕಾಣ್ತಾ ಇದ್ದೇವೆ. ಅದಕ್ಕೋಸ್ಕರ ಇದರಿಂದ ಮೇಲೆ ಬರಬೇಕೆಂಬ ಕಾರಣಕ್ಕೋಸ್ಕರ ಈ ರೀತಿಯ ಧಾರ್ಮಿಕ ಕಾರ್ಯಕ್ರಮದಲ್ಲಿ ಯುವ ಪೀಳಿಗೆ ಜೋಡಿಸಿಕೊಳ್ಬೇಕೆಂಬಂತಲ್ಲ ಉದ್ದೇಶನೂ ಇವತ್ತು ವಿಶ್ವ ಹಿಂದೂ ಪರಿಷತ್ನದು ಇದೆ. ಈ ಹಿನ್ನೆಲೆಯಲ್ಲಿ ನಮ್ಮ ಯುವ ಪೀಳಿಗೆಗೆ ನಮ್ಮ ನೆಲದ ಸಂಸ್ಕೃತಿಯ ಗತ್ತು ಮತ್ತು ತಾಕತ್ತನ್ನು ಪರಿಚಯಿಸುವಂಥ ಕಾರ್ಯಕ್ರಮ ಕೂಡ ಇದು ಹೌದು ಅಂತೇಳಿ ಈ ಸಂದರ್ಭದಲ್ಲಿ ಹೇಳುತ್ತಾ, ನಮ್ಮ ಈ ಕಾರ್ಯಕ್ರಮದ ಮುಖಾಂತರ ಇವತ್ತಿನ ಸಮುದಾಯಕ್ಕೆ ಒಂದು ಹೊಸ ಚೈತನ್ಯವನ್ನು ಈ ಕೊರಗಜ್ಜನ ನಮ್ಮ ನಡೆ ಈ ಕಾರ್ಯಕ್ರಮ ಇವತ್ತು ಮಾಡ್ತಾ ಇದೆ. ಹಿಂದೂ ಸಮಾಜದ ರಕ್ಷಣೆ ಜೊತೆಗೆ ಇವತ್ತು ನಮ್ಮ ಈ ಕಾರಣಿಕ ಶಕ್ತಿಯ ಒಂದು ಅನಾವರಣ ಆಗಬೇಕೆಂಬಂಥ ಹಿನ್ನೆಲೆಯಲ್ಲಿ ಈ ಕಾರ್ಯಕ್ರಮವನ್ನು ನಾವು ಮಾಡಿಕೊಂಡು ಬಂದಿದ್ದೀವಿ. ಭಾಳ ಸಂತೋಷ ಆಗ್ತಾ ಇದೆ. ಬಹುಶಃ ನಾನು ಇಲ್ಲಿಯ ಈ ಕೊರಗಜ್ಜನ ಕ್ಷೇತ್ರದ ಯಾರು ಆಡಳಿತ ಮಂಡಳಿ ಇದ್ದಾರೆ ಅವರಿಗೆ ವಿಶ್ವ ಹಿಂದೂ ಪರಿಷತ್ತಿನ ಪರವಾಗಿ ನಾನು ಈ ಸಂದರ್ಭದಲ್ಲಿ ಧನ್ಯವಾದವನ್ನು ಸಮರ್ಪಿಸ್ತಾ ಇದ್ದೇನೆ. ಯಾಕೆಂದರೆ ಒಂದು ವ್ಯವಸ್ಥಿತವಾದಂಥ ವ್ಯವಸ್ಥೆಯನ್ನು ಇವತ್ತು ಮಾಡ್ತಾ ಇದ್ದಾರೆ. ಇವತ್ತು ನಮ್ಮ ಮಂಗಳೂರು ಮಾತ್ರ ಅಲ್ಲ, ಇವತ್ತು ಕರ್ನಾಟಕದಿಂದಲೂ ಅಥವಾ ಬೇರೆ ಬೇರೆ ರಾಜ್ಯಗಳಿಂದಲೂ ಸಾವಿರಾರು ಭಕ್ತರು ಇಲ್ಲಿಗೆ ಬರ್ತಾ ಇದ್ದಾರೆ. ಅವರಿಗೆ ಒಂದು ಅಚ್ಚುಕಟ್ಟಾದಂತಹ ಈ ಒಂದು ಪಾರ್ಕಿಂಗ್ನ ವ್ಯವಸ್ಥೆ ಅಥವಾ ಇನ್ನಿತರ ಬೇರೆ ಬೇರೆ ಒಂದು ವ್ಯವಸ್ಥೆಗಳನ್ನು ಇವತ್ತು ಇಲ್ಲಿ ಆಡಳಿತ ಮಂಡಳಿಯವರು ಮಾಡ್ತಾ ಇದ್ದಾರೆ. ನಿಮ್ಮ ಜೊತೆ ಯಾರು ಎಷ್ಟು ಬೇಕಾದರೂ ಅಪಮಾನ ಮಾಡಲಿ, ಯಾರೊಬ್ಬರು ಒಂದು ಆಡಿಯೋ ಮೆಸೇಜನ್ನು ಕೂಡ ಹಾಕಿದರು, ನಾನು ನೋಡಿದೆ. ಈ ಕ್ಷೇತ್ರದಲ್ಲಿ ಬೇರೆ ಬೇರೆ ರೀತಿಯ ಚಟುವಟಿಕೆಗಳು ಆಗ್ತಾ ಇದೆ ಅಥವಾ ಇನ್ಯಾವುದು ದುರುಪಯೋಗ ಮಾಡುವಂಥ ಒಂದು ವ್ಯವಸ್ಥೆಯೂ ಇಲ್ಲಿ ಆಗ್ತಾ ಇದೆ. ಬಹುಶಃ ಈ ಧಾರ್ಮಿಕ ಕ್ಷೇತ್ರದ ಅಥವಾ ಈ ರೀತಿಯ ಸಂಘಟಿಸುವ ಕಾರ್ಯಕ್ರಮ ಮಾಡುವಂಥ ಸಂದರ್ಭದಲ್ಲಿ ಸಹಜವಾಗಿ ಅವಮಾನಗಳು, ಅಪಮಾನಗಳು ಅಥವಾ ನಮ್ಮ ಮೇಲೆ ವಿರೋಧಗಳು ಬಂದೇ ಬರುತ್ತೆ.
ನೀವು ಈ ಕ್ಷೇತ್ರದ ಒಂದು ಅಭಿವೃದ್ಧಿಗೋಸ್ಕರ, ಈ ಕ್ಷೇತ್ರದ ಕಲ್ಯಾಣಕ್ಕೋಸ್ಕರ, ಜನರ ಒಳಿತಿಗೋಸ್ಕರ ಈ ಕಾರ್ಯಕ್ರಮವನ್ನು, ಈ ವ್ಯವಸ್ಥೆಯನ್ನು ಮಾಡ್ತಾ ಇದ್ದೀರಿ. ವಿಶ್ವ ಹಿಂದೂ ಪರಿಷತ್ ನಿಮ್ಮ ಜೊತೆ ಸಂಪೂರ್ಣವಾಗಿ ಇದೆ ಅಂತೇಳಿ ಈ ಸಂದರ್ಭದಲ್ಲಿ ಹೇಳುತ್ತಾ, ಇವತ್ತಿನ ಈ ಕಾರ್ಯಕ್ರಮಕ್ಕೆ ತಾವೆಲ್ಲರೂ ಬಂದಿದ್ದೀರಿ. ಆ ಸ್ವಾಮಿ ಕೊರಗಜ್ಜನ ಅನುಗ್ರಹ ನಮ್ಮೆಲ್ಲರಿಗೂ ಇರಲಿ. ಇದೇ ರೀತಿ ನಾವು ಹಿಂದೂ ಸಮಾಜದಲ್ಲಿ ಐಕ್ಯತೆ ಬರಲಿ. ನಾವೆಲ್ಲರೂ ಜಾತಿ ಮತ ಪಂಥ ಮರೆತು ನಾವೆಲ್ಲರೂ ಹಿಂದೂ ಎಂಬಂಥ ಭಾವನೆ ನಮ್ಮೆಲ್ಲರಲ್ಲಿ ಮೂಡಿ ಆ ಹಿಂದೂ ಸಮಾಜವನ್ನು ರಕ್ಷಣೆ ಮಾಡುವಂಥ ಕಾರ್ಯವನ್ನು ನಾವೆಲ್ಲರೂ ಒಟ್ಟು ಸೇರಿ ಮಾಡೋಣ ಅಂತೇಳಿ ಹೇಳಿ ನನಗೆ ಮಾತನಾಡಲು ಅವಕಾಶ ಕೊಟ್ಟದ್ದಕ್ಕೆ ವಂದಿಸುತ್ತಾ ನನ್ನ ಮಾತನ್ನು ಮುಗಿಸ್ತೀನಿ. ಬೋಲೋ ಭಾರತ್ ಮಾತಾ ಕಿ ವಂದೇ ವಂದೇ ಜೈ ಶ್ರೀರಾಮ್. ಸಂಘದ ಕೊಡುಗೆ ಎಷ್ಟು ಮಹತ್ವದ್ದು. ಈ ಕಾರ್ಯಕ್ರಮದ ನಮ್ಮ ಸಂಘದ ನಾಯಕರಾದಂಥ ಶ್ರೀ ಶರಣ್ ಪಂಪೆಲ್ ಅವರಿಗೆ ಧನ್ಯವಾದಗಳು. ಇದೀಗ ಕಾರ್ಯಕ್ರಮದ ಬಹಳ ಮಹತ್ವಪೂರ್ಣವಾದಂಥ ಕ್ಷಣದತ್ತ ನಾವೆಲ್ಲರೂ ಬಂದಿದ್ದೇವೆ. ಸೇರಿರುವಂಥ ನಮ್ಮೆಲ್ಲರಿಗೂ ದಿಕ್ಸೂಚಿ ಹಾಗೂ ಧಾರ್ಮಿಕ ಉಪನ್ಯಾಸವನ್ನು ಮಾಡಲು ಶ್ರೀ ಕೃಷ್ಣ ಅಡಿಗ ಕದ್ರಿ ಇವರನ್ನ ಸ್ವಾಗತಿಸ್ತಾ ಇದ್ದೇವೆ. ಗೀತ ವಿಭೋ ಭಜ ಮಂಜುನಾಥಂ ಭಜ ಸೋಮನಾಥಂ ಸರ್ವಮಂಗಲ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೆ ತ್ರ್ಯಂಬಕೆ ದೇವಿ ನಾರಾಯಣೀ ನಮೋಸ್ತುತೆ. ಸಾವಿರ ಸೀಮೆನ್ ಕಾಪುನಂಚಿನ ಕದ್ರಿ ಮಂಜುನಾಥ ದೇವರೆಲ್ಲ ಈ ಮಣ್ಣದ ಅಧಿದೇವರಾಯಿನಂಚಿನ ಸೋಮೇಶ್ವರದ ಸೋಮನಾಥ ದೇವರೆಲ್ಲ ಈ ಮಣ್ಣಿಗೆ ಸಂಬಂಧಪಟ್ಟಿನಂಚಿನ ನಾಗಬ್ರಹ್ಮ ರಕ್ತೇಶ್ವರಿ ಆದಿ ಪಂಚಶಕ್ತಿಗಳನ್ನು ನೆನವರಿಕೆ ಮಲ್ತೊಂದು ಅರಸು ಮುಂಡತ್ತಾಯಲ್ನ ವೈದ್ಯನಾಥೇ ಪನ್ಪಿನಂಚಿನ ಕೀರ್ತಿ ಇತ್ತಿನಂಚಿನ ಆ ಸತ್ಯ ಅಂಚನೆ ಪಂಜಂದಾಯ ಬಂಟಲ್ನ ದುಂಬತ್ತದಿ ಒಂದು ಅಕಲ್ನ ಕಡಸಲೆಗೆ ತರೆತಗ್ಗಾದು ನಮ್ಮ ಮಾತೆರ್ನಲ ಅತ್ಯಂತ ಪ್ರೀತಿದ ದೈವ ಆಯಿನಂಚಿನ ಕೊರಗಜ್ಜನ ಪಾದ ಪದ್ಮಗು ಮುಂಡನ್ನು ಮುಟ್ಟಾದು ತರೆನ ತಗ್ಗಾದು ಪತ್ತು ಬಿರಿಯಲ್ನ ಜೋಡಿಸಾದು ಅಜ್ಜನ ಸೇವೆ ಮಲ್ಪುನಂಚಿನ ಮಾಯಿಲಣ್ಣೆ ಈ ಸರಿಯಾಯಿನಂಚಿನ ಸಮಯಗೂ ಬತ್ತೇರೆ ಆರ್ನ ಇಲ್ಲಡೆ ಮಾತ ನಮ್ಮ ಪೋತ ಭಾರೀ ಸಂಸ್ಕಾರದ ಮನೆತನ ಆರ ನಮನ್ ಮಾತ ಲೆಪ್ಪುನು ಎಂಚಕೆಂಡಂದ ಅಂಡ ಧನಿಕುಲ ಅಂದ್ ಆಂಡ ನಿಜವಾಯಿನ ಧನಿಕುಲ ಕುಲೆ ಇತ್ತೆ ನಮ್ಮ ಹಿಡ್ದು ಮಾತ ಮಲ್ಲಮಲ್ಲ ಇಲ್ಲಿ ಇತ್ತಿನ ಕುಲಕುಲು ಸತ್ಯವಾದ್ಲ ಕುಲು ಧನಿಕುಲು ಆಂಡ ಮನುಷ್ಯಗೆ ಸಂಸ್ಕಾರ ಓಡೆಮುಟ ಬಿಲೆ ಕೊರ್ಪುಂಡು ಪನ್ಪಿನೇಕ್ ದೈವನರ್ಥ ಕೆರಡ ಈ ಕಾಲೋಡು ನಮ್ಮ ಕಲ್ಪೋಡು ಅಂಚಾದು ಪುನಗ ಮುಖ್ಯವಾದ ವೇದಿಕೆಡು ಪುನಂಚನ ಸಭಾಧ್ಯಕ್ಷರೇನು ಅಂಚನೆ ವೇದಿಕೆಡ ಮಿತ್ತು ಪುನಂಚನ ಅತಿಥಿ ಗಣ್ಯರೇನು ಮಾತ ದುಂಬತ್ತದಿಯೊಂದು ವೇದಿಕೆಡ ತಿರ್ತು ಪುನಂಚನ ಭಕ್ತಾಭಿಮಾನಿಲೆಲ್ ಅಂಚನೆ ಮಾತ ಭಗವದ್ಭಕ್ತರೇನು ಅಪ್ಪೆನಕ್ಲೇನು ಅಣ್ಣನಕ್ಲೇನು ಬಂಧುಳೇನು ಮಾತ ಸ್ಮರಣೆ ಮಲ್ತೊಂದು ಪ್ರವೀಣಣ್ಣೆ ಅತ್ಯಂತ ಪ್ರೀತಿಡು ನಮ್ಮನ್ನು ಇಡೆ ಬರಮಲ್ದೇರು ಅಂಚಿನ ಸಂದರ್ಭಡು ನಮ್ಮ ಪುದಾರ್ನ ಅಕ್ಲೆಗೆ ಮನವಾರಿಕೆ ಮಲ್ತೀನಿ ಅಂಚಿನ ತೀರ್ಥ ಇಲ್ಲದಕ್ಲೆಲ್ಲ ಅಂಚನೆ ಕದ್ರಿ ದೇವಸ್ಥಾನದ ದುಂಬು ಟ್ರಸ್ಟಿ ಆದಿತ್ಯನಂಚಿನ ವಿಶ್ವ ಹಿಂದೂ ಪರಿಷತ್ತದ ಸದಸ್ಯರಾಯನಂಚಿನ ಅಧ್ಯಕ್ಷರಾಯನಂಚಿನ ಎಚ್ ಕೆ ಪುರುಷೋತ್ತಂಬಕ ಮನೋಹರ ಸುವರ್ಣರೇನು ಈ ಸಂದರ್ಭಡು ನೆನಪು ಮಲ್ಪೋಡು ಆಯನಂಚಿನ ಎನ್ನ ಕರ್ತವ್ಯ ಅಂಚಾದು ಪುನಗ ದಿಕ್ಸೂಚಿ ಭಾಷಣ ಅಂದು ಸುರುಟು ಬರೆದಿತ್ತೇರು ಐನಿ ಯಾನು ಪ್ರವೀಣಣ್ಣಡ ಒಂಜಿ ಮನವಿ ಮಲ್ತದು ಅವೇನು ಕರೆಕ್ಷನ್ ಮಲ್ತದು ಧಾರ್ಮಿಕ ಉಪನ್ಯಾಸ ಅಂದು ಬರೆಯಲೆ ಎಂದು ವಿನಂತಿ ಮಲ್ತೆ ದಾಯಪಂಡಂದ ಅಂಡ ಈ ದಿಕ್ಸೂಚಿ ಪನ್ಪಿರಂಚಿನ ಶಬ್ದಗೂ ಮಲ್ಲ ಅರ್ಥ ಉಂಡು ಮಲ್ಲ ಬಿಲೆ ಉಂಡು ಎನ್ನ ಹೃದಯ ಪನ್ಪುಂಡು ದಿಕ್ಸೂಚಿ ಭಾಷಣ ಮಲ್ಪುನಾತ್ ಮಲ್ಲ ಜನ ಯಾನ ಹತ್ತು ಎಂದು ಎನ್ನ ಹೃದಯ ಪನ್ನೆಡ್ದಾವರ ಧಾರ್ಮಿಕತೆ ಬಗ್ಗೆ ಒಂಜಿ ನಾಲು ಪಾತೆರ ಪನೋಲಿ ಪನ್ಪಿರಂಚಿನ ಅಪೇಕ್ಷೆಡ್ದಾವರ ಪಂಡೆ ಹೊರತು
ನಿಖಲ್ನ ಪ್ರೀತಿನ ಯಾನು ತಿರಸ್ಕಾರ ಮಲ್ತಿನತ್ತು. ದಿಕ್ಸೂಚಿ ನಮ್ಮ ಕೇಂದುಪ್ಪ ನಾವಿಕರ ದಿಕ್ಸೂಚಿಯಿಂದ ದಿಕ್ಸೂಚಿದ ಬೇಲದಾದ ಕೆಂಡಂದಾಂಡ ತತ್ತಿನಕ್ಲೇನು ಸಾದಿ ತತ್ತಿನಕ್ಲೇನು ಸರಿಯಾಯಿನಂಚಿನ ಮಾರ್ಗನು ತೂಪಾವುನಂಚಿನ ವ್ಯವಸ್ಥೆಗೆ ದಿಕ್ಸೂಚಿಯಿಂದ ಪುದರುಂಡು. ಬಗ ವಿಶ್ವ ಹಿಂದೂ ಪರಿಷತ್ತದ ಈ ಕಾರ್ಯಕ್ರಮಗೂ ಏನನ್ನು ದಿಕ್ಸೂಚಿ ಪನ್ಪಿರಂಚಿನ ಶಬ್ದನ ಪಾಡೊಚ್ಚಿಯಿಂದ ಪನ್ನ ಉದ್ದೇಶ ವಿಶ್ವ ಹಿಂದೂ ಪರಿಷತ್ತದ ಕಾರ್ಯಕ್ರಮ ಸಾದಿ ತತುದಜಿ ಅಂಚಾದು ಪುನಗ ಸಾದಿ ತೋಜಾರಯ ನೀರು ಸಾದಿ ತೋಜಾರಯಾನ ಜನನೇತ್ ಅವು ಸರಿಯಾಯಿನಂಚಿನ ಪತೋಡು ಸಾಗೊಂದುಂಡು ಅಂಚಾದು ಪುನಗ ಯಾನ ದಿಕ್ಸೂಚಿ ಭಾಷಣ ಕಾರ್ಯ ಅತ್ತು ಅಂಚಾಂದ ಬಂಡದ ಅಕ್ಕಲು ಕೊರ್ನ ಪ್ರೀತಿ ತಪ್ಪ ಪ್ರೀತಿ ಸರಿ ದಿಕ್ಸೂಚಿ ಪನ್ಪಿನ ಶಬ್ದದ ಕೊಡೊಂಜಿ ಅರ್ಥ ತತ್ತಿನಕ್ಲೇನು ಸರಿದಾದ ಸಾದಿಗೆ ಕನಪುನು ಮಾತ್ರ ಅತ್ತು ಇತ್ತಿನಕ್ಲೇನು ತಪ್ಪಂದಿನ ಲೆಕ್ಕ ತೂಪುನಂಚಿನ ಹೊಣೆಗಾರಿಕೆಲ್ಲ ದಿಕ್ಸೂಚಿದ ಕೆಲಸ. ದೋಣಿ ತತ್ತನಂದಾಂಡ ಇಂಚಿನ ದಿಕ್ಕಿಗೆ ಪೋಲ ಅಂದು ಸಾದಿ ತೋಜಾವನು ಮಾತ್ರ ಅತ್ತು ಇಂಚಿನ ಸಾದಿಡು ಈ ಪೋವಂದುಲ್ಲ ಸಾದಿನ ತಪ್ಪೊಚ್ಚಿ ಪನ್ಪಿರೆಂಚಿನ ಶಬ್ದದ ಅರ್ಥಲ ದಿಕ್ಸೂಚಿ ಪನ್ಪಿರೆಂಚಿನ ಶಬ್ದ ಕೊರ್ಪುಂಡು. ಅಂಚಾದು ಪುನಗ ಹಿರಿಯರು ಮಾತ ಪ್ರವೀಣಣ್ಣೆ ಅಥವಾ ಶರಣಣ್ಣೆ ಅಥವಾ ಈ ಕಮಿಟಿದ ಅಧ್ಯಕ್ಷರು ಕೊರಗಜ್ಜನ ಕ್ಷೇತ್ರದ ಕಮಿಟಿದ ಕುಲು ಅಥವಾ ಮೆಂಡನ್ರು ಮುಕುಲು ಪೂರ ದಿಕ್ಸೂಚಿ ಭಾಷಣ ಮಲ್ಪುನ ಕುಲೆ ದಾನ ಒಂಜಿ ಭಟ್ರು ಪ್ರೀತಿಡುಲ್ಲೇರು ಆರೆಗೊಂಜಿ ಇತ್ತೆ ಅವಕಾಶ ಕೊರ್ಕಾಂದಿ ಅನ್ನ ಲೇದೇರು ಹೊರತು ಎನೆಡ್ದು ಜಾಸ್ತಿ ಎನೆಡ್ದು ಪುರ್ಲು ಎನೆಡ್ದು ಪ್ರಖರವಾದ ಮೆಂಡನ್ರು ಪುರ ಪಾತಿರ್ವೇರು. ಅಂಚಾದು ಪುನಗ ಆ ಪ್ರೀತಿಗೆ ತರೆ ತಗ್ಗಾದು ಪ್ರೀತಿಗೆ ಗೌರವ ಕೊರ್ದು ಯಾನು ಬೈದಿನಿ ಹೊರತು ನಮ್ಮ ಒಂಜಿ ಮಲ್ಲ ಜನ ಅಂದು ಖಂಡಿತ ಆತ್ ಅಂಡ ನಿಕುಲು ಕೊರನ ಪ್ರೀತಿನ ಯಾನು ತರೆಟು ತುಂಬುವೆ ಅವೇನು ತಿರಸ್ಕಾರ ಮಲ್ಪೂಜಿ. ವ್ಯಾಕರಣದ ವಿಷಯಗೂ ಬರ್ಕ ಕೊರಗಜ್ಜ ನಲ್ಲಿಗೆ ನಮ್ಮ ನಡಿಗೆ ಎಂದು ಇತ್ತುಂಡು ಸುರುಟು. ಇನ್ನೀಗ ಆಜಿನೇ ವರ್ಷದ ವಿಶ್ವ ಹಿಂದೂ ಪರಿಷತ್ತದ ನೇತೃತ್ವಡು ಪ್ರವೀಣಣ್ಣನ ಒಂಜಿ ನೇತೃತ್ವಡು ಇನ್ನೀಗ ಅವು ಅಕ್ಷರ ಎಂಚಾತನ ಕೆಂಡಂದಾಂಡ ಕೊರಗಜ್ಜನೇ ನಮ್ಮ ನಡೆ ಎಂದಾತನು ಸರಿ ಐಂತುಲೆ ನೆಟ್ಟೊಂಜಿ ಮಲ್ಲ ವ್ಯಾಕರಣದ ಹಿನ್ನೆಲೆ ಉಂಡು. ಕೊರಗಜ್ಜನಲ್ಲಿಗೆ ನಮ್ಮ ನಡೆ ಪನ್ಪಿನ ಆ ಬದಲಾದ ಕೊರಗಜ್ಜನೇ ನಮ್ಮ ನಡೆ ಎಂದಾತಿನಿ ದಾಯ್ಕೆಂಡಂದಾಂಡ ನಮನೇ ಕೊರಗಜ್ಜೆ ಉಡುಂದು ಅವಾಗ ನಂಗೆ ಕೊರಗಜ್ಜೆ ಅವರ ಯೋಗ್ಯತೆ ಇಜ್ಜಿ ಆಂಡ ನಮ್ಮ ಅಂಬೋಣದಾದ ಕೆಂಡಂದಾಂಡ ಒಂಜಿ ಅಪ್ಪೆಗರ್ಬೋಡು ಪುಟ್ಟಿನಂಚಿನ ಬಾಲೆಗೆ ಒಂಜಿ ಜಾತಿ ಪನ್ಪಿನಂಚಿನ ಉಂಡು. ಶರಣಣ್ಣೆ ಪಂಡೇರು ಜಾತಿ ಭೇದ ಉಪ್ಪೆರ ಬಲ್ಲಿ ಎಂದು ಪಂಡೇರು ಸತ್ಯ ಐಕ್ ನಮ್ಮಲ ಓಟುಂಡು ಆಂಡ ಜಾತಿ ಪನ್ಪಿನಂಚಿನ ಮಾತೆರೆಗಳ ಶ್ರೇಷ್ಠನೆ ಮಾತೆರೆಗಳ ಅಕ್ಕಲ್ನ ಮಣಿಟು ಅಕ್ಕಲ್ನ ಜಾತಿಡು ಶ್ರೇಷ್ಠನೆ ಏರ್ಲ ಕನಿಷ್ಠ ಅತ್ತು 14 ವರ್ಗಲ ಶ್ರೇಷ್ಠನೆ. ಅವಾಗ ಅಂಚಿನ ಸಂದರ್ಭಡು ನಮ್ಮ ಕೊರಗಜ್ಜೆ ಅವರ ಸಾಧ್ಯಜ್ಜಿ ಆಂಡ ಅಪ್ಪೆಗರ್ಬೋಡು ಪುಟ್ಟಿನಂಚಿನ ಬಾಲೆ ಮಲ್ಲೆ ಅದು ತನ್ನ ಸಾಧನೆಡ್ದಾವರ ತನ್ನ ತಪಸ್ಸಿಡ್ದಾವರ ಜಗತ್ತಿಗೆ ತನ್ನ ಕಲಕಾರ್ನಿಕ ತೋಜಾದು ಕಾಯಬುಡ್ದು ಮಾಯಾಪೆ ಕಾಯಬುಡ್ದು ಮಾಯಾಯಿನೆಂಚಿನ ಉವೇ ಶಕ್ತಿನ ನಮ್ಮ ಜಾತಿದ ಪರಿದಿಡು ಕಟ್ಟುಪಾಡ್ರೆ ಬಲ್ಲಿ ಇಂದು ನಮ್ಮ ಅಂಬೋಣ ಇತೆ ಕೊರಗಜ್ಜೆ ಪನ್ಪಿರೆಂಚಿನ ಮಾನವೇ ಅಪ್ಪೆಗರ್ಬೋಡ್ದೇ ಪುಟ್ಟಿದಿನಾಯಿ ಆಂಡ ಕಾಯಬುಡ್ದು ಮಾಯಾಯಿ ಬೊಕ್ಕ ಕೊರಗಜ್ಜೆ ಪನ್ಪಿರೆಂಚಿನ ದೈವತ್ವನ್ ಪಡೆಯೊಂಡೆ ದೈವತ್ವನ್ ಪಡೆಯೊಂಡ್ರೆ ಆತು ಸುಲಭ ಇಜ್ಜಿ ಈತು ಲಕ್ಷಗಟ್ಟಲೆ ಜನ ಒಂಜಿ ವ್ಯಕ್ತಿನ ಉಡಲ್ಜಿಂಜಿನ ಒಂಜಿ ಹೃದಯಡು ಸ್ಥಾನ ಕೊರಡುಂದಾಂಡ ಅವು ಸಾಮಾನ್ಯದ ವಿಷಯತ್ತು ಐತ ಪಿರವು ಆಯನ ಸಾಧನೆ ಉಂಡು. ಅಂಚಾದು ಪುನಗ ಬಬ್ಬುನಾವಡು ಮಾಂಕಾಳ್ದಿ ಅಪ್ಪೆನಾವಡು ಸತ್ಯಪದ್ನಾಜಿ ಆವಡು ಅಲೇರ ಪಂಜುರ್ಲಿ ಆವಡು ಅಥವಾ ಕೋರ್ದಬ್ಬುನ ಕಳುಟಿತ್ತಿನಂಚಿನ ಮಾತಾಶಕ್ತಿಲಾವಡು ಅಥವಾ ಕೊರಗಜ್ಜನಾವಡು ಒಂಜಿ ಜಾತಿದ ಆಧಾರಡು ನಮ್ಮ ಐಕ್ ಪರಿಧಿ ಪಾಡ್ರೆ ಬಲ್ಲಿ ಅವು ಅಕ್ಲ ದೈವ ಅಂದು ಪನ್ಪುನ ಬದಲು ಅವು ನಮ್ಮ ದೈವ ಅಂದು ಪನ್ಪುನೇಟು ಮಲ್ಲ ಶಕ್ತಿ ಉಂಟು. ಇಂದು ಜಗತ್ತನ್ನು ಉದ್ಧಾರ ಮಲ್ಪೆರೆಯಾನ ಜನಾತ್ ಅಥವಾ ಜಗತ್ತನ್ನು ಉದ್ಧಾರ ಮಲ್ಪೆರೆಯನಡ ಆಪುಲ್ನ ಇಜ್ಜಿ ಅವೇನಡ ಸಾಧ್ಯಲ ಇಜ್ಜಿ ಆಂಡ ದೇವೆರ ಒಂಜಿಕೇನು ವೇರು ಈದಾದ ಮಲ್ತದಾಂದ್ ಬಾಗಿದಕ್ಕಲ್ನ ಬುಡು ಈದಾದ ಮಲ್ತದಾಂದ್ ಅಂಜಾದು ಪುನಗ ಜಗದೀಶಣ್ಣನ ಮಾತ ಕೆಲವು ಮಾತ ಪ್ರಖರವಾಯಿನಂಚಿನ ಭಾಷಣ ಮೆಂಡನ್ರನ ಮಾತ ಭಾಷಣ
ಅಕ್ಕಲ್ನ ಬೇನೆ ಶರಣನ್ನೇ ಪನ್ಪುನು ಜಾತಿದ ಒಂಜಿ ಕಟ್ಟುಪಾಡದ ಒಂಜಿ ಅಸ್ಪೃಶ್ಯತೆ ಪಿಡುಗು ಒಂದು ಪುರ ಅಕ್ಕಲ್ನ ಬೇನೆ ನಕುಲು ಪನ್ನಿ ಅಂಜಾದು ಪುನಗ ಈ ಬೇನೆಗೆ ಸಂಪೂರ್ಣವಾದ ಗುಣಮಲ್ಪೆರ ಎನ್ನೆಡ್ದು ಸಾಧ್ಯಜ್ಜಿ ಆಂಡ ಮಂಜುನಾಥ ದೇವರು ಆ ಗಾಯಗೊಂಜಿ ಮುಲಾಮು ಪಾಡಿಯರ ಎಂಕೊಂಜಿ ಎಲ್ಲಿಯ ಶಕ್ತಿನ ಕೊಡ್ತೇರು ಅಂಜಾದು ಪುನಗ ಒಂಜಿ ಹೆಜ್ಜೆ ದುಂಬುದೀತೆ ಆ ಜನಕುಲು ಆ ಹೆಜ್ಜೆನ ಪಾಡೊಂದು ನಂಗೊಂಜಿ ಪ್ರೋತ್ಸಾಹನ ಕೊರ್ಪುನಂಚಿನ ಒಂದು ಭಗವಂತನ ಆಶೀರ್ವಾದ ಅಂದಿ ಆನೆನ್ನುವೆ ಅವಾಗ ಆ ವ್ಯಾಕರಣ ಪಂಡಿಲಕೆನೆ ಕೊರಗಜ್ಜೆನೇ ನಮ್ಮ ನಡೆಯಿಂದ ಮುಕುಲು ಬರೆತಿನಂಚಿನ ಉದ್ದೇಶ ಕೊರಗಜ್ಜೆ ನಮ ಆವೋಡು ಒಂದು ಪಗ ಅಜ್ಜನ ಮಾತಕತೆ ಮಾತೆರೆಗಳ ಗೊತ್ತುಂಡು ನಾಟಕೊಡು ಯಕ್ಷಗಾನುಡು ಪೂರ ಭಾರಿ ಪುರ್ಲುಡು ಅವನ ಅನಾವರಣ ಮಲ್ದೇರಿ ಯಕ್ಷಗಾನದ ಕುಲ್ಪುರ ಅವನಿ ಮಲ್ಲ ವಿಷಯ ಅಂಚಾದು ಪುನಗ ಆಯೆ ಬುದ್ಧಿಬತ್ತಿ ಬೊಕ್ಕ ಎಲ್ಯ ಪ್ರಾಯೋಡೆ ಅನಾಥ ಶಿಶು ಆಯಾಯಿ ಅಂಚಿನ ಸಂದರ್ಭಡು ಆಯನ ಸಾಂಕಿನಿ ಏರ್ಕೆಂಡಂದಾಂಡ ಬಿಲ್ಲವ ಸಮಾಜದ ಮೈರಕ್ಕೆ ಬೈದಿದಿ ಆಲೆಗೆ ಸಮಕಾಲೀನ ಆಯಿನಂಚಿನ ಕೋಟಿ ಚೆನ್ನಯ್ಯರ್ನ ಅಪ್ಪೆ ದೇಯಿ ಬೈದಿದ್ದು ಪೂರ ಒಂದೇ ಕುಟುಂಬದ ಕುಲು ಅಂಚಿನ ಮೈರಕ್ಕೆ ಬೈದಿದಿ ಆ ಪೊರ್ಲುದ ಬಾಲೆನು ಸಾಂಕುವಲ್ ಅಶನ ವಶನ ವಸತಿ ರೋಟಿ ಕಪಡ ಮಕಾನಂದು ನಮ್ಮ ಇಂಚಿನ ಪನ್ಪನ ಅಶನ ಪಂಡಂದಾಂಡ ಒಣಸು ವಶನ ಪಂಡಂದಾಂಡ ಮಾನ ಮುಚ್ಚೆರ ತುತ್ತೈತ ಅಂಚನೆ ವಸತಿ ಪಂಡಂದಾಂಡ ಕುಲ್ಯರ ಜಾಗ ಒಂದು ಏರು ಮೂಜೇನು ಕೊರ್ಪೆರ ಆ ಕೊರ್ನಾಯ ಬುಕ ಹಾಕ್ಲಿಗೆ ದೇವೆರೆ ಇತ ಕರ್ಣಗೆ ಮಾತಲ ಗೊತ್ತಿತ್ತುಂಡು ಧರ್ಮದ ಪರಿಚಯ ಆಗಿತ್ತು ಆಂಡಲ ಅಖೇರಿ ಮುಟಲ ದುರ್ಯೋಧನನ ಆಯೆ ದಾಯ ಬುಡ್ತುಜೆ ಆಯೆ ಅಧರ್ಮಿನ ಪಕ್ಷಪಾತ ಮಲ್ತೆ ದಾಯಕೆಂಡಂದಾಂಡ ಭೀಷ್ಮೆ ದ್ರೋಣೆ ಕರ್ಣೆ ಮುಕುಲ್ ಪೂರ ಧರ್ಮಿಷ್ಠರೇ ನಿಜವಾದ ಜ್ಞಾನಿಲೆ ಅಂಡ ಅಧರ್ಮದ ಪಕ್ಷಪಾತ ದಾಯ ಮಲ್ತೆರೆ ಕೆಂಡಂದಾಂಡ ಒಂಜಿ ಕಾರಣಗೂ ಈ ರೋಟಿ ಕಪಡ ಮಕಾನ್ ಅಶನ ವಶನ ವಸತಿ ಪಾಡೆರ ತುತ್ತೈತ ತಿನಿಯರ ನುಪ್ಪು ಉಪ್ಪೆರ ಜಾಗನು ಏರು ಕೊರಿಯರ ಆ ಜಾಗ ಅಕ್ಲೆಗೆ ದೇವೆರು ಎಂದು ಲೆಕ್ಕ ಅಂಚಾದು ಪುನಗ ಈ ಋಣ ಪರಿಹಾರ ಮಲ್ಪರ ಸಾಧ್ಯ ಇಜ್ಜಂದಿ ನಡೆದ ಅವರ ಅಕುಲು ಅಧರ್ಮದ ಪಕ್ಷಪಾತಿಯಾದ ಕಡೇಕು ಕೃಷ್ಣದೇವರು ಮೋಕ್ಷನ್ ಕುರಿ ಎರಿಂದು ಬೇತೆ ವಿಷಯ ಅಂಚನೆ ಅಜ್ಜೆಲ ಮುಖ್ಯವಾದ ಇಂಚಿನ ಸಂದರ್ಭಡು ಆ ಮೈರಕ್ಕೆ ಬೈದೆ ದಿನ ಒಂಜಿ ಪ್ರೀತಿ ಹಿಡ್ದ ಅವರ ಆಯೆ ಮಲ್ಲಾಯೆ ಅಂಚಿನ ಸಂದರ್ಭಡು ಅಶನ ವಶನ ವಸತಿ ಕುರ್ನಕ್ಲೇನು ಮದಪೆರ ಬಲ್ಲಿ ಪಂಡದು ಬುದ್ಧಿಬತ್ತಿ ಕೂಡ್ಲೆ ಆಯೆ ಕೇಂಡಿನಿ ನುಪ್ಪತ್ತು ಆಯೆ ಕೇಂಡಿನಿ ದಾದ ಕೇಂಡಂದಾಂಡ ಮಲ್ಪೆರೆ ಬೇಲೆ ಸುರುಟು ಬೇಲೆನ ಕೇನುವೆ ಬೊಕ್ಕ ಬೇಲೆದ ಸೇಜಪಾಲಾದ ಒಣಸನು ಕೇನುವೆ ಇಂದು ನಮ್ಮ ಜೀವನ ಗುಂಜಿ ಮಲ್ಲ ಸಂದೇಶ ನಮ್ಮ ಸೋಮಾರಿತನನ್ನು ಬುಡಡು ಕೈಕೆ ಸರಾದರೆ ಬಾಯಿ ಮೊಸರು ಬಸವಣ್ಣೆ ಪಂಡಿಲಕ ಕಾಯಕವೇ ಕೈಲಾಸ ಕೃಷ್ಣದೇವೆರ್ನನೇ ಪಾತೆರನಂದು ಬೇತೆ ರೂಪೋಡು ಪಂತೀನಿ ಕರ್ಮಣ್ಯೇವಾಧಿಕಾರಸ್ತೆ ಮಾಫಲೇಶು ಕದಾಚನ నేను ಬೇತೆ ಬೇತೆ ರೂಪೋಡು ಪಂಡೇರಿ ವರ್ಕ್ ಈಸ್ ವರ್ಷಿಪ್ ಅಂದು ಬಂಡೇರಿ ವರ್ಕ್ ಬಂಡಂದಾಂಡ ಕರ್ತವ್ಯ ವರ್ಷಿಪ್ ಅಂಡ ಪೂಜೆ ಕರ್ತವ್ಯನೇ ಪೂಜೆ ಅಂದು ಬಂಡೇರಿ ನೆನೆ ಬಸವಣ್ಣೆ ಕಾಯಕವೇ ಕೈಲಾಸ ಅಂದು ಬಣ್ಣಿ ಅಂಜಾದು ಪುನಗ ಕೊರಗಜ್ಜನ ಉಲೈಡು ಮಲ್ಲ ಇತ್ತಿನಂಚಿನ ಒಂಜಿ ಸುಪೀರಿಯರ್ ಕ್ವಾಲಿಟಿಯು ಕೆಂಡಂದಾಂಡ ಮಲ್ಲ ಗುಣದಾದ ಕೆಂಡಂದಾಂಡ ಸುರುಟು ಬೆನ್ಪಾಟಿಗೆ ಬೇಲಕೆನ್ಯಾಯೆ ಬೊಕ್ಕ ಸೇಜಪಾಲಕೆನ್ನಿ ತಿನಿಯರ ನುಪ್ಪುಕೆನ್ನಿ ಒಂದು ಬಬ್ಬುನ ಕತೆಟ್ಲ ಅಂಚನೆ ಕೋಡಿ ಕೊಂಡಾಲದ ಗುತ್ತುದ ಕೊಡಂಗೆ ಬನ್ನಾರೇರ್ ಆಯನ ಸಾಂಕುನು ಆಂಡಾಯ ಸುರುಟುಕೆನ್ನಿ ಬೇಲೆ ಐಡ್ದು ಬೊಕ್ಕ ಆಯ್ಗೆ ತಿಕ್ಕಿನಿ ನುಪ್ಪು ಅಂಚಾದು ಪುನಗ ಈ ದೇವೇರ್ನ ದೈವದ ಪೂರ ಕತೆ ಕೇಂದು ನಮದಾದಾಂಡಲ ತೆರೆಯು ನೋಡು ಅಂಚಾದು ಪುನಗ ಆ ಅಜ್ಜೆ ಮಾತೆರೆಗಳ ಪ್ರೀತಿನ ಪಟ್ಟಿ ನೀಡಿದ ಅವರ ನಮ್ಮ ಮಾತೆರ್ನಲ ಅಜ್ಜೆ ಅದು ಪೋಯಾಯಿ ನಿಜವಾದ ಆಯನ ಪುದರ್ ತನಿಯ ಕೊರಗ ಜನಾಂಗದ ಜನ್ಮುಡು ಪುಟ್ಟಿನಂಚಿನ ಆ ಬಾಲೆಗೆ ಕೊರಗ ತನಿಯ ಅಂದು ಪುದರ್ ಬತ್ತುಂಡು ನಮ್ಮ ಮಾತೆರ್ನ ಆಯಗ ಪ್ರೀತಿ ಕೊರು ನೀಡಿದ ಅವರ ನಮ್ಮ ಮಿತ್ತು ಆಯ ಪ್ರೀತಿ ತೋಜಾಯಿ ನಡೆದ ಅವರ ಆಯಗ ಕೊರಗಜ್ಜ ಪನ್ಪಿರಂಚಿನ ಕೀರ್ತಿನ ಜಗತ್ತು ಕುರುಂಡು ಅಪಗ ಒಂದು ಆಯನ ಮಲ್ಲ ಬಿರುದು ಅಜ್ಜೆ ಪನ್ಪಿರಂಚಿನ ಆಯಗ ಮಲ್ಲ ಬಿರುದು ಅಂಜಾದು ಪುನಗ ಅಂದುದಾದ ಆಯನ ಸಾಧನೆ ಆಯೆ ತನ್ನ ಜೀವನಡು ಪಡೆಯೊಂದಿನಂಚಿನ ಸಾಧನೆದ ಫಲನೇ ಅಜ್ಜ ಪನ್ಪಿರಂಚಿನ ಕೀರ್ತಿ ಅಂಚಿನ ಸಂದರ್ಭಡು ಈ ಅಜ್ಜನ ವಿಷಯಡು ದೈವಾರಾಧನೆಗೆ ಒಂಜಿ ವಿಷಯ ಇತ್ತಿ ನಡೆದ ಅವರ
ಐಟ್ ಪದ್ನಾಜಿ ವರ್ಗ ಉಂಡು. ಪದ್ನಾಜಿ ವರ್ಗದ ಮಾತ ಜಾತಿದ ಕುಲ್ಲ ಶ್ರೇಷ್ಠನೇ ಏರ್ಲ ಕನಿಷ್ಠೆ ರತ್ ನಮ್ಮ ಮಾತ ಜಾತಿದ ಒಂಜೊಂಜಿ ವಿಷಯದ ಒಂಜೊಂಜಿ ವೃತ್ತಿ ಧರ್ಮ ತುನ್ನೊಂದಾಂಡ ನಂಗೆ ಆಶ್ಚರ್ಯ ಆವಡು. ಎನ್ನ ಉದ್ದೇಶದಾದ ಕೆಂಡಂದಾಂಡ ಎಲ್ಲಿಯ ಜೋಕಲೆಗೆ ಮನಸ್ಸಿಗೆ ಪೊರ್ಲುಡು ಉಲಾಯ್ಡು ಮೆದುಳುಡು ನಮ್ಮ ಧಾರ್ಮಿಕ ವಿಷಯನ ತುರುಕೊಡು ಅಕಲ್ನ ಉಲಾಯಿ ಪಾಡುಡು ಪನ್ಪಿರೆಂಚಿನ ಉದ್ದೇಶ. ಅಂಜಾದು ಪುನಗ ಯಾನಿ ಎಪೋಲ ಮಾತೃದೇವೋ ಭವ ಪಿತೃದೇವೋ ಭವ ಆಚಾರ್ಯ ದೇವೋ ಭವ ಅತಿಥಿ ದೇವೋ ಭವ ಪನ್ಪಿರೆಂಚಿನ 4 ಘೋಷವಾಕ್ಯದ ವಿವರಣೆನ ಅಕಲೆಗೆ ಕೊರೊಂದುಪ್ಪೆ. ಅಪ್ಪೆಡ್ದು ಮಿತ್ತು ದೇವರಿಜ್ಜಿ ನಮ್ಮ ದೈವ ದೇವರಿಗೆ ಅಡ್ಡಬೂರ್ನುಂದ ಅಂಡಲ ಇಲ್ಲಡಿತ್ತಿನೆಂಚಿನ ಅಪ್ಪೆ ಅಮ್ಮೆನ ತಿರಸ್ಕಾರ ಮಲ್ತದ್ದು ವಾ ದೇವರಿಗೆ ಅಡ್ಡಬೂರ್ನುಂದ ಅಂಡಲ ಪ್ರಯೋಜನ ಇಜ್ಜಿ. ಅಪಗ ಈ ಭೂಮಿಗೆ ಅಪ್ಪೆ ಅಂದ ಪುದರುಂಡು. ನಮ್ಮ ಪಜೆಡ್ದು ಅಥವಾ ಬೆಡ್ಡ್ದು ಲಕ್ಕಿ ಕೂಡಲೇ ಭೂಮಿಗೆ ಪಾದಸ್ಪರ್ಶ ಮಲ್ಪುನಾಗ ಅಪ್ಪೆಡ ಕ್ಷಮೆಗೆ ನೋಡು. ಭೂಮಿ ಅಪ್ಪೆಡ ದಾಯೆ ಭೂಮಿನ ತೊರ್ತೊಂದು ನಮ್ಮ ನಡತೊಂದುಲ್ಲ ಗಾಳಿಡು ನಡಪರೆ ಆಪುಜಿ. ಅವಾಗ ಭೂಮಿನ ತೊರ್ಪುನು ಬಂಡಿ ಕೂಡಲೇ ಅಪ್ಪೆನು ತೊರ್ಪುನುಂದಾವುಚ್ಚ. ಅವಾಗ ಅಪ್ಪೆನು ತೊರ್ಪೆ ರಾವ. ಅವಾಗ ಅಪ್ಪೆನು ತೊರ್ಪಂದೆ ನಂಗೆ ಭೂಮಿಡು ನಡಪರೆ ಸಾಧ್ಯ ಉಂಡ. ಅವಾಗ ಪಜೆಡ್ದು ಲಕ್ಕದು ಭೂಮಿಗೆ ಕಾರ ದೀಪುನೆಡು ದುಂಬು ನಮ್ಮ ದಾದ ಪ್ರಾರ್ಥನೆ ಮಲ್ಪೊಡು ಕೆಂಡಂದಾಂಡ ಸಮುದ್ರ ವಸನೇ ದೇವಿ ಪರ್ವತ ಸ್ತನಮಂಡಿತೆ ಪಾದಸ್ಪರ್ಶಂ ಕರಿಷ್ಯಾಮಿ ಕ್ಷಮಸ್ವ ಭುವನೇಶ್ವರಿ. ಅಪ್ಪೆ ನೀನನ್ನು ಅಪ್ಪೆ ಅಂದಲು ಎತ್ತೊಂದುಲ್ಲೆ ಕ್ಷಣ ಮಾತ್ರೊಡೆ ನೀನನ್ನು ದೊಂಕೊಂದುಲ್ಲೆ ಎನ್ನ ಪಾದಸ್ಪರ್ಶ ಮಲ್ತಿನೇಕ್ ಅಪ್ಪೆಯ ನಾನು ಕ್ಷಮಿಪುಲಾ ಪಂಡದು ಪ್ರಾರ್ಥನೆ ಮಲ್ತೊಂದು ನಮ್ಮ ದಿನಚರಿ ಆರಂಭ ಮಲ್ಪೊಡು. ಕೂಲಿ ದೆಕ್ಕದು ಮೀದು ಆಯಿ ಬೊಕ್ಕ ಸುರೂಟು ದೇವರ ಕೋಣೆಗೆ ಬೋಪುನೆಡು ತುಂಬು ಪುಟ್ಟಾಯಿನಂಚಿನ ಅಪ್ಪೆಮ್ಮನ ದುಂಪೋಲೆ ಅಕ್ಕಲ್ನ ಕಾರನ್ನು ಪತ್ತುನು ಮಾತ್ರತ್ತು ಬಗ್ಗುನು ಮಾತ್ರತ್ತು ಸಾಷ್ಟಾಂಗ ಪ್ರಣಾಮ ಮಲ್ತದ್ದು ಸಾಧ್ಯ ಇತ್ತನಂದಾಂಡ ಕಾರನ್ನು ಪೂಜಿಲೆ ಅಕ್ಕಲ್ನ ರಡ್ಡು ಕೈಟು ಪೂಜಿದು ಸುರೂಟು ಅಪ್ಪೆಗೆ ನಮನ ಮಲ್ಪುಲೆ ಬೊಕ್ಕ ಅಮ್ಮೆರೆಗೆ ನಮಸ್ಕಾರ ಮಲ್ಪುಲೆ ಬೊಕ್ಕ ದೇವೆರ ನಡೆ ಪೋಲೆ. ಅವು ಮೂಜಿನೇತ ಸ್ಥಾನ ದೇವೆರ್ನ ಸುರೂತ ಸ್ಥಾನನೇ ಅಪ್ಪೆಮ್ಮನ ಮರತ್ತನಂದಾಂಡ ಬೊಕ್ಕ ಪೂರ ಮುಟ್ಟಿನ ಪೂರ ಮಜ್ಜಿ ಬಂಗಾರಾವರ ಸಾಧ್ಯ ಇಜ್ಜಿ. ಮೂಜಿ ನಿಂದನೆ ಮಲ್ತಿನ ಕೆಳಗೆ ಮುಕ್ತಿ ಇಜ್ಜಿ ಪಂಡದು ಭಗವದ್ಗೀತೆ ಬಂತುಂಡು. ಮೂಜಿ ನಿಂದನೆ ಆ ಮೂಜಿ ನಿಂದನೆ ಊಕೆಂಡಂದಾಂಡ ದೇವ ನಿಂದನೆ ದೈವ ನಿಂದನೆ ದೇಶ ನಿಂದನೆ ಏರು ದೇಶನ ನಿಂದನೆ ಮಲ್ಪುವೆರ ಆಯಾಗ 7 ಜನ್ಮ ಮುಟ್ಟಲ ಮುಕ್ತಿ ಇಜ್ಜಿ ಪಂಡದು ಶ್ರೀಕೃಷ್ಣ ದೇವರು ಭಗವದ್ಗೀತೆಡು ಪಂಡಿನೆಂಚಿನ ಪಾತೆರ. ಅಪಗ ಇಡೀ ಭಾರತ ದೇಶೋಡು ಅನೇಕ ವ್ಯವಸ್ಥೆ ಉಂಡು. ನಮ್ಮ ಬ್ರಾಣೆಂದು ಪನಿಯರೆ ನಂಗೆ ಹೆಮ್ಮೆ ಉಂಡು. ದಾಯಕೆಂಡಂದಾಂಡ ಯಾನು ಲೋಕದ ಹಿತನು ಬಯಸುವೆ ಪುರೋಹಿತೆ ಪುರಸ್ಯ ಹಿತ ಓ ಜಾಗೆಗೆ ಪೋಪನ ಆ ಜಾಗೆದ ಹಿತನು ಬಯಕು ನೀಡದವರ ನಮ್ಮ ಪುರೋಹಿತೆ. ಅಂಜಾದು ಪುನಗ ನಮ್ಮ ಬ್ರಾಣೆ ಪನ್ಪಿರೆಂಚಿನ ಚೌಕಟ್ಟು ಒಡೆಮುಟ ಪೋಡು ಕೆಂಡಂದಾಂಡ ಎನ್ನ ಇಲ್ಲದ ಉಲೈ ಮಾತ್ರ ಯಾನು ಎನ್ನ ಅನುಷ್ಠಾನ ಮಲ್ತೊಂದು ಎನ್ನ ಹಿರಿಯರೇನು ಮಾತ ಪಡೆತೊಂದು ಯಾನು ಇಲ್ಲದ ಉಲೈ ಬ್ರಾಣೆ ಆದು ಪೋಡು. ತಡ್ಯದಾಟದ ಪಿದೈ ರಸ್ತೆಗೆ ಬತ್ತಿ ಕೂಡಲೇ ಯಾನು ಭಾರತೀಯೆ ಯಾನು ಕನ್ನಡಿಗೆ ಐಡ್ದಲ ಮಿತ್ತದು ಯಾನು ತುಳುವೆ. ಭಾರತೀಯೆ ಕನ್ನಡಿಗೆ ತುಳುವೆ ಒಂದು ಜಾತಿವಾಚಕ ಅತ್ತು. ನಮ್ಮ ಮಾತ ಒಂಜೆ ಎಲ್ಲ ಒಂದೇ ಎಲ್ಲ ಹಿಂದೂ ಒಂದು ಮಾತ ನಮ್ಮ ಘೋಷವಾಕ್ಯ ಪನ್ಪಿರೆಂಚಿನ ಆ ವಿಶ್ವ ಹಿಂದೂ ಪರಿಷತ್ತದ ಎಂಚಿನ ಘೋಷವಾಕ್ಯ ಉಂಡ ನಮ್ಮ ಸಂಪೂರ್ಣವಾದ ಐಕ್ಯ ಬದ್ಧರಾದುಲ್ಲ. ಅಪಗ ಸಮಾಜದ ಒಟ್ಟುಗು ಕೈ ಜೋಡಿಸಾದು ನಂಗೆ ದಾದಾಂಡ್ಲ ಬೋಡುಂದಾಂಡ ನಂಗೆ ಕೊರ್ದು ಗೊತ್ತು ಬೋಡು ಗಿವ್ ಆ್ಯಂಡ್ ಟೇಕ್ ಎಂದೇ ಉಪ್ಪುನು ಕೊಡುಕೊಳ್ಳುವಿಕೆ ಎಂದೇ ಉಪ್ಪುನು ಹೊರತು ಕೊಂಡು ಕೊಡುವಿಕೆ ಎಂದು ಓಲಾಂಡಲ ಉಂಡ. ಕೊಂಡು ಕೊಡುವಿಕೆ ಬಂಡ ಸುರುಟು ದೆತೋನು ಬೊಕ್ಕ ಕೊರ್ಪುನು ಒಂದಿಜ್ಜಿ ಸುರುಟು ನಂಗೆ ಬೋಡ ನಂಗೆ ಕೊರ್ದು ಗೊತ್ತು ಬೋಡು ಗಿವ್ ಆ್ಯಂಡ್ ಟೇಕ್ ಎಂದು ಪುನಃ ಹೊರತು ಟೇಕ್ ಆ್ಯಂಡ್ ಗಿವ್ ಒಂದು ಓಲಾಂಡ ಪನ್ಪುನ ಕ್ರಮ ಉಂಡ ಈಜಿ. ಅಪಗ ನಮ್ಮ ಪ್ರೀತಿನ ಪಟ್ಟನಂದಾಂಡ ಪ್ರೀತಿ ನಂಗೆ ವಾಪಸ್ ತಿಕ್ಕೊಂಡು ಪನ್ಪುನೇಕ್ ಯಾನೇ ಒಂಜಿ ಮಲ್ಲ ಜ್ವಲಂತ ಉದಾಹರಣೆ. ಸಮಾಜದ ಒಟ್ಟುಗೆ ಯಾನು ಪ್ರೀತಿ ಕೊರ್ನೆಡ್ದ ಅವರ ಇನಿ ಇಂಚಿನ ಮಹಾತ್ಮೆರ್ನ ಪ್ರೀತಿನ ಯಾನು ಗಳಿಸಾದೆ ಇಂದು ಎನ್ನ ಮಲ್ಲ ಸಂಪಾದನೆ ಎನ್ನಡ ಬ್ಯಾಂಕ್ ಬ್ಯಾಲೆನ್ಸ್ ಅಂತೆ ಕಮ್ಮಿಪ್ಪು ಆಂಡ ಭಕ್ತರ್ನ ಸಮಾಜದ ಪ್ರೀತಿ ಎನ್ನಡ ಬೋಡಾಯ್ನಾತು ತಮಿಳುನಾತು ಜನಕುಲಿ ಅಂಕ ಪ್ರೀತಿನ ಕೊರ್ತೇರು ಅಂಚಾದು ಪುನಗ ವಿಶೇಷವಾದ ಸಾಮಾಜಿಕವಾಯಿನಂಚಿನ ವ್ಯವಸ್ಥೆನ ಶರಣಣ್ಣೆ ಮಾತಲ ಪಂಡೇರು ಯಾನು ಧಾರ್ಮಿಕತೆದ ಜಾತಿದ ವ್ಯವಸ್ಥೆದ ಬಗ್ಗೆ ಒಂಜಿ ಏತೈಟು ಘನಸ್ತಿಕೆ ಉಂಡು
ಏತು ಮಾತಾಯಿಟ್ಟು ವಿಷಯ ಉಂಡು ಪಂಡದು 15 ನಿಮಿಷ ನಿಕ್ಕಲ್ಡ ಪಾತೆರೊಂದು ಯಾನು ವಿರಮಿಸಾವೆ. ಇತೆ 14 ವರ್ಗ ಅಂದುಂಡು. 14 ವರ್ಗ ಜಾತಿದ ವಿಷಯ, ಸಾಮಾಜಿಕವಾಯಿನೆಂಚಿನ ವಿಷಯ. ಸಾಮಾಜಿದ ಎಡ್ಡೆಪ್ಪುದ ಜನಕಲೆಗ್ಲ, ಜಾತಿದ ಎಡ್ಡೆಪ್ಪುದ ಜನಕಲೆಗ್ಲ ನಮ್ಮ ಸೆಲ್ಯೂಟ್ ಕೊರಡು ಒಂದು ನಮ್ಮ ಶಾಸ್ತ್ರ ಪನ್ಪುಂಡು. ಸೆಲ್ಯೂಟ್ ಪಂಡ ಆಂಗ್ಲ ಅಂದ ಅಂಡ ಪ್ರಣಾಮ ಪಂಡದು ಸಂಸ್ಕೃತ. ನಮಸ್ಕಾರ ವಂದನೆ ಅಂದು ಪೂರ ಒಂಜೇ ಲೆಕ್ಕ. ಆಂಡ ಪ್ರಣಾಮ ಪಂಡಂದ ಅಂಡ ಪ್ರಣವ ಅಕ್ಷರ ಹೊಡೆದು ಶುರು ಆಪುನ, ಓಂಕಾರ ಹೊಡೆದು ನಾ ಬಿಡ್ದು ಬರ್ಪುನ ಅಂಚಿನ ಗೌರವಗೂ ಪ್ರಣಾಮ ಅಂದು ಪನ್ಪುನು. ಐಕೋಸ್ಕರ ಆ ಪ್ರಣಾಮಗೂ ಆಂಗ್ಲ ಭಾಷೆಡು ಸೆಲ್ಯೂಟು ಒಂದು ಪನ್ಪೇರು. ಆ ಸೆಲ್ಯೂಟು ಪಂಡಂದ ಅಂಡ ನಾ ಬಿಡ್ದು ಉಡಲು ಹಿಡ್ದು ಬರೋಡು. ಲಾಲ್ ಬಹದ್ದೂರ್ ಶಾಸ್ತ್ರಿಗಳು ಪಂಡಿರು ಜೈ ಜವಾನ್ ಜೈ ಕಿಸಾನ್. ಸತ್ಯ ಅಂದು ನೂದೇಕು ನೂದು ಸತ್ಯ. ಗಡಿ ಕಾಪುನಂಚಿನ ಸೈನಿಕರಿಗೆಲ ನುಪ್ಪು ಕೊರ್ಪುನ ರೈತರಿಗೆಲ ವಂದನೆ ಅಂದು ಪಂಡಿರು. ಐತೊಟ್ಟುಗು ಮಸ್ತು ಪ್ರಣಾಮ ಮಾತಾ ಬರ್ಪುಂಡು. ನಮ್ಮ ಆಲೋಚನೆ ಮಲ್ಪುಗ, ಸಾಮಾಜಿಕವಾದ ಆಲೋಚನೆ ಮಲ್ಪುಗ, ಸಮಾಜದ ಸ್ವಾಸ್ಥ್ಯನ ಕಾಪಾಡುನಂಚಿನ ಆರಕ್ಷಕರಿಗೆ ಪೊಲೀಸ್ ವ್ಯವಸ್ಥೆಗೆ ಮೂಜಿ ಐಟು ವ್ಯವಸ್ಥೆ ಉಂಡು. ಸಿವಿಲ್, ಫೈರ್ ಬೊಕ ಟ್ರಾಫಿಕ್ ಏತು ಮಾತ ವ್ಯವಸ್ಥೆ, ಅಗ್ನಿಶಾಮಕ ದಳ, ಟ್ರಾಫಿಕ್ದ ಆ ಒಂಜಿ ವ್ಯವಸ್ಥೆ ಬೊಕ ಸಿವಿಲ್ ವ್ಯವಸ್ಥೆ, ಕ್ರೈಮ್ ಐಟ್ ಪೂರ ಬರ್ಪುಂಡು. ಅಕುಲು ಏತು ಬೆನ್ಪಾಟಿಗೆ ಮಲ್ಪುವೇರು. ನಮ್ಮ ಮೇಲ್ನೋಟಗೂ ಪನ್ನಿಯರೇ ಯಾವು ಸಂಬಳ ತಿಕ್ಕು ಜಯ ಅಂದ್ ಕಾಸಡು ಮಾತೆಲ್ಲ ತುಲನೆ ಮಲ್ಪೆರ ಪೂಜಿ. ಅಕಲಿಗೆ ಓಲಾಂಡಲ ಹಬ್ಬ ಹೈದಿನ ಪುರ ಉಂಡ. ಇತೆ ಅಕುಲು ಪಾಪ ಕುತ್ತಾರದ ಕೊರಗಜ್ಜನ ಪಾದ ನಡಿಗೆಗೆ ಏತು ಆರಕ್ಷಕರು ನಂಗೆ ಸಹಾಯ ಮಲ್ತೀರು. ಅವಾಗ ಅಕಲಿಗೆ ನಮ್ಮ ಸಲ್ಯೂಟ್ ಹಾಕೋಚ್ಚ. ಅಂಚನೆ ಆ್ಯಂಬುಲೆನ್ಸು ಉಂತುದುಂಡು ಎದುರುಡು ಎನ್ನಲೆ ಒಂಜಿ ನಮ್ಮ ನರ್ಸ್ ಪಂಡಂದಾಂಡ ಪುಂಜಾವು ಮಾತ್ರ ನರ್ಸ್ ಪನ್ಪಿನಂಚಿನ ಶಬ್ದದ ಅರ್ಥ ಸೇವೆ ಅಂದ್. ಅವಾಗ ವಾರ್ಡ್ ಬಾಯ್ ಆದುಪ್ಪು, ನರ್ಸ್ ಆದುಪ್ಪು. ವೈದ್ಯರ್ನ ವಿಷಯ ವೈದ್ಯೋ ನಾರಾಯಣೋ ಹರಿಹಿ ಅವು ಸಂಪೂರ್ಣವಾದ ಸತ್ಯ. ಐತ ಒಂಜಿ ಗಂಟೆ ಪಾತಿರೊಳಿ ಐಕ್ ಮೀರ್ದು ನಮ್ಮ ನರ್ಸ್ ನಕಲ್ನ ಒಂಜಿ ಸೇವೆನ ಒಂಜಿ ಆಲೋಚನೆ ಮಲ್ಪುಗ. ನಂಗೆ ಒಂಜಿ ಬೇತಾಯನ ಗಾಯನ ಮುಟ್ಟೇರೆ ನಂಗೆ ಹೇಸಿಗೆ ಆಪುಂಡು ಬಂದುಳೆ. ಅಕುಲು ಪೀಪಡಿಕೆಯನ್ನು ಸಮೇತ ದೆಪ್ಪುಜೇರ. ನಮ್ಮ ಅಪ್ಪಮ್ಮನ ಪೀಪಡಿಕೆ ದೆಪ್ಪರೆ ನಮ್ಮ ತಯಾರುಲ್ಲನ ಅಂಚಿನ ಸಂದರ್ಭಡು ಆ ಒಂಜಿ ನರ್ಸನಕಲ್ನ ಸೇವೆಗೆ ಎಂಚಿನ ಗಾಯನ ಶುಶ್ರೂಷೆ ಮಲ್ತೊಂದು ಐಕ್ ಟಿಂಚರ್ ಪಾಡ್ದು ಐಕ್ ಪರ್ತಿ ಮುಟ್ಟಾದು ಐಟ್ ಬರ್ಪುನಂಚಿನ ರೇಷಿದ ವಾಸನೆಯನ್ನು ದೆತೊಂದು ಎಂಕಲ್ನ ಇಡೀ ಶರೀರದ ಎಂಚಿನ ವಾಸನೆ ಉಂಡ ಅವೇನು ಮಾತ ತಡೆತೊಂದು ಅಪ್ಪೆನ ಸ್ಥಾನುಡಿತ್ತೊಂದು ಆ ನರ್ಸನಕುಲು ಸೇವೆ ಮಲ್ಪುವಿರತೆ. ನೆಕ್ಕು ನಮ್ಮ ಸೆಲ್ಯೂಟ್ ಕೊರುಚ ಮೂಜಿನ ವ್ಯವಸ್ಥೆಗೆ ಬರ್ಕ ದೇನು ಮಾತೆಲ್ಲ ಆಲೋಚನೆ ಮಲ್ಪೋಡು. ಅಕಲೆಗೆ ತರತಗ್ಗಾದ ಸೆಲ್ಯೂಟ್ ಕೊರಡು ಪೌರ ಕಾರ್ಮಿಕರು ಮಾರ್ಗನು ನಮ್ಮ ಇಡೀ ಒಂಜಿ ವ್ಯವಸ್ಥೆನ ಶುಚಿಯಾದ ದೀಪುನಂಚಿನ ಅವು ಮಾತಾ ವರ್ಗದ ಪೌರ ಕಾರ್ಮಿಕರು ಆಂಜೋಲು ಪೊಂಜಾವುಲು ಅವು ಬೇತೆ ಬೇತೆ ವಿಭಾಗದ ಪೌರ ಕಾರ್ಮಿಕರಾದುಪ್ಪು. ಆ ಪೌರ ಕಾರ್ಮಿಕರು ತುಲೆ ನಮ್ಮ ಗಣವ ಮಗುಪಿದಾಡು 6 ಗಂಟೆಗೆ ಸ್ಕೂಟರ್ಡ್ ಪೋನಾಗ ನೀಲಿ ಸೀರೆ ತುತ್ತೊಂದು ಅಪ್ಪೆನಕುಲು ಮಾರ್ಗದ ಕಜವಡ್ಪು ನಿಂತೂತ ನಂಗೆ ನಮ್ಮ ಇಲ್ಲದ ಕಜವಡ್ಪರ ಪೂಜಿ ಆ ಬಂದುಳು ಮಾರ್ಗದ ಕಜವಡ್ಪುಯರು ಮುಕ್ಲೆಗೆ ನಮ್ಮ ಸೆಲ್ಯೂಟ್ ಕೊರೊಚ್ಚ. ಪೌರ ಕಾರ್ಮಿಕರಿಗೆ ಪದ್ಮಶ್ರೀ, ಪದ್ಮವಿಭೂಷಣ, ಪದ್ಮಭೂಷಣ ಇಂಚಿನ ಮಾತ ಪ್ರಶಸ್ತಿ ಕೊರಡುಂದಾಂಡ ಐಕೊಂಜಿ ಕ್ರಮ ಸಂಖ್ಯೆ ಬೋಡು. ಆ ಕ್ರಮ ಸಂಖ್ಯೆಡು 1 2 3 4 ಎಂದು ಬರೇ ಬೊಕ್ಕ ಸುಕೊಟ್ಟು ಸಾಧನೆ ಮಲ್ತಿನಕ್ಲೆಗೆ ಬೊಕ್ಕ ಪದ್ಮಭೂಷಣ ಕೊರಡು ಸುರೂಟು. ಈ ಪೌರ ಕಾರ್ಮಿಕರಿಗೆ ಬೊಕ್ಕ ನರ್ಸ್ ನಕಲೆಗೆ ಪದ್ಮಭೂಷಣ ಕೊರಡುಂದು ಎನ್ನ ವೈಯಕ್ತಿಕ ಅಭಿಪ್ರಾಯ. ಒಂದು ಏತು ಸರಿ ಏತು ತಪ್ಪುಂದು ಎಂಕಾಗತ್ತೇಜಿ ಎನ್ನ ವೈಯಕ್ತಿಕ ಅಭಿಪ್ರಾಯ. ನನ್ನ ಸಾಮಾಜಿಕವಾಯಿನೆಂಚಿನ ವ್ಯವಸ್ಥೆಡು ತುಲೆ 14 ವರ್ಗ ಉಂಡು. ಐಟ್ ವಿಶೇಷವಾದ ಗುತ್ತು ದಕ್ಕಲ್ನ ಒಂಜಿ ವ್ಯವಸ್ಥೆ ತುಲೆ ಇಡೀ ಏತೇತು ಗುತ್ತುಂಡು. ಇನಿಗೆ ದೈವಾರಾಧನೆ ಒರಿಯರೆ ಅನೇಕ ಕಾರಣ ಉಂಡುಂದಾಂಡಲ ಆ ದೈವಾರಾಧನೆ ಒರಿಯರೆ ಮಲ್ಲ ಸಿಂಹಪಾಲು ಏರ್ನ ಕೆಣ್ಣಂದಾಂಡ ಗುತ್ತು ಬರಿಕೆ ದಕ್ಕಲ್ನ ದೈವನು ತನ್ನ ಬೊಳ್ಳಿ ಬಂಗಾರ ಪಂಡದು ಜಾಗೃತಿ ದೀವೊಂದು ಆ ಬಂಡಾರನು ಪೊರ್ಲುಡು ಆ ದುಂಪದ ಬಲಿ ತಡೆ ಕೊನದು ಸಾನ ಮುಂಡಿಗೆಡು ಕೋಲನೇಮ ಮಲ್ಪಾದು ಎಂಚಿನನೇ ಆವಡು ಒಂಜಿ ಕಮಾಂಡಿಂಗ್ ಉಂಡಕಲ್ಡ. ಇದೆ ಕಮಾಂಡಿಂಗ್ ಉಪ್ಪೆರಲ ಒಂಜಿ ಯೋಗ್ಯತೆ ಬೋಡ್ಚ ಬೇಲೆ ಮಲ್ಪುನು ಮಾತ್ರತ್ತು ಬೇಲೆ ಮಲ್ಪಾಯರ್ಲ ತಾಕತ್ತು ಬೋಡು ಮಾತೆರ್ಲ ಪಂಡ ಬೇಲೆ ಆಪುಜಿ ಪನ್ಪುನಕುಲು ಪಂಡನೆ ಬೇಲೆ ಆಪುಂಡು. ಅವಾಗ ಗುತ್ತುದ ಗತ್ತುನ ದಿಯೊಂದು ತನ್ನ ಸರ್ವಸ್ವನು ದೈವದ
ಏತೇತು ಜನ ಏತೇತು ದೈವಗೂ ಜಾಗದಾನ ಸ್ಥಳದಾನ ಕೊಡ್ತೀರಿ ಅವಾಗ ಆ ಗುತ್ತುದಕ್ಕಲೆಗೆ ನಮ್ಮ ಸೆಲ್ಯೂಟ್ ಕೊರೊಚ್ಚ ನನ್ನ ಬರಿಕೆದಕುಲು ಪೂಜಾರ್ಮೆ ಮಲ್ಪುನಕುಲು ದರ್ಶನ ಪಾತ್ರಿಲು ತನ್ನ ಬೆಗರಸಿ ಇಂಟದು ಸಮಾಜಕ್ಕೋಸ್ಕರ ದೈವದ ಶುಭ ನುಡಿಂಕಿ ಉರ್ಪುನಂಚಿನ ಆ ಗುತ್ತು ಬರಿಕೆ ಪೂಜಾರ್ಮೆ ದಕ್ಕಲೆಗೆ ನಮ್ಮ ಸೆಲ್ಯೂಟ್ ಹಾಕೋಚ್ಚ ನನ್ನ ನೆಕ್ಸ್ಟ್ದ ವಿಷಯ ಬಂದಾಗ ಮಡಿವಾಳಿರು ಅಂಚಿನ ಸಂದರ್ಭಡು ಎಂಚಿನ ಮಾತ ಕೊಡಿಯಡಿ ಪಾಡೆಯರುಂಡ ಸಿರಿಸಿಂಗಾರ ಕಟ್ಟೆರುಂಡ ಬಾಲೋಲಿ ಪಾಡ್ರುಂಡ ದೈವಗು ಜೀಟಿಗೆ ಪತ್ತೆರುಂಡ ಮಡಿವಾಳ ಸಮಾಜದ ಕಲ್ನ ಬಂಟ ಸಮಾಜೋಡು ಮದ್ಮೇಲೆ ಆಪುಂಡು ಶುದ್ಧದ ಮಡಿವಾಳಿರಿಂದೆ ಅಕ್ಲೆ ಪುದಾರ್ ನಮ್ಮ ಮಾತ ಅಶುದ್ಧಿ ಆಪುನ ಜಾಗೆಗೆ ಮಲಮೂತ್ರ ವಿಸರ್ಜನೆ ಮಲ್ಪುನ ಜಾಗೆಗೆ ಪೊಣ್ಣುಂದಾಂಡ ಕೂಡ ದೇವಸ್ಥಾನದಲ್ಲಿ ಪೋಡುಂದಾಂಡ ಮೀದು ಪೋಡುಂದು ಶಾಸ್ತ್ರೋಡು ಕಟ್ಲೆ ಉಂಡು ಸರಿ ಅವು ಖಂಡಿತ ಸರಿ ಆಂಡ ಒಂಜಿ ಜಾಗೆಡ್ ಅಶುದ್ಧಿ ನಮ್ಮ ದೊಂಕುದು ಅಥವಾ ಓಲಾಂಡಲ ಮೈಲೆದ ಜಾಗೆಗೆ ಪೋದು ದೇವಸ್ಥಾನಗೂ ಪೋಡುಂದಿನ್ನಗ ಅರ್ಜೆಂಟ್ ಉಂಡುಂದಿನ್ನಗ ಅಲ್ಪ ಕೆರೆ ಗುವೇಲು ಮತ ಇಜ್ಜಿಂದಿನ್ನಗ ಅಲ್ಪ ಒಂಜಿ ಮಡಿವಾಳೆ ಪೋವೊಂದುಲ್ಲೆ ಎಂದಿನ್ನಗ ಮಡಿವಾಳನ್ನು ಮುಟ್ಟುಂಡ ಯಾನು ಶುದ್ಧಾಯ ಯಾನು ಭಟ್ರನ್ನ ಅಂಡಲ ಮಡಿವಾಳನ ಯಾನು ಮುಟ್ಟಿ ಅಂದ ಯಾನು ಶುದ್ಧ ಮಡಿವಾಳ ಜಾತಿಡ ಜನ್ಮುಡು ಆಯ್ ಶುದ್ಧನೇ ಪಲ್ಲ ಒಂಜಿ ರಂಗಪೂಜೆ ಉಡುಂದಂಡ ಕುಂಟು ಮಡಿವಾಳೆ ಪಾದೋಡು ರಥ ಒಯ್ಪೋಡುಂದಾಂಡ ರಥತ ಉಲಾಯಿ ಕೊಡಿಯಡಿ ತಾರಾಯಿ ಕಟ್ಟದು ಮಡಿವಾಳೆ ಕಟ್ಟೋಡು ಜೀಟಿಗೆ ಪತ್ತು ನಂಚಿನ ಅಗ್ನಿಸ್ಪರ್ಶ ಮಲ್ಪುನಂಚಿನ ಅಧಿಕಾರ ದೇವರೇ ಏರೆಗಾಂಡ್ಲ ಕೊರ್ತಿರುಂದಾಂಡ ಮಡಿವಾಳ ಸಮಾಜವು ಅವಾಗ ಅಕಲಿಗೆ ಸಲ್ಯೂಟ್ ಹಾಕೋಚ್ಚ ನನ್ನ ವಿಶೇಷವಾದ ಇಂಚ ದುಂಬತ್ತ ಬನ್ನಗ ಪೂಜಾರ್ ಮ್ಯಾಂಡ್ ಮಡಿವಾಳಿರಾಂಡ್ ನನ್ನ ವಾದ್ಯ ವೃಂದದ ವಿಷಯಗೂ ಬರ್ಕ ಆ ವಾದ್ಯ ವೃಂದ ಮಾತ ಜಾತಿದ ಕುಲ್ಲ ವಾದ್ಯ ಊಡುವಿರು ಆಂಡ ಪ್ರಧಾನವಾದ ಜೋಗಿ ಸಮಾಜ ಬೊಕ ಮೊಯ್ಲಿ ಸಮಾಜದ ನೆತ್ತೆರಡು ಆ ವಾದ್ಯದ ನಾಗಸ್ವರದ ಟ್ರಂಪೆಟ್ಟದ ಮಾತ ಕೊಂಬುದ ಮಾತ ಅಧಿಕಾರ ಉಂಟು ಕೂಡ ಸ್ಪಷ್ಟ ಪನ್ಪೆ ವಾ ಜಾತಿದ ಕುಲ್ಲ ವಾದ್ಯ ವೃಂದರು ಸೇರುಲಿದ ಅಲ್ಲ ತೊಂದರೆಜ್ಜಿ ಅವಲ ಜಾತಿದ ಕಟ್ಟುಪಾಡಿಜ್ಜಿ ಆಂಡ ಪ್ರಧಾನವಾದ ಇಟ್ಟು ಜೋಗಿ ಸಮಾಜ ಬೊಕ್ಕ ಮೊಯ್ಲಿ ಸಮಾಜದ ಕುಲು ಮಸ್ತ್ ಉಲ್ಲೇರು ನಮ್ಮ ಮಾತೆಲ್ಲ ತುಲನೆ ಮಲ್ಪೆರೆ ಬಲ್ಲಿ ಮಾತೆರೆಗಳ ಅಕ್ಲಕ್ಲ ಬೇಲೆ ಶ್ರೇಷ್ಠನೇ ಬೊಕ್ಕ ಓವು ಬೇಲೆಲ್ಲ ಸುಲಭಾತ್ ನೆನೆಪುದಿಲೆ ಓವು ಬೇಲೆಲ್ಲ ಸುಲಭಾತ್ ಪಾಪ ಸ್ವಾಗತ ಮಲ್ಪುನಗನೆ ಕೊಂಬು ಉರುಪುವೇರು ದೋಲು ತಾಸೆ ಬೊಟ್ಟುವೇರು ಶಹನಾಯಿ ಊದುವೇರು ಪಂಡ ನಾಗಸ್ವರ ಊದುವೇರು ಒಂದು ಮಾತು ಹೋಗಲ ಸುಲಭ ಇಜ್ಜಿ ಬಂದುಳೆ ನೆಟ್ಟು ಮಸ್ತ್ ಕಷ್ಟ ಉಂಡು ನಮ್ಮ ಭಟ್ರಾದು ಪೆರೆಯಾವು ನಾಲು ಮಂತ್ರ ಬಂದು ಪೆರೆಯಾವು ಆಂಡ ಎರಾಂಡಲ ಒಂಜಿ ಕೊಂಬು ಊದನಾಯ ಬತ್ತದು ಎನ್ನ ಕೊಂಬುನಿ ಎನ್ನ ಕೈಟು ಕೊರ್ದು ಭಟ್ರ ಎಂದೇನು ಊದುಲೆಗೆ ಪಣ್ಣಂದಾಂಡ ಯಾನು ಪ್ರಯತ್ನ ಮಲ್ತೆ ಅಂದಾಂಡ ಐಟ್ ಗಾಳಿ ಮಾತ್ರ ಪೋಪುಂಡು ಸ್ವರ ಬರ್ಪುಜಿ ಗಾಳಿಲ ಒಲ್ಪರ್ದು ಪಣ್ಣಂದಾಂಡ ಬಾಯಿಡ್ದು ಪೋವಂದು ಬೇತ ಕಡೆ ಹಿಡ್ದು ಪೋವು ಆತು ಕಷ್ಟ ಉಂಡವು ಕೊಂಬು ಉದೇರೆ ಬಾರಿ ಸುಲಭ ಅಂದೆನ್ನಚ್ಚಿ ಏರ್ಲ ಪಂಚವಾದ್ಯ ಪನ್ಪಿರಂಚ ಸುಲಭಾತ್ ದೈವ ನಾಗಸ್ವರಗು ಮಲ್ಲಿಗೆ ಮಾಲೆ ಪಾಡುಂಡು ತಾರಾಯಿ ಕೊರ್ಪುಂಡು ನಮ್ಮ ನೆಟ್ಟು ಗಮನ ಕೊರಡು ತುಲೆ ದೋಲು ತಾಸೆ 10 ತಾಸೆ ಉಪ್ಪಡು ಒಂಜಿ ರಡ್ಡು ದೋಲು ಉಪ್ಪಡು ಪೂರಲ ಉಪ್ಪಡು ಆಂಡ ನಾಗಸ್ವರಗು ಮಲ್ಲಿಗೆದ ಮಾಲೆ ಪಾಡುಂಡು ಅವಾಗ ನಾಗಸ್ವರ ಏರಿಕೆಂಡನ್ನ ಅಂಡ ಆ ಪರಿಕರದ ಅಮ್ಮೆ ಎಂದು ಲೆಕ್ಕ ಅವಾಗ ಈ ದೋಲು ತಾಸೆದ ಕುಲು ಏರು ದೋಲು ತಾಸೆದ ಕುಲು ಆ ಅಮ್ಮೆನ ಜೋಕುಲು ಒಂದು ಲೆಕ್ಕ ಅವಾಗ ನಾಗಸ್ವರ ಅಮ್ಮೆ ದೋಲು ತಾಸೆ ಜೋಕುಲು ಅವಾಗ ಅಪ್ಪೆ ಬೊಡ್ಚೆ ಒಂಜಿ ಅಮ್ಮೆ ಇತ್ತಿ ಬೊಕ್ಕ ಅಪ್ಪೆ ಬೊಡ್ಚ ಅಪ್ಪೆ ಏರಿಕೆಂಡಂದ ಅಂಡ ಶ್ರುತಿ ಆ ಶ್ರುತಿ ಅಪ್ಪೆ ಅಂದು ಶಾಸ್ತ್ರ ಪನ್ಪುಂಡು ತುಕ ಶ್ರುತಿ ಇಜ್ಜಂದೆ ನಾಗಸ್ವರದ ಕುಲು ನಾಗಸ್ವರ ಊದಾಡು ತುಕ ಆವಡ ತುಕ ಹಾಕ್ಲಿಗೆ ಅವಾಗ ಶ್ರುತಿ ಅಪ್ಪೆ ಅಂದ ಲೆಕ್ಕ ಅವಾಗ ಅಪ್ಪೆನೇ ಸರ್ವಸ್ವ ಅಂದ ಲೆಕ್ಕ ಅವಾಗ ಈ ಶ್ರುತಿದಾಯ ಮೂಲೆ ಗುಂಪಾಂಡ ಕೆಣ್ಣಂದ ಅಂಡ ಶ್ರುತಿತಾಯನ ಏರ್ಲಕ್ಕೇನು ಜೇರ್ತುಲೆ ಅಂಚಾದು ಪುನಗ ಈ ಶ್ರುತಿ ಅಪ್ಪೆದಾಯ ಕೆಣ್ಣಂದ ಅಂಡ ಒಲಾಂಡಲ ಅಪ್ಪೆ ಸನ್ಮಾನನ್ ಬಯಕದಲ ಬಂದುಲೆ ಒಲಾಂಡಲ ಅಪ್ಪೆ ಆಯ್ನಾಲು ಆಲು ತ್ಯಾಗದ ಸಾಕಾರ ಮೂರ್ತಿ ಆಲು ದಾಲಕೇನು ಜಲ್ ತನ್ನ ಕಂಡನಿ ಬೊಡೆದಿ ಪೊರ್ಲುಪ್ಪಡು ಸುಖವಾದ ಉಪ್ಪಡುಂದೆ ಆಲ್ನ ಬಯಕೆ ಅಪಗ ಶ್ರುತಿ ದಾದ ಬಯಕುಂಡು ಅಪ್ಪೆ ನಾಗಸ್ವರ ಪೊರ್ಲುಡು ಊದಾಡು ದೋಲು ತಾಸೆ ಪೊರ್ಲುಡು ಆವಡು ಯಾನು ಮೂಲ್ಕುಲೊಂದು ಶ್ರುತಿ ಉರ್ತೊಂದು ಎಂಕ್ ಯಾವ ಒಂದು ಅಪ್ಪೆ ಬನ್ಪುನು ಇಲ್ಲಡೆ ಇನ್ವಿಟೇಷನ್ ಕೊರ್ರೆ ಪೋಲೆಗೆ ಅಪಗ ಅವಳು ಅಪ್ಪೆ ಉಪ್ಪುನು ಪಂಡದು ಅಪ್ಪೆನ ಪುದಾರುಡು ಇನ್ವಿಟೇಷನ್ ಕೊರ್ಪರ ನಿಕುಲು ಪಾಡ್ಲೆಗೆ ಅಪ್ಪೆನ ಪುದಾರು ಪರ್ದ ತಕ್ಕೋಲ್ಲ ಎನ್ನ ಯಜಮಾನ್ರನ ಪುದಾರು ಪಾಡ್ದು ಎಂಕ್ ಕೊರ್ಲ ಅಂತ ಪನ್ಪೇರು ತುಲೆ ಯಜಮಾನ್ರು ಪಿದ ಇತ್ತನಂದ ಅಂಡಲ ಇನ್ವಿಟೇಷನ್ ಯಜಮಾನ್ರನ ಪುದಾರುಡು ಬೊರ್ಚ ಅಪಗ ಅಪ್ಪೆಯ ಪಾಂಡಲ ಪುದಾರ್ನ ಬಯಕದಲ್ಲ ಸನ್ಮಾನನ ಬಯಕದಲ್ಲ ತನ್ನ ಸರ್ವಸ್ವಲ್ಲ ಕಂಡನಿಗಳ ಜೋಕುಲೆಗಳ ಕೊರ್ತಿಜಲಾಲು ಅಪಗ ಇಂಚಿನ ಶ್ರುತಿಗೆ ನಮ್ಮ ತರತಗ್ಗಾವುಚ
ಶ್ರುತಿಗೆ ಮಲ್ಪುನಾಯಕ ಸನ್ಮಾನ ಮಲ್ಪುಚ್ಚ ದೈವ ನರ್ತಕೆರೆಗೆ ಮಾತ್ರ ಮುಂಡಾಸ್ ಕಟ್ಟದ ದೈವಗೆ ಗಾಳಿಪಾಡು ಬೇರತ ಅಕಲೆಗೆ ನಮ್ಮ ಸನ್ಮಾನ ಮಲ್ಪುಚ್ಚ ಯಕ್ಷಗಾನದ ಮಲ್ಲಮಲ್ಲ ವೇಷಧಾರಿಗಳಿಗೆ ಭಾಗವತರಿಗೆ ಚೆಂಡ ಮದ್ದಳೆದಾರಿಗೆ ಮಾತ್ರ ಸನ್ಮಾನ ಮಲ್ಪುನತ್ತು ಆ ಕೋಂಟುಡೊಂಜಿ ಚಕ್ರತಾಳ ಬೊಟ್ಟೊಂದುಲ್ಲೆತ ಆಗಲ ಸನ್ಮಾನ ಮಲ್ಪುಚ್ಚ ಅಪಗ ಎಂಚಿನ ಮಾತ ವ್ಯವಸ್ಥೆ ಉಂಡುತ್ತಲೆ ನಮ್ಮ ಧರ್ಮೋಡು ಅಪಗ ಅಂಚಿನ ವಾದ್ಯವೃಂದದ ಕಲೆಗೆ ಸೆಲ್ಯೂಟ್ ಹಾಕೊಚ್ಚ ನನ್ನ ಐಡ್ದು ದುಂಬು ಬನ್ನಾಗ ಮಸ್ತ್ 14 ಜಾತಿ ವರ್ಗದ ಒಂಜೊಂಜಿ ಜಾತಿದ ಶ್ರೇಷ್ಠತೆ ಯಾನ ಪನುವೆ ನನ್ನ ದೈವ ನರ್ತಕೆರ್ನ ಪರವ ಪಂಬದ ಬೊಕ ನಲಿಕೆ ಸಮುದಾಯದಕ್ಕಲ ವಿಷಯಕ್ಕೆ ಬರ್ಕ ಮಸ್ತ್ ಗೌರವಯುತವಾದ ಅಕ್ಲೆಗೆ ಪನ್ಪುನ ವಿಷಯ ದೈವದ ಪಾತೆರಗು ಪುದರ್ ನವಿಲದ ನಲಿಕೆ ಆನೆದ ನುರ್ಕು ಒಂದು ಆನೆದ ನುರ್ಕು ಪಂಡಂದಾಂಡ ಅವು ಪೊಗ್ಗಿನಗ ಅಡ್ಡ ಬರಿ ಎರಬಲ್ಲಿ ಏರ್ಲ ಅವು ನೂಕೊಂದು ಪೋಪುನೆ ಆನೆದ ನುರ್ಕುಂದು ದಾಯ ಪಂಡೇರು ಆ ಕರ್ಂಬುದ ತೋಟನು ಪೊಗ್ಗಿನಗ ತುಲೆ ಐಕ್ ಓವಾಂಡಲ ಎದುರುಂಡ ತುಲೆ ಸೀದಾ ಪೊಗ್ಗುನುಂದೆ ಲೆಕ್ಕ ನೆಕ್ ಆನೆದ ನುರ್ಕು ಒಂದು ಪನ್ಪುನು ಅಂಚಾದು ಪುನಗ ಉಗ್ರೊಡು ಬತ್ತಿನಂಚ ದೈವ ಐಕ್ ಅಡ್ಡ ಬರ್ರೆ ಬಲ್ಲಿ ಅವು ರಾಹು ಆದುಪ್ಪು ಗುಳಿಗೆ ಆದುಪ್ಪು ಜುಮಾದಿ ಆದುಪ್ಪು ಪಂಜುರುಳಿ ಆದುಪ್ಪು ಕೊರಗಜ್ಜೆ ಆದುಪ್ಪು ಕೊರಗಜ್ಜೆ ಏಪೊಲ ಉಗ್ರ ಅತ್ತು ಆಯೆ ಶಾಂತದ ಸಾಕಾರ ಮೂರ್ತಿ ಆಯೆ ಆಂಡಲ ಆಯನ ಪಾಪದ ಅಜ್ಜೆ ಎಂದು ನಮ್ಮ ಎನ್ನೂನು ಬೊರ್ಚಿ ಎನ್ನ ಅಮ್ಮೇರ್ನ ಅಮ್ಮೇರು ಬೊಕ ಅಪ್ಪೆನ ಅಮ್ಮೇರು ಮಾತೆರೆಗಳ ರಡ್ಡು ಅಜ್ಜನ ಕುಲುಲ್ಲೇರು ಅಮ್ಮೇರ್ನ ಅಮ್ಮೇರು ಅಪ್ಪೆನ ಅಮ್ಮೇರು ಆಂಡ ಈ ಅಜ್ಜೆ ಜಗತ್ತದ ಅಜ್ಜೆ ಎನ್ನ ಈರ್ನ ಮಾತ್ರ ಅಜ್ಜೆ ಎತ್ತು ಜಗತ್ತದ ಅಜ್ಜೆ ನಮ್ಮ ಸ್ವಂತ ಅಜ್ಜನ ಕುಲುವಂತೆ ಸಾಧು ಉಪ್ಪೇರು ಪುಳ್ಳಿ ಮಲ್ತಿನ ಲೂಟಿನ ಕ್ಷಮಿಪೇರು ಆಂಡ ಈ ಅಜ್ಜೆ ಸಾಕಾರ ಮೂರ್ತಿ ಶಾಂತಮೂರ್ತಿ ಆಂಡ ನಮ್ಮ ಎಡ್ಡೆ ಪುಳ್ಳಿ ಅಡಿಕಲ ಆವುಡು ಹಾಳಿತ್ತಿನ ಪುಳ್ಳಿ ಅಡಿಕಲ್ನ ಕೆಬಿ ಪಿಂಟಿಯರ್ಲ ಈ ಅಜ್ಜಗೂ ಎಡ್ಡೆಡು ಗೊತ್ತುಂಡು ಅಂಚಾದು ಪುನಗನೆ ಮುರಾನಿ 10 ದಿನ ಅವಳು ಬತ್ತದು ಕ್ಷಮೆಕೆ ಎಂದಿನಿ ಆ ಕಿಬಿ ಪಿಂಟಂದ ಇತ್ತನಂದಾಂಡ ಹಾಕಲು ಕ್ಷಮೆಕೆ ಎಂದು ಏರ ಅಂಚಾದು ಪುನಗ ಇಂಚಿನ ನವಿಲದ ನಲಿಕೆ ಅಕ್ಕಲ್ನ ನಲಿಕೆ ತುಲ್ಲೆ ಏತು ಪುರ್ಲುದು ಇತೆ ಮಾಯಿಲನ್ನಗ ಸಾಧಾರಣ 80 ವರ್ಷ ಅಂಡ್ ಆರು ನಿಜವಾದ ಅಜ್ಜೇನೆ ಆರು ಆಂಡ ಆರ್ನ ಇಡೀ ಒಂಜಿ ವ್ಯವಸ್ಥೆ ತುಲೆ ಒಂಜಿ ಕುಜಲಾಂಡಲ ಪರಂದುದುಂಡ ಆರ್ನ ಅವಾಗ ಆರು ಮಲ್ತಿನ ನವಿಲದ ನಲಿಕೆದ ಫಲ ಅದೇ ಅಜ್ಜೆ ಆರೆ ಕುರ್ನಿ ಅವಾಗ ನವಿಲದ ನಲಿಕೆ ನಮ್ಮ ನಲ್ಪರೆ ಇಜ್ಜಿ ಅವು ನಲ್ಕೆದ ಕಲೆಗೆ ಮಾತ್ರ ಅಧಿಕಾರ ಆಂಡ ದೇವರ ಸಾಕ್ಷಿಯಾದ ಪನ್ಪೆ ಆ ತೆಂಬರೆ ಕೈತಲಿತ್ತಿನ ಕುಲ್ ಬೊಟ್ಟುವೇರು ಸಂಧಿ ಪಾಡ್ದನ ಪನ್ಪೇರು ಸಂಧಿ ಪಾಡ್ದನ ಪನ್ನಗ ಗುಳಿಗೆ ಆವಡು ಅಜ್ಜೆ ಆವಡು ಆ ನಲಿಪು ನವಿಲದ ನಲಿಕೆ ಅಪಗ ದೇವರ ಸಾಕ್ಷಿಯಾದ ಪನ್ಪೆ ನಂಕಲ ಆ ಅಜ್ಜನೊಟ್ಟಿಗೆ ರಡ್ಡು ಹೆಜ್ಜೆ ಪಾಡುಗ ಅಂದ ಮನಸ್ಸುಡು ತೋಜುಂಡು ಆತು ಪುರ್ಲುದ ನಲಿಕೆವು ಐಕೋಸ್ಕರ ನವಿಲು ನಲಿಕೆ ಅಂದ ಪನ್ಪುನ್ನ ಮೈಕ್ ಅಪಗ ಭಕ್ತರಡ ಒಂಜಿ ಭಿನ್ನಯದಾದ ಕೆಂಡಂದ ನಮ್ಮ ದೈವ ದೇವರಿಗೆ ಮಾಲೆ ಪಾಡುವ 1000 ಗಟ್ಟಲೆ ಕಂತದು 100 ಮಿತ್ತು ಮಾಲೆ ಪಾಡುವ ಆ ಮಾಲೆಯನ್ನು ತುಂಬೊಂದು ಕ್ವಿಂಟಾಲ್ ಗಟ್ಟಲೆ ವೆಯ್ಟ್ ಇತ್ತಿನಂಚಿನ ಅಣಿನ ದೇರ್ತೊಂದು ಸಮಾಜವು ಯಾನುಲ್ಯ ಪಂಡದು ದೈವದ ಪಾತೆರದ ಮಾಧ್ಯಮವಾದ ಮುಕುಲು ಪನ್ಪೇರತ ಮುಕುಲೆಗೆ ಸಲ್ಯೂಟ್ ಹಾಕೊಚ್ಚ ನಮ್ಮ ಅಂಚಿನ ಸಂದರ್ಭಡು ಮಾಲೆ ಪಾಡುನಂಚಿನ ಸಂದರ್ಭಡು ನಮ್ಮ ಭಕ್ತರಡ ಭಿನ್ನಯದಾದ ಕೆಂಡಂಡ ಉದ್ದದ ಮಾಲೆ ಪಾಡ್ಲೆ ಕುದ್ಯದ ಮಾಲೆ ಪಾಡೊಚ್ಚಿ ದಾಯ ಕೆಂಡಂದಾಂಡ ಸೇಮಂತಿಗೆದ ಮಾಲೆ ಅಂದಾಂಡ ಅವೇನು ನಿಕುಲು ಒಯ್ತದು ಅವೇನು ಗಂಟು ಪಾಡೋಡು ಎನ್ನ ಪನ್ಪುನ ಉದ್ದೇಶದಾದ ಕೆಂಡಂದಾಂಡ ದೈವನರ್ತಕೆರ್ನ ಕೆಕ್ಕಿಲ್ದ ಪಿರಪದ ಭಾಗವು ನೂಲು ಒರೆಸೆರಬಲ್ಲಿ ನೂಲು ಒರೆಸೆರಬಲ್ಲಿ ಮಲ್ಲಿಗೆದನೇ ಮಾಲೆ ಪಾಡ್ಲೆಂದು ಕಡ್ಡಾಯ ಪನಿಯರೆ ಅನ್ ಜನ ದಯ ಪಂಡ ಮಲ್ಲಿಗೆ ಪಿರಿಯ ಬಟ್ರೆ ಎಂಕಲ್ಡ ಸೇಮಂತಿಗೆದ ಮಾತ್ರ ಯೋಗ್ಯತೆ ಪಂಡಂದಾಂಡ ಸರಿ ಆ ಸೇಮಂತಿಗೆದ ಮಾಲಿನ ಒಟ್ಟು ಒಯ್ತೊಯ್ತದು ಗೊಂಡೆನು ಪಾಡುವೇರ್ತುಲೆ ಒಯ್ತೊಯ್ತದು ಅಲಂಕಾರ ಮಲ್ಪೇರು ಅಂಚ ಒಯ್ತು ಅಲಂಕಾರ ಮಲ್ತಿನಾಗ ಮಲ್ಲ ನೂಲು ಒರಿ ಉಂಡತೆ ಆ ನೂಲನ್ನು ಗಂಟು ಪಾಡ್ಲೆ ನೂಲು ಗಂಟು ಪಾಡ್ದು ಹೆಚ್ಚಿಗೆದ ಆ ಬಲ್ಲನ್ನು ದೆತ್ತು ಬಿಡ್ಲೆ ಐಡ್ದು ಬೊಕ್ಕ ಅಜ್ಜಗಾವಡು ಗುಳಿಗಗಾವಡು ಪಂಜುಳಿಗಾವಡು ಬಬ್ಬುಗಾವಡು ಮಾಲೆ ಪಾಡ್ಲೆ ಮಾಲೆ ಪಾಡ್ನಾಗ ಒಂಜೇ ಸಬ್ಜೆಕ್ಟ್ ದಾದಾ ಕೆಂಡಂದ ಅಂಡ ನೂಲು ಪಿರೌದ ಕೆಕ್ಕಿಲ್ಗೆ ಒರೆ ಸೆರೆಬಲ್ಲಿ ಬಟ್ರೆ ನೆಟ್ಟು ದಾದ ಮಲ್ಲ ವಿಷಯ ಮಾಲೆ ಎಂಕುಲು ಭಕ್ತಿಡು ಪಾಡುನೊಂದು ನಿಕುಲು ಪನ್ವಾರು ನಿಕಲ್ಡ ಒಂಜಿ ಪಂತ ಚಾಲೆಂಜ್ ನಿಕಲ್ಡ ದಾದಾ ಕೆಂಡಂದ ಅಂಡ ಟೈನ್ನುಳ್ಳು ಕಟ್ಟಿದಿನ ಸೇಮಂತಿಗೆದ ಮಾಲೆ ಉಂಡತೆ ನಿಕುಲು ತಾಕತ್ತಿತ್ತುನಂದಾಂಡ ಬಿಸತಿದ ಕತ್ತೆರಿದ ಸಹಾಯ ಇಜ್ಜಂದೆ ತುಕಾವೇನು ಕೈಟ್ ತುಂಡು ಮಲ್ಪಲೆಗೆ ತುಕ ಕೈತ ಬಿರಿಯಲು ಸೀಲಾವು ತೂಲೆ ಬೋಡಾಂಡ ಅಂದಾತ ತೂಲೆ ಟೈನ್ನುಳ್ಳು ಹೊರ ಈಸಲೆಗೆ ಐನು ಕೈತ ಬಿರಿಯಲು ಸೀಲಾಪುಂಡು ಅವಾಗ ನಮ್ಮ ಕೈತ ಬಿರಿಯಲು ಸೀಲಾಪುಂಡು ಆಯ್ಬೊಕ್ಕ ಆ ದೈವನರ್ತಕೆರ್ನ ಕೆಕ್ಕಿಲ್ಲ ಸೀಲಾವಂಡ ಅವಾಗ ನೆಕ್ ಫಲದಾದ ಕೆಂಡಂದಾಂಡ ಒಂಜಿ ವೇಳೆ ನಿಕುಲು ಅರ್ಗಂಟು ಮಲ್ತದು ಇಂಚನೇ ಮಲ್ತೊಂದು ಪೋಯಾರಂದಾಂಡ ಏರು ಪಾಡ್ದಿನ ಮಾಲೆದ ನೂಲುಡ್ದ ಅವರ ಆ ದೈವನರ್ತನ ಕೆಕ್ಕಿಲು ಸೀಳುದು ನೆತ್ತೆರು ಬತ್ತಂಡ
ಆ ನೆತ್ತೆರ್ ಬತ್ತಿನ ಪುದೆನು ಆ ಮಾಲೆ ಪಾಡ್ನಾಯ ತುಂಬೋಡ ಒಂದು ನಿಘಂಟು ಅಂಚಾದ ಪುನಗ ಕೆಲವು ಮಾತ ವಿಷಯನು ನಮ್ಮ ತೆರೆಯೊಂದು ಮಲ್ತನಂದಾಂಡ ಖಂಡಿತವಾದ್ಲ ನಂಗೆ ಎಡ್ಡೆ ಪುದ ಸಾದಿ ಉಂಡು ಕೆಲವು ದೈವ ಚಿಂತಕರು ಪುರ ಪನ್ಪಿನಂಚಿನ ಮಾತಲ ತಪ್ಪುಂದು ನಮ್ಮ ಪಣ್ಪುಜ ಅಜ್ಜನು ಕೆಲವೇರು ಇನ್ವಿಟೇಷನ್ ಕಾರ್ಡ್ಗೆ ಪ್ರಮೋಷನ್ಗೆ ಮಾತ ಉಪಯೋಗ ಮಲ್ಪುನ ನೆಕ್ಕು ನಮ್ಮಲ್ಲ ವಿರೋಧ ಉಂಡು ಒಂಜಿ ಅಜ್ಜನ ಮುಟ್ಟೆಲ್ಡು ಜೆತ್ತಿನಂಚಿನ ಒಂಜಿ ಎಡಿಟಿಂಗ್ ಮಲ್ತಿನ ಅಂದು ಮಾತ ಮಲ್ಪೆರೆ ಪೋಚಿ ದಾಯಪಂಡೊಂದು ಅಂಡ ಒಂದು ಸರಿಯತ್ತು ಅಜ್ಜನು ದೈವತ್ತೋಡು ತೂಕ ನಮ ಆಯನ ಪ್ರೀತಿಡು ತೂಕ ಇಂಚಿನ ಮಾತ ಸಂದರ್ಭಡು ನನಲ ಜಾತಿದ ವ್ಯವಸ್ಥೆ ಬಂದಾಗ ಸವಿತಾ ಸಮಾಜ ನಮ್ಮ ಬಂಡಾರಲು ಒಂದು ಪನ್ಪ ಬಂಡಾರಿ ಪನ್ಪಿನೆಂಚಿನ ಸರ್ನೇಮ್ ಮಸ್ತ್ ಜಾತಿಡು ಬರ್ಪುಂಡು ಶೆಟ್ರನಾಕ್ಲಿ ಬರ್ಪುಂಡು ಬೊಕ್ಕ ಬಂಡಾರಿ ಪಂಡಂದಾಂಡ ನಮ್ಮ ಹೇರ್ ಡ್ರೆಸ್ಸಿಂಗ್ ಅಂದು ಪನ್ಪ ಅವೇನು ಅಲಂಕಾರಿಕವಾದ ಪನ್ಪುಂಡ ಸತ್ಯನಾರಾಯಣ ಪೂಜೆ ಇಡ್ಲ ಬರ್ಪುಂಡು ಶನಿ ಪೂಜೆ ಇಡ್ಲ ಬರ್ಪುಂಡು ಕ್ಷೌರ ಕರ್ಮಾಧ್ಯಕಾರ ಆಯಿತು ಅಂದು ಇತ್ತಿನಂಚಿನ ಮಾತ ಹೆಚ್ಚಿಗೆದ ಅವ್ಯವಸ್ಥೆ ಇತ್ತಿನಂಚಿನ ಕುಜಲ್ನ ಮಾತ ಪುರ್ಲುಡು ಅಲಂಕಾರಿಕ ಮಲ್ಪುನಕ್ಲೇನು ಸೆಲೂನುಡು ತಿನ್ನಕಲೊಂದು ಅಥವಾ ಬಂಡಾರಲು ಒಂದು ಪನ್ಪ ಇಂದು ಎಲ್ಲಿಯ ಬೇಲೆನ ಅಪಗ ಅಂಚಿನ ಸಂದರ್ಭಡು ಎಂಕ್ಲೆಗು ನೂಲ ಮದ್ಮೆಯಾರುಂಡು ನೂಲ ಮದ್ಮೆ ಅನಗ ಸುರುಟು ಚವಲಾವೆರಂಡು ಬಾಲೆ ಪುಟ್ಟುದು ಕೂಜಲ್ ಮಾತ ಮಸ್ತ್ ಬತ್ತಿ ಬೊಕ್ಕ ಸುರೂತ ಕೂಜಲ್ ದೆಪ್ಪುನಗ ಇಲ್ಲಡೆ ಆ ಕೂಜಲ್ ದೆಪ್ಪುನಾರೇನು ಲೆಪ್ಪುಡು ಸವಿತಾ ಸಮಾಜದಾರಿನ್ ಲೆತದು ತುಳಸಿ ಕಟ್ಟೆದ ವೃಂದಾವನ ಮಧ್ಯಡ ಬಾಲೆಡು ಕುಲ್ಲಾದು ಎದುರುಡು ಕುಲ್ಲಾದು ಐಡ್ದು ಬೊಕ್ಕ ಕುಜಲ್ ಕಟ್ಟು ಮಲ್ಪುನಂಚಿನ ವ್ಯವಸ್ಥೆ ಉಪನಯನ ಒಡ್ಲ ಅಂಚನೆ ಮದ್ಮೆಡು ನಾಂದಿ ಸಮಾವರ್ತನೆ ಅಂದುಂಡು ಐಟಲ ಅಂಚನೆ ಅಪಗ ಒಂದು ಮಾತ ಕುಜಲ್ ದೆತ್ತಿ ಬೊಕ್ಕ ಕಿಸೆ ಕೈ ಪಾಡ್ದು ನಿನ್ನ ಏತಾಂಡು ಮಾರೆ ಅಂದು ನೋಟು ತೋ ಜಾವನತ್ತು ಐಕು ಕ್ರಮ ಉಂಡು ನಮ್ಮ ಪಡಿಯರಿ ಕೊರ್ಪ ದೈವಗು ಅಂಚನೆ ಆ ಕ್ಷೌರಿಕ ನಕಲೆಗೆ ಮನೆಟು ಕುಲ್ಲಾದಿದು ವೃಂದಾವನದ ಕಟ್ಟೆದ ಎದುರುಡು ಒಂಜಿ ತಡ್ಪೆಡು ಪಡಿ ಕೊರಿಯರುಂಡು ಐಟು ದೈವಗು ಕೊರ್ನಲಕೆನೆ ಕೊರಿಯರೆ ಆಂಡ ಮೂಜಿ ವಸ್ತು ಐಟು ದಿಯರಜ್ಜಿ ದೈವಗು ಪಡಿಯರಿ ಎಂಚ ಪೂರ ಉಂಡು ಎಣ್ಣೆ ತಾರೆದೆಣ್ಣೆ ಮಂಜಲ್ದ ಕೊಂಬು ಕರಿ ಒಂದು ಪೂರ ದೀದು ಉರ್ಪೇಲ್ದ ಅರಿಟು ಇಡೀ ತಾರ ಇಂದಿದು ಬಚ್ಚಿರ ಬಜ್ಜೆ ಇಂದಿದು ಕೊರಡು ಆಂಡ ನೆಕ್ಕಾನಗ ಚೂರು ವ್ಯತ್ಯಾಸ ಅದಾದ ಕೆಂಡಂದ ಆಂಡ ಮಂಜಲ್ದ ಕೊಂಬು ದಿಯರೆಜ್ಜಿ ತಾರಾಯ್ದೆಣ್ಣೆ ದಿಯರೆಜ್ಜಿ ಬೊಕ್ಕ ಕರಿ ದಿಯರೆಜ್ಜಿ ದೇ ಪಂಡವು ಕೋಲನೆ ಮಾತು ಅಂಚಾದು ಪುನಗಂದು ಮೂಜೇನು ದಿಯಂದೆ ಉರ್ಪೆಲರಿ ಇಡೀ ತಾರಾಯಿ ಬಚ್ಚಿರ ಬಜ್ಜಿ ಒಂಜಿ ತೆಕ್ಕರೆ ಒಂಜಿ ಫಲ ಒಂಜಿ ಧಾನ್ಯ ದೀದು ಐಟು ಪಣವನು ದೀದು ಗೌರವಯುತವಾದ ಆ ಕ್ಷೌರಿಕಗು ಕೊರಡು ಸವಿತಾ ಸಮಾಜದ ಕಲೆ ಕೊರಡು ಅಂಚಿನ ಸಂದರ್ಭಡು ಎಂಚೆಂಚನ ಇತ್ತಿನ ಕೂಜಲ್ನ ಈತು ಪೊರ್ಲುಡು ಮೋನೆ ತೋಜಾವುಡುಂದ ಅಂಡ ಐಕು ಕುಜಲ್ಲ ಒಂಜಿ ಪೂರಕಾತೆ ಅಂಚಿನ ಸಂದರ್ಭಡು ಎದೇತು ಮಲ್ಲ ಗಣ್ಯ ವ್ಯಕ್ತಿನ ಕಲೆಗೆ ಕೂಜಲ್ದ ವ್ಯವಸ್ಥೆ ಮಲ್ಪುನೇಕಂದೆ ಒಂಜಿ ಜನ ಉಲ್ಲೇರು ಅಕ್ಲೆಗೆ ಲಕ್ಷಗಟ್ಟಲೆ ಸಂಬಳ ಉಂಡು ಅಂಚಾದು ಪುನಗ ಆ ಸಮಾಜ ಎಲ್ಲೇ ಸಮಾಜನ ಅಂಗನವಾಡಿದ ಟೀಚರ್ನ ಕುಲು ಎಲ್ಲೆಲ್ಲ ಜೋಕ್ಲೆಗೆ ವಿಶೇಷವಾದ ಬುದ್ಧಿ ಕಲ್ಪಾದ ಓಟದ ಸಂದರ್ಭಡು ಜನಗಣತಿ ಮಲ್ತದ್ದು ದೊಂಬುಡು ತಿರುಗುದು ಆ ಅಪ್ಪೆನಕಲ್ನ ಬಂಗಕ್ಕೆ ಏನೂ ನಕುಲುಂಡ ಅವಾಗ ಅಕ್ಕಲ್ನ ಜಾತಿದ ಅಕ್ಕಲ್ನ ವ್ಯವಸ್ಥೆ ಸುಲಭ ಅಂದೆನ್ಯಾರ ನಮ ನನ್ನ ಬುದ್ಧಿಮಾಂದ್ಯ ಜೋಕುಳಿಗೆ ಕಲ್ಪಾವನಂಚಿನ ಟೀಚರ್ ನಕುಲು ಬೊಕ ನಂಗೆ ಕಲ್ಪಾಯಿನಂಚಿನ ಗುರುಕುಲ್ ನಕುಲು ಮುಕುಲು ಎಲ್ಲೇ ಜನಕುಲ ಅವಾಗ ಒಂಜೊಂಜಿ ಜಾತಿ ಪದ್ಧತಿದ ವ್ಯವಸ್ಥೆ ತುಂಡೊಂದಾಂಡಲ ಅರ್ಧರ್ಧ ಗಂಟೆ ಪಾತೆರುಲಿ ಒಂಜೊಂಜಿ ವೃತ್ತಿದ ವಿಷಯ ಪನ್ಪುನೊಂದಾಂಡಲ ಅರ್ಧರ್ಧ ಗಂಟೆ ಪಾತೆರುಲಿ ಅಂಚಾದು ಪುನಗ ಇಂದೇನು ಮಾತ ಮಸ್ತು ದುಂಬುಕೊನ ಪುನ್ಬುರ್ಚಿ ನನಲ ಮಸ್ತು ಜನ ಪಾತೆರಿಯರ ಉಲ್ಲೇರು ಅಂಚಾದು ಪುನಗ ಒಂಜೇ ವ್ಯವಸ್ಥೆ ದಾದಾಕೆಂಡಂದಾಂಡ ಭಕ್ತಿ ಹಿಡಿದು ಮಿತ್ತುವ ಉಲೈಜಿ ಬೊಕ ಆಡಂಬರ ವಿಜೃಂಭಣೆಗೆ ಮಸ್ತು ವ್ಯತ್ಯಾಸ ಉಂಡು ಭಕ್ತಿ ಪೂರಕವಾದ ಎಂಚಿನ ಮಲ್ತನಂದಾಂಡಲ ಅವು ವಿಜೃಂಭಣೆ ಭಕ್ತಿ ದಾಂತೆ ಹೂ ಮಲ್ತನಂದಾಂಡಲ ಆಡಂಬರ ಒಂಜಿ ಚೆಂಡು ಮಲ್ಲಿಗೆ 10 ಚೆಂಡು ಮಲ್ಲಿಗೆ 100 ಚೆಂಡು ಮಲ್ಲಿಗೆ ಏತ್ಲ ಪಾಡೋಲಿ ಆಂಡಾಯಿಟ್ಟು ಭಕ್ತಿ ಬೋಡು ಅಂಚಾದು ಪುನಗ ಕಾಡಪುರ್ಪ ತೋಡ ನೀರು ಪನ್ಪಿರಂಚನ ಸತ್ಯ ಅಂಚಾಂದು ಈ ತೋಡದ ನೀರು ದಿಯರ ಪೂಜಿ ದಾಯ್ಪಂಡಂದಾಂಡ ತೋಡ ನೀರು ಗೋಮುಖದಲ್ಲಿ ಕೊಪ್ಪೋಡು ಕದ್ರಿದ ಅಂಜಲಿ ಬದ್ಧವಾದ ಪರ್ನಂದಾಂಡ ಪರಿಯರ ಯೋಗ್ಯತೆ ಕೊಡು ಆ ಪರ್ಪುನ ನೀರಿನೇ ಜರಿತ ನೀರಿನೇ ನಮ್ಮ ಪಂಜುರುಳಿಗಳ ಮಲರಾಯಗಳ ದೀಪುನು ಆ ನೀರು ತೋಡ ನೀರು ಅಂಚಿನ ತೋಡ ನೀರು ಇತ್ತನಂದಾಂಡ ದೈವದ ಮನೆ ಮಂಚವು ದೀವಲಿ ದಾಯಪಂಡಂದಾಂಡ ನಂಗೆ ಪರಿಯರ ಯೋಗ್ಯತೆ ಬೋಡು ಅವಾಗ ಈ ತೋಟದ ನೀರಿನ ದಾಯ ದಿಯರ ಬಲ್ಲಿ ದಿಯೋಡು ನಾನ ಈ ತೋಡದ ನೀರು ನಮ್ಮ ಇಂಚ ಪರೋಡು ಪರ್ಪನ ನಮ ಪರ್ಪುಂಡ ದಿಯೋಲಿ ಏರೆಗಾಣ್ಲಾತ ತಂಕ ಉಂಡ ಅಂಚಾದು ಪುನಗ ತೋಡ ನೀರು ಕಾಡಬುರ್ಪ ದಾಯಪಂತೇರಿ ಕೆಂಡಂದಾಂಡ ಸರಳತೆಗೆ ಎಲ್ಲೇ ಮಟ್ಟಡ್ಲ ದೈವಾರಾಧನೆ ಆ ಪುಂಡು ಪಂಪಿನೇಕ್ ಪಂತೇರು ನೂದೇಕು ನೂದು ಸರಿ ತೋಡ ನೀರು ಕಾಡಪುರ್ಪ ನೂದೇಕು ನೂದು ಸರಿ ಆಂಡ ವಿಜೃಂಭಣೆಡು ಮಲ್ಪುನೇಕ್ ನಮ್ಮ ತಪ್ಪು ಒಂದು ಪನಿಯರ ಪೂಜಿ ಅಜ್ಜೆ ದಾಲ ಬಯಕದಿಜೆ ಬಡತನಡು ಪುಟ್ಟಿಯೇ
ಬಡತನೊಡೆ ಅಂತ್ಯಾಯೆ ಮಾಡಬತ್ತಿ ಮೂಲಮೈ ಸಂದಾಯೆ ಆಯನ ಮಾರೆ ಮಲ್ತೆ ಪನ್ಪಿನೆಂಚಿನ ಮಾತ ಪುರಪುಂಡು 7 ಜನತ ಬೇಲಿನ ಉರಿಯ ಮಲ್ತೆ ಸೇಜಪಾಲನು ಬೊಕ್ಕ ಕೇಂಡೆ ಪನ್ಪಿನೆಂಚಿನ ವಿಷಯ ಅಂಚಿನ ಅಜ್ಜಗ್ ಬಂಗಾರದ ಮುಟ್ಟಾಳೆ ಬೊಳ್ಳಿದ ಮುಟ್ಟಾಳೆ ಬಂಗಾರದ ದಂಟೆ ತಪ್ಪುಂದು ಯಾನ್ ಪನ್ಪುಜಿ ಐಟಲ ಭಕ್ತಿದ ಭಾವನೆ ಆಂಡ ವಿಶೇಷವಾದ ಇಂಚಿನ ಮಾತ ಸೇವೆ ಮಲ್ಪುನಗ ಬೇತಕ್ಕಳ ಕಾಸು ಕೇಂಡದ ಮಲ್ತನಂದಾಂಡ ಕೊರ್ಪುನಕಲು ಪರಂಚೊಂದು ಕೊರ್ನುಂದಾಂಡ ಒಂದು ಸಮಸ್ಯೆ ಅಪಗ ಇಂಚಿನ ಐಕೋಸ್ಕರ ಪಂಡೇರು ತೋಡ ನೀರು ಕಾಡ ಬುರ್ಪ ಅಂದ್ ಒಂಜಿ ವೇಳೆ ನಮಡ ಉಂಡ ಏತ್ತು ವಿಜೃಂಭಣೆಟ್ಲ ಆರಾಧನೆ ಮಲ್ಪೋಲಿ ದಾಯಿ ಕೆಂಡಂದಾಂಡ ಒಂಜಿ ಚೆಂಡಾವಡು 10 ಚೆಂಡಾವಡು ಭಕ್ತಿದ ಸರ್ಟಿಫಿಕೇಟ್ ಅತ್ತು ದಾಯಿ ಕೆಂಡಂದಾಂಡ ಒಂಜಿ ಚೆಂಡು ಯಾವ ಪಂತಿನ ದೇವೇರು 10 ಚೆಂಡನು 100 ಚೆಂಡನು ಬೊರ್ಚಿಯಿಂದ ಬಂತಿಜೇರು ಬಪ್ಪನಾಡ್ದ ಅಪ್ಪನ ಉಳ್ಳಾಲ್ದಿದ ಮುರಾನಿದ ಶಯನ ಉತ್ಸವಗೂ 1 ಲಕ್ಷ ಚೆಂಡು ಮಲ್ಲಿಗೆ ನಂಗೆ ಲಾರಿಡೇ ಬರೊಚ್ಚ ಈ ಮಲ್ಲಿಗೆ ಅಪಗಾಂಡ ಇಂಚಿನ ಸಂದರ್ಭಡು ಆ 1 ಲಕ್ಷ ಚೆಂಡು ಮಾತೆರ್ನಲ ಒಂಜೊಂಜಿ ಚೆಂಡುಪ್ಪು ಶರಣಣ್ಣಲ ಒಂಜಿ ಚೆಂಡುಪ್ಪು ಗೋಪಾಲಣ್ಣನ ಒಂಜಿ ಚೆಂಡುಪ್ಪು ಮೆನ್ನಂಡ್ರನ ಒಂಜಿ ಚೆಂಡುಪ್ಪು ಎನ್ನ ಒಂಜಿ ಚೆಂಡುಪ್ಪು ಪ್ರವೀಣಣ್ಣನ ಒಂಜಿ ಚೆಂಡುಪ್ಪು ಅಜ್ಜನ ಸನ್ನಿಧಾನದ ಕಮಿಟಿದ ಅಧ್ಯಕ್ಷರನ ಒಂಜಿ ಚೆಂಡುಪ್ಪು ಅಪಗ ಆ ಒಂಜಿ ಚೆಂಡು ನಮ್ಮ ಕಮೆಂಟ್ ಮಲ್ಪೆರೆ ಉಂಡ ಆ ಆಡಂಬರ ಮಲ್ತೆಂದು ಪನಿಯರ ಏರೆಗಲ ಅಧಿಕಾರಜ್ಜಿ ಒಂಜಿ ಪಾಪದ ಅಪ್ಪೆ ಸಮೇತ ಬೀಡಿ ಕಟ್ಟುನಾಲು ಆ ಅಪ್ಪೆ ಇನಿ ಒಂಜಿ ಎನ್ನ ಬಪ್ಪನಾಡ್ದ ಅಪ್ಪೆಗೆ ಒಂಜಿ ಚೆಂಡು ಮಲ್ಲಿಗೆ ಎನ್ನಲ ಉಪ್ಪಡು ಪಣ್ಣುಂದಾಂಡ ಆಲು ಕೊರ್ನುಂದಾಂಡ 1 ಲಕ್ಷ ಚೆಂಡು ಅಲ್ಲಲ ಒಂಜಿ ಚೆಂಡು ಬೈಜ ಆ ಭಕ್ತಿ ನಮ್ಮ ಕಮೆಂಟ್ ಮಲ್ಪೆರೆ ಉಂಡ ಅಂಚಾದು ಪುನಗ ಶಾಸ್ತ್ರ ಪಂತುಂಡು ಸಾಲ ಮಲ್ತದ ಧರ್ಮ ಕಾರ್ಯ ಮಲ್ಪೊಚ್ಚಿ ಈ ನಿನಡ ಉಂಡ ಏತು ವಿಜೃಂಭಣೆಟ್ಲ ಆರಾಧನೆ ಮಲ್ಪುಲಾ ಪಂಡದು ಶಾಸ್ತ್ರ ಪಂತುಂಡು ಅಂಚಾದು ಪುನಗ ಭಕ್ತಿ ಶ್ರದ್ಧೆಡು ಮಲ್ತಿನಂಚನ ಅಜ್ಜಡ ಪ್ರಾರ್ಥನೆನು ಅಜ್ಜೆ ಸಂತೋಷದ ಅವರ ಸ್ವೀಕಾರ ಮಲ್ತೊಂದು ದೇಹ ದಂಡನೆ ಪುಣ್ಯಗೂ ಕಾರಣ ನಡತನಂದಾಂಡ ಬಚ್ಚುಜ ಆಯಸ ಪೂಜ ಅಪಗ ದೇಹನ ದಂಡನೆ ಮಲ್ತನಂದಾಂಡ ಪಾದಯಾತ್ರೆಗೆ ಮಲ್ತನಂದಾಂಡ ಐತನೇ ಫಲಶ್ರುತಿನ ಅರ್ಧ ಗಂಟೆ ಪನುಲಿ ತಿರುಪತಿ ತಿಮ್ಮಪ್ಪ ನಡೆ ನಡ್ತೊಂದು ಬೋಪೇರು ಶಬರಿಮಲೆ ಅಯ್ಯಪ್ಪ ನಡೆ ನಡ್ತೊಂದು ಬೋಪೇರು ಕಟೀಲಪ್ಪೆ ನಡೆ ನಡ್ತೊಂದು ಬೋಪೇರು ಅಂಚನೆ ವಿಶೇಷವಾದ ಅಜ್ಜ ನಡೆ ನಡ್ತೊಂದು ಬರ್ಪೇರು ಪಾದಯಾತ್ರೆಗುಂದೆ ಇಂಚಿನ ಮಾತ ಪುಣ್ಯಾಂಶ ಉಂಡು ಅಪಗ ಈತ ಮಾತ ಸಮಾಜದ ಮತಮಾತ ದೈವಾರಾಧನೆದ 14 ವರ್ಗಲ್ನ ನಮ್ಮ ಕೊಂಡಾಡಿನಂಚಿನ ಸಂದರ್ಭಡು ದೈವನರ್ತಕೇರು ನಮ್ಮ ಪುದೆನದೆ ತೊನ್ವೇರು ಒಂಜಿ ವೇಳೆ ಅಜ್ಜನಾವಡು ಗುಳಿಗಜ್ಜನಾವಡು ಸೇವೆ ಮಲ್ಪುನ ಸಂದರ್ಭಡು ಆ ಸಂಸಾರದ ಪ್ರೇತ ದೋಷ ಇತ್ತನಂದಾಂಡ ಆ ಸಂಸಾರಡು ವಾಗ್ದೋಷ ಇತ್ತನಂದಾಂಡ ಆ ದೋಷದ ಪುದೆನ ಪಾಪ ದೈವನರ್ತಕೇರು ತುಂಬೋಡಾಪುಂಡು ಅಂಚಿನ ದೈವನರ್ತಕೆರೆಗೆ ಏತು ಮಾತ ದೇಹ ಬಾಧೆ ಆಪುಂಡು ಏತು ಮಾತ ಅಕ್ಲೆಗೆ ಬಾಧೆ ಆಪುಂಡು ಎರಗಾಂಡ್ಲ ಗೊತ್ತುಂಡ ಎಂಕು ಗೊತ್ತುಂಡು ದೈವನರ್ತಕೆರಿ ಎನಡ ಬಂತೇರು ಅಕ್ಕಲ ಇಲ್ಲಡೆ ಯಾನು ಪೂಜೆ ಪುನಸ್ಕಾರಗೂ ಪೋತೆ ದನಿಕಲ ಇಂಚಿಂಚ ಮಾತ ಕಷ್ಟ ಉಂಡು ಅಕುಲು ಬಂತೇರು ಅಂಚಾದು ಪುನಗ ಏರ್ನ ಬೇಲೆಲ್ಲ ಎಲ್ಲಿ ಅತ್ತು ಮಾತ ಜಾತಿಲ ಶ್ರೇಷ್ಠನೇ ಏರ್ನ ಜಾತಿಲ ಎಲ್ಲಿ ಅಂದಿಜ್ಜಿ ಪ್ರತ್ಯೊಂಜಿ ಜಾತಿಲ ಶ್ರೇಷ್ಠನೇ ಅವೆನಿ ಯಾನು ಉಡಲ್ಜಿಂಜಿದು ಒತ್ತೊಂದಿನ ಹಿಡ್ದ ಅವರ ಅಜ್ಜನ ಸನ್ನಿಧಾನಡು ಮುರಾನಿ ಬೊಡಾಯಿನ ಮೇರಿ ಹಿಲ್ದ ಕೊರಗಜ್ಜನ ಸನ್ನಿಧಾನಡು ರಾಜಣ್ಣನ ಕಮಿಟಿದಕುಲು ಬೊಡಾಯಿನಂಚನ ಮಾನ್ಯತೆನಿ ಅನ ಕೊರಿಯರಿ ಪ್ರವೀಣಣ್ಣೆ ಭಟ್ರೆ ಇರ್ನ ಫೋಟೋ ಬೋರ್ಡ್ ಒಂದು ಕೇಂಡೇರು ಒಂಜಿ ಮೊಬೈಲ್ಡ್ ಒಂಜಿ ಫೋಟೋ ಕೊರಿಯ ಯಾನು ಆಲೋಚನೆ ಮಲ್ತದು ಕೊರ್ನತ್ತು 10 ಫೋಟೋ ಉಂಡಿ ಅನ್ನ ಮೊಬೈಲ್ಡ್ ಆಂಡ ಸುರುಟು ದಿಕ್ಕಿನ ಒಂಜಿ ಫೋಟೋನ ಆರೆಗೆ ಮೆಸೇಜ್ ಮಲ್ತೆ ಇತ್ತ ಫ್ಲೆಕ್ಸ್ಡ್ ಮಾತ ಅವು ಎನ್ನ ಫೋಟೋ ಉಂಡು ಪಚ್ಚೆ ಶಾಲ್ದ ಯಾನು ಕೊಚ್ಚೋನು ನತ್ತು ಆ ಫೋಟೋನು ಸರಿ ತೂಲೆ ಆಯ್ತು ಪಿರವು ಎಂಚಿನ ಬೋರ್ಡ್ ಉಂಡು ಸರಿ ಗಮನ ಕೊರಲೆ ಮೇರಿ ಹಿಲ್ದ ಕೊರಗಜ್ಜನವುಲು ಆಯ್ನ ಸನ್ಮಾನವು ಅವಾಗ ಪಿರವುಡೈಟ್ ಮೇರಿ ಹಿಲ್ಡ್ ಕೊರಗ ಪನ್ಪಿರೆಂಚಿನ ವಿಷಯ ಉಂಡು ಕಡೆತ ಒಂಜಿ ಪಾತೇರ ಪನನ್ಯ ಪಾತೇರು ಉಂತವೆ ಕೊರಗೇರ್ನ ವಿಷಯ ಒಂಜಿ ಸಂಸಾರುಡು ಏರ್ನಲ್ಲ ಸಂಸಾರನೇ ಆವಡು ಬಾಲೆಪುರ ಸೈಯೊಂದುಂಡ ವಂಶ ನಾಶ ಒಂದುಂಡ ವಂಶ ನಾಶ ಒಂದಿತ್ತನಂದಾಂಡ ಮುಲ್ಪ ಉಂಡು ಕತೆ ಅಂಚಿನ ಸಂದರ್ಭಡು ಪುಟ್ಟಿನ ಬಾಲೆ ಸೈತನಂದಾಂಡ ಆ ಸಂಸಾರ ಒಂಜಿ ಪರಕೆ ಪನೋಡು ಒಂದು ಗಮನದಿ ಇದಕ್ಕೆಲ್ಲೇ ಸಾರ್ವಜನಿಕವಾದ ಪನ್ಪುನು ಇತ್ತಿನಂಚಿನ ಸತ್ಯ ರೆಕಾರ್ಡ್ ಆ ಒಂದುಂಡು ನೆಟ್ಟು ದಾಲಾ ನಾಚಿಕೆ ಅಜ್ಜಿ ಸತ್ಯ ವಿಷಯ ಪನ್ಪುನೊಂದು ಅಜ್ಜನ ಸನ್ನಿಧಾನಡು ಪನ್ಪುನಂಚಿನ ಸತ್ಯ ವಂಶ ನಾಶ ಒಂದುಂಡ ಕುಡಿ ಬೆಳೆಯುಜ ಅಂಚಿನ ಕುಲು ಒಂಜಿ ಪರಕೆ ಪನೋಡು ದಾದಾ ಕೆಂಡಂದು ಮಾತೇರಗಲ ಗೊತ್ತುಂಡು ಅಜ್ಜನ ಕೈಟ್ ಬಾಲೆ ಕೊರ್ಪುನಂಚಿನ ವಿಷಯ ಅಕುಲು ದಾದ ಪನೋಡು ಕೆಂಡಂದು ಅಂಡ ಕೊರ್ರಗ ಸಮುದಾಯದ ಕೈಟ್ ಎನ್ನ ಬಾಲೆನು ಆರ್ನ ಮಡಿಲಿಗೆ ಅರ್ಪಣೆ ಮಲ್ಪು ಅಂದು ಪರಕೆ ಪನೊಲ್ಲೆ ತೂಲೆ ಬಾಲೆ ಒರಿ ಉಂಡ ಅಂದಿಜ್ಜ ತೂಲೆ ದಾಯ ಒರುಂಡು ಕೆಂಡಂದು ಅಂಡ ಆ ಬಾರೆ ಒರಿ ಬೊಕ್ಕ ಪುಟ್ಟಿ ಬೊಕ್ಕ ಆ ಬಾಲೆನು ಆ ಕೊರಗಜ್ಜ ಸಮುದಾಯದ ಕೈಟ್ ಕೊರಗೆರ್ನ ಕೈಟ್ ಬಂದುಳ್ಳ ಕೈಟ್ ಕೊರಡು ಐಟ್ ಒಂಜಿ 3-4 ಜನ ಪೊಂಜಾವುಲು ಬರ್ಪೇರು 2 ಜನ ಆಂಜೋಲು ಬರ್ಪೇರು ಆ ಪೊಂಜಾವು ಅಪ್ಪೆನ ಕೈಟ್ ಬಾಲೆ ಕೊರಡು ಆ ಬಟ್ಟೆ ಆ ವಿಶೇಷವಾದ ಆ ಬಾಲೆನು ಆ ಪೊಂಜಾವು ಮಡಿಲಿಡು ದೀಪುಂಡು ಮಡಿಲಿಡು ದೀದು ಒಂಜಿ ಭೂಮಿನ ಗುಂಡಿ ದೆಪ್ಪುಂಡು
ಗುಂಡಿದೆತ್ತಾಯ್ ಬೊಕ್ಕ ಸೈತಿನ ಬಾಲೆನ ಕೌಂಪೊಚ್ಚ ಆ ಬಾಲೆನ ಕೌಂಪುನಂಚಿನ ಪ್ರಕ್ರಿಯೆಯನ್ನು ಮಲ್ಪುಂಡು. ಕೌಂಪುನಂಚಿನ ಪ್ರಕ್ರಿಯೆಯನ್ನು ಮಲ್ತದು ಬಾಲೆನ ಗುಂಡಿಡ್ದು ಆ ಕೊರಗ ಬಂದುಳ್ಳ ಅಪ್ಪೆ ಇಂಚಿನ ಆಕಲ್ನ ಪ್ರಾರ್ಥನೆ ಮಲ್ತದು ಬಾಲೆನ ಗುಂಡಿಡ್ದು ದೆಪ್ಪುಂಡು. ಅಪಗ ಬಾಲೆಗೆ ಪುನರ್ಜನ್ಮ ಅಂದಾಯ್ಜ ಆ ದೆತ್ತದು ಬಾಲೆ ಒಂಜಿ ವೇಳೆ ಆಲು ಪೆದ್ಮೆದಿ ಅನ್ನಂದ ಅಂಡ ಒಂದು ದೇವರ ಸಾಕ್ಷಿಯಾದ ಸತ್ಯ. ಆಲು ಒಂಜಿ ವೇಳೆ ಪೆದ್ಮೆದಿಯಿಂದ ಅಂಡ ಮಿರೆಟ್ ಪೇರಿತ್ತನಂದ ಅಂಡ ಆ ಬಾಲೆಗೆ ತನ್ನ ಸಿರಿಮಿರೆತ ಪೇರನ್ನು ಕೊರಡಾಲ್ ಆ ಬಾಲೆ ಪರೋಡು ಆ ಸಿರಿಮಿರೆತ ಬಾಲೆ ಸಿರಿಮಿರೆಯನ್ನು ಪರ್ದಾಯಿ ಬೊಕ್ಕ ಕೆಬಿಟ್ಟು ಒಂಜಿ ಪುದಾರ್ ಪನ್ಪಲ್ ಕೊರಗ ಸಮುದಾಯಕ್ಕೆ ಸಂಬಂಧಪಟ್ಟಿನಂಚಿನ ಪುದಾರ್ ಪಂಡದು ಇನಿಡ್ದು ಬೊಕ್ಕ ಬಾಲೆ ನಿನ್ನ ಪುದಾರ್ ಇಂಚ ಪಂಡದು ನಾಮಕರಣ ಮಲ್ಪುವಲ್ ಆ ಅಪ್ಪೆ ಐಡ್ದು ಬೊಕ್ಕ ಕೈಯೇರ್ದು ಆ ಬಾಲೆದ ಅಪ್ಪೆಮ್ಮಗು ಬಾಲೆನು ಕೈಯೇರ್ದು ಕೊರ್ಪಲ್ ನಿಕುಲು ಎಡ್ಡಾಲೆ ಪಂಡದು ಆಶೀರ್ವಾದ ಮಲ್ತು ಪೋಪಲ್ ಬೊಕ್ಕ ಆ ವಂಶ ಪೊರ್ಲುಡು ಅಭಿವೃದ್ಧಿ ಆವೊಂದು ಇನಿಗಲ ಆ ವಂಶ ಬೆಳೆಯೊಂದುಂಡು ಇನಿಗಲ ಆ ವಂಶ ಎಡ್ಡ ಸ್ಥಾನಮಾನುಡು ಗೌರುಡುಂಡು ಯಾನು ಪಂಡಿನ ಒಂಜಿ ಶಬ್ದ ಸುಳ್ಳು ಅಣ್ಣಂದ ಅಂಡ ಮಾಯಿಲಣ್ಣ ನಡಕೇಲ್ನ ಯಾನ್ ಪಣ್ಣ ಅಂದ ಅತ್ತ ಅಂದ ಅಂಚಿನ ಸಂದರ್ಭಡು ಇಲ್ಲದ ತುಳಸಿದಾಯಿ ನಡ್ನಾಗ ಸೈಪುಂಡ ಓಲದಾಯಿ ಬದುಕುಜ ಒಂಜಿ ದಿನ ಕೊರಗ ಸಮುದಾಯದ ಅಥವಾ ಮುಂಡಾಲ ಸಮುದಾಯದ ಅಥವಾ ಮುಗೇರ ಸಮುದಾಯದ ಅಥವಾ ಸಾರಮಾನ್ಯ ಆ ಸತ್ಯಪದ್ನಾಜಿ ಎಂಚಿನ ಆದಿದ್ರಾವಿಡ ಸಮುದಾಯದ ಪನ್ಪನ ಆ ವ್ಯಕ್ತಿಲೇನು ಗೌರವಡು ಇಲ್ಲಡೆ ಲೆಪ್ಪಲೆ ಅಕ್ಕಲ್ನ ಕೈಟ್ ದೈನು ನಡ್ಪಾಲೆ ಆ ದೈ ಬದುಕುಜಿಯಿಂದ ಅಂಡಬೊಕ್ಕ ಪಲ್ಲೆ ಬಟ್ರೆಗೆ ಮರಲು ಜಾದಾದ ಪಾತೆರೊಂದು ಪಲ್ಲೆ ಅಂಚಾದು ಪುನಗಂದು ಪೊಕ್ಕಡೆತ್ತು ವಿಷಯ ತುಳುನಾಡದ ಹೆಮ್ಮೆದ ಗುಟ್ಟು ಒಂದುವೆ ಅಂಚಾದು ಪುನಗ ಮದಿಪು ದುಂಬು ಮಾಯ ಬೆತ್ತಡಿ ಪನ್ಪಿರಂಚಿನ ಸುಳ್ಳತ್ತು ನಮ್ಮ ದೇವರಿಗೆ ಮಂತ್ರ ಯಾವುಂಡು ದೈವದ ಎದುರು ನಿಕುಲ್ ಪಾತೆರ್ಲೆ ಒರಿಯೆ ಇತ್ತುಂಡಲ ಪಾತೆರ್ಲೆ ಬೇತಕುಲ್ ಪಂಡಲ ಮಲ್ಲೆತ್ತು ಎಂಚಿನ ಮಾರೆ ದೈವದ ಎದುರು ಒರಿಯೆ ಪಾತೆರೊಂದುಲ್ಲೆ ಮುನ್ಕೊಂದುಲ್ಲೆ ಮರಲಂಬೆಗಂದು ಪಂಡಲ ಮಲ್ಲೆತ್ತು ಮದಿಪು ದುಂಬು ಮಾಯ ಬೆತ್ತಡಿ ದೈವದ ಎದುರು ಪಾತೆರ್ಲೆ ದೈವ ಪೆತ್ತಡ್ಡು ಬತ್ತದ ನಿಕ್ಲೆಗೆ ಸಹಾಯ ಮಲ್ತಿಜಿಂದಾಂಡ ತುಳುನಾಡದ ದೈವ ಸತ್ಯ ಅತ್ತುಂದಾದ ಪೋವು ಅಂಚಿನ ಸಂದರ್ಭಡು ಎತೋ ದೈವಾರಾಧನೆದ ಕತೆಕುಳುಂಡು ಯಾನು ಏತು ಮಾತ ಜಾತಿ ವರ್ಗದ ವಿಷಯ ಪಂಡೆ ನನಲ ಪನಿಯರುಂಡು ಪೊರ್ತು ಮೀರ್ದು ಪೋಂಡು ಆಂಡ ಮಾತ ಜಾತಿ ವರ್ಗೋಗುಲ ಮಾತ ವೃತ್ತಿ ಧರ್ಮಗುಲ ಎಕಡು ಪಂಡೆ ಒಂಜಿ ಸೆಲ್ಯೂಟು ಕೊರಡುಂದು ಒಂಜೊಂಜೆ ಸೆಲ್ಯೂಟು ಕೊರನುಂದ ಆಂಡ ಸಾಧಾರಣ 10-25 ಸೆಲ್ಯೂಟ್ ಆವಂದ ಅಪಗ ದೈವದ ಒಂಜಿ ಪಾತೆರ ಉಂಡು ಸಾರ ಮನೋಲಿ ಕುಡು ಪೂಜಿ ಒಂಜಿ ಕುಂಬುಡೋಡು ಕುದುತುದು ಅವಿನ ಸುಧಾರ್ತೊಂದು ಪೋಪೆ ಅಂದು ಅಂಚ ರಾಶಿಗೆ ಪೊಲಿಪಾಡು ದೈವ ಅಂದು ಪನ್ಪುಂಡು ಅಂಚ ಅದು ಪುನಗ ಎನ್ನೊಂದು ಆದ್ಯ ಕರ್ತವ್ಯ ವಿಶ್ವ ಹಿಂದೂ ಪರಿಷತ್ ಯಾನ್ ಇತ್ತೆ ಮಲ್ಪುನಂಚಿನ ಪ್ರಕ್ರಿಯೆಗೆ ವಿರೋಧ ತೋಜಾವಂದು ಪಣ್ಪಿನಂಚಿನ ವಿಶ್ವಾಸೋಡು ವಿಶ್ವ ಹಿಂದೂ ಪರಿಷತ್ಗೆ ಮಲ್ಲ ಸೆಲ್ಯೂಟುನು ಕೊರೊಂದು ವಿಶೇಷವಾದ ಮಾತೆರೆಗಳ ಒಟ್ಟುಗು ಸೆಲ್ಯೂಟು ಕೊರಡುಂದಾಂಡ ಗಡಿ ಉಂತುದು ಸೆಲ್ಯೂಟು ಕೊರ್ರ್ಯಾಪುಜಿ ಆತ ತಾಳ್ಮೆಲ ಜನಕಲೆಗಿಜ್ಜಿ ಅಪಗ ರಾಶಿಗೆ ಪೊಲಿಪಾಡು ನಂಚಿನ ವ್ಯವಸ್ಥೆ ಉಂಡು ಎನಡ ಈ ರಾಶಿಗೆ ಪೊಲಿಪಾಡು ನಂಚಿನ ಈ ವ್ಯವಸ್ಥೆಡು ಲಕ್ಕದು ಉಂತಾವಂದೆ ನಿಕ್ಲೆಗೆ ಉಪಾಯನೇ ಇಜ್ಜಿ ನಿಕ್ಕುಲು ಲಕ್ಕದು ಉಂತೊಡೆ ಸೆಲ್ಯೂಟು ಕೊರಡೆ ಆ ಎಂಚಿನ ಉಪಾಯಕ್ಕೆ ಅಂಡ ಬ್ಯಾಗಡು ಕನ ಇದೆ ಅನು ರಾಶಿಗೆ ಪೊಲಿಪಾಡುನ ರಾಷ್ಟ್ರ ಧ್ವಜ ಅಂದು ನೆಟ್ ಮಾತ ಜಾತಿಲ ಉಂಡು ಮಾತ ವರ್ಗಲ ಉಂಡು ಎನಲ್ಲ ಸೇರ ಒಂದು ಮಾತೆರ್ಲ ಎಂಕಲ್ನ ಭಾರತ ಮಾತೆಗೆ ಒಂದೇ ಮಾತರಂ ಪನುಂಡು ಒಂಜಿ ಸಲ್ಯೂಟನ್ ಕೊರುಡು ಮಾತೆರ್ಲ ಪನುಡು ಒಂದೇ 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 ಜೈ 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 ಆಭರಣ ಎಚ್ ಕೆ ಪುರುಷೋತ್ತಮ್ ಪ್ರವೀಣಣ್ಣೆ ಶರಣಣ್ಣೆ ಗೋಪಾಲಣ್ಣೆ ಮೆಣ್ಣನ್ರು ಜಗದೀಶಣ್ಣೆ ನಿಜವಾದ ಆರು ತೀರ್ಥಗುಲ್ದೇರ್ ಆರು ನೆಟ ಅಧ್ಯಕ್ಷ ಸ್ಥಾನಡು ಕುಲ್ಲೋಡಿತ್ತಂಡು ಮಹಾಮಲ್ಲ ವಾಗ್ಮಿ ಆರು ಅಂಚಾದು ಪುನಗ ಐ ವಿಶೇಷವಾದ ಹಿಂದೂ ಬಾಂಧವ್ಯರು ನಂಕು ಕೊರ್ನ ಈ ಪ್ರೀತಿನ ಯಾನು ಮಂಜುನಾಥ ದೇವರನ್ನು ತರೆಟು ತುಂಬುವೆ ಬಲಿ ಮಲ್ಪುವೆ ಅಂಚನೆ ನಿಖಲ್ನ ಉಡಲ್ ಜಿಂಜಿನ ಪ್ರೀತಿನ ಯಾನು ದೇವರು ಪಂಡದು ಎನ್ನ ತರೆಟು ತುಂಬೊಂದು ವಿಶ್ವ ಹಿಂದೂ ಪರಿಷತ್ತಕ್ಲೆ ಕುಡೋರ ತರತಗ್ಗಾದ ವಂದನೆ ಮಲ್ತೊಂದು ಅವಕಾಶಗೂ ಧನ್ಯವಾದ ಪನೊಂದು ಎನ್ನ ಒಂಜೊಂಜಿ ಅಕ್ಷರಲ್ಲ ಭಕ್ತಿ ಪನ್ಪಿನೆಂಚಿನ ಮಾಲೆಡು ಜೋಡಣೆ ಮಲ್ತದು ಮಂಜುನಾಥಗಲ ಸೋಮನಾಥಗಲ ಪಂಜಂದಾಯಗಲ ಅರಸು ಮುಡಂದಾಯಗಲ ಬಂಟಗಲ ಮುಖ್ಯವಾದ ನಮ್ಮ ಮಾತೆರ್ನಲ ಅಜ್ಜಾಯಿನೆಂಚಿನ ಸಾರಲ ಪಟ್ಟದ ಅಜ್ಜನ ಮಟ್ಟೆಲ್ಗು ಆ ಭಕ್ತಿದ ಅಕ್ಷರದ ಮಾಲೆ ಪಾಡೊಂದು ಎನ್ನ ರಡ್ಡು ಪಾತೆರನ್ನು ಉಂತಾವೆ ಮಾತೆರೆಗಲ ವಂದನೆ
ಜೈ ಹಿಂದ್, ಜೈ ಕರ್ನಾಟಕ, ದೈ ತುಳುನಾಡು. ಸಾರ್ಥಕತೆಗೆ ಬದುಕು ನಮ್ಮದಾಗುತ್ತದೆ ಅನ್ನುವಂಥ ಸಂದೇಶ ನೀಡಿದಂತ ಶ್ರೀಕೃಷ್ಣ ಅಡಿಗ ಕದ್ರಿಯವರಿಗೆ ಅತ್ಯಂತ ಪ್ರೀತಿಯ ಬಂಧನಗಳನ್ನು ಹೇಳ್ತಾ ಇದೀಗ ಅಧ್ಯಕ್ಷೀಯ ಮಾತು ಶ್ರೀ ನಾರಾಯಣ ಕುಂಪಳ ಇವರಿಂದ. ಚಾವಡಿದ ಎದುರುಕುಲ್ ಅಂಜನ ಮಾತ ಭಕ್ತ ಬಂಧುಲೆಗಳ ಬಂಧುಲೆ ಕರಿನ ಆಜಿ ವರ್ಷದಿಂದ ನಮ್ಮ ಕೊರಗಜ್ಜನ ಆದಿಕ್ಷೇತ್ರಕ್ಕೆ ನಮ್ಮ ನಡೆ ಪಂಪನಂಜನ ಕಾರ್ಯಕ್ರಮ ಪಾಡೊಂದಿಲ್ಲ. ನಮ್ಮ ಪಿರಾಕದ ಕಾಲೊಡ್ಲ ಕಾಶಿ ಯಾತ್ರೆ ಆತನ ತಿರುಪತಿ ಯಾತ್ರೆ ಆತನ ಶಬರಿಮಲೆಗೆ ಯಾತ್ರೆ ಅವು ಪಾದಯಾತ್ರೆ ಮಂತಿನಕ್ಕೆಲ್ಲ ಉಳ್ಳೇರು ಅದನ್ನು ಬೇತೆ ಬೇತೆ ವಾಹನದ ಮೂಲಕ ಪೋತಿನಕ್ಕೆಲ್ಲ ಉಳ್ಳೇರು. ಅಜ್ಜ ನಮ್ಮ ಅಜ್ಜನ ಈ ಕ್ಷೇತ್ರಗಳ ಪ್ರತಿದಿನ ಪ್ರತಿ ಆದಿತ್ಯವಾರ ತುಯ್ಯರ ಬತ್ತನಲ್ಲ ಬೇತೆ ಬೇತೆ ವಾಹನಗಳು ಬರ್ಪೇರು ಅಣ್ಣ ಒಂಜಿ ವರ್ಷಗೂ ವರಾಣ್ಲ ಈ ಒಂಜಿ ಪಾದಯಾತ್ರೆ ಮನ್ಪಡೋಂಚನ ನಿಲೆಟ್ ಆಜಿ ವರ್ಷ ದುಂಬು ಆಯ್ನಂಚನ ಬೇತೆ ಬೇತೆ ಕ್ಷೇತ್ರಗಳು ಆಯ್ನಂಚನ ಕೆಲವೊಂಜಿ ಅನ್ಯ ವ್ಯಕ್ತಿಲು ಮಂತಿನಂಚಿನ ಎಂಜಿನ ಕೃತ್ಯ ಉಂಡು ಆಯ್ನ ಖಂಡನೆ ಮಂತದು ಕ್ಷೇತ್ರವು ಪಾದಯಾತ್ರೆ ಮನ್ಪಂಜನ ಕಲ್ಪನೆ ನಮ್ಮ ದೀವೊಂದು ನಮ್ಮ ಹಿರಿಯಕ್ಕಲು ಒಂಜಿ ಅಕ್ಕಲು ಪಣ್ಣಿನಂಚಿನ ಪಾತಿರು ನಮ್ಮ ಜವನಿಯರು ನಡಪದು ಕೊರಿಯರು. ಈ ಉಳ್ಳಾಲ ಕ್ಷೇತ್ರ ಉಡುಪುನಂಚಿನ ಈ ಪುಣ್ಯಕ್ಷೇತ್ರವು ಬರ್ಪಿನಂಚಿನ ಕ್ಲೀನ್ ಎದುಕೊಂಡು ನಾವು ಉಳ್ಳಾಲ ನಗರ ಪ್ರಖಂಡದ ವಿಶ್ವ ಹಿಂದೂ ಪರಿಷತ್ ಎಂಗ್ಲ ಆದ್ಯ ಕರ್ತವ್ಯ. ಆ ನಿಲೆಟ್ ಮಾತಾ ಭಕ್ತರಿಗಳ ಬೋಡಾಪನಂಚಿನ ವ್ಯವಸ್ಥೆನು ವಿಶೇಷವಾದ ನಮ್ಮ ಈ ಕ್ಷೇತ್ರದ ಕಮಿಟಿ ದಾಖಲು ಮಂತ್ ಕೊಡ್ತೇವೆ. ಸುರುಕಾದಿಯಾನ ಅಕ್ಲೆಗೆ ಮಾಮಲ್ಲ ಧನ್ಯವಾದ ಕೊರೋಡು ದಯಪಂಡ ಎಂಕ್ಲೇರ್ದ ಆವಂದಿನಂಚಿನ ವ್ಯವಸ್ಥೆ ದಯಪಂಡ ಸಂಘಟನೆ ಜಾತ ಬೇತೆ ಬೇತೆ ಕೆಲಸ ಒಪ್ಕೊಂಡು ಎಕಡೆ ಪ್ರವೀಣರು ಪಂಡ್ಲೇಕನೆ ಕೈತಾಳೆ ಇತ್ತಿನಂಚಿನ ಬಾಲ ಸಂರಕ್ಷಣಾ ಕೇಂದ್ರ ಅದು ಪತನ ಅಪ್ಪಾಜಿದ ಗೋಶಾಲೆ ಅದು ಇಂಚಿನ ಮಮಲ್ಲ ಕಾರ್ಯನು ಕರಿ ನಾನು ಅಲ್ಪ 5 ವರ್ಷದಿಂದ ಮನ್ಪೋಡು ನನಗೆ ಅವು ಎಲ್ಲಿ ಮೊತ್ತ ಯಾವಜಿ ಅಂಚಿನಲ್ಪ ಈ ಪಾದಯಾತ್ರೆ ಮನ್ಪೋಡ್ನಲ್ಲ ಮುಲ್ಪ ಬತ್ತಿನಕ್ಲಿ ಪಾನೀಯ ವ್ಯವಸ್ಥೆ ಉಪಹಾರ ವ್ಯವಸ್ಥೆ ನೆನಪುರ ಮನ್ಪೋಡು ನನಗೆ ಅಕ್ಲ ಕೊಡುಗೆ ಮಸ್ತ್ ಉಂಡು ಐಕಾದ್ರೆ ಅಕ್ಲಿಗೆ ಒಂಜಿ ಧನ್ಯವಾದ ಎನ್ನಲೆ ಕೊಡು ಬಂದಲೆ ಟೀಕೆ ಮನ್ಪೇರಿಗೆ ಜನ ಮಸ್ತ್ ಜನ ಉಪ್ಪೇರು ಆಂಡ ಎಡ್ಡೆ ಕೆಲಸ ಮನ್ಪೇರಿಗೆ ತಿಕ್ಕು ನಾವು ಕೆಲವೇ ಜನ ಕಾರ್ಯಕರ್ತೆಯರು ಅಕ್ಲ ತಾಳ್ಮೆನ ಪರೀಕ್ಷೆ ಮನ್ಪಲೆಕ್ಕ ಇನಿಗಿಲ ಆ ಒಂಜಿ ಟೀಕಾಕಾರ್ಯರನ್ನ ಬಾಯಿ ಮುಚ್ಚೆ ಸೇರ ಸಾಧ್ಯ ಆತಜಿ ಅವು ನಮ್ಮ ಒಂಜಿ ವ್ಯವಸ್ಥೆ ಇಟ್ಟಿನಂಚಿನ ಲೋಪ ಅಂದಲ ಪನೊಲಿ ದಯಪಣ್ಣ ಬೇರೆ ಬೇರೆ ದೇಶಡು ಟೀಕೆ ಮಂತಿನಕ್ಲೇನು ಕೂಡಲೇ ಅಕ್ಲೆ ಬೋಡಾಪಿನಂಚಿನ ಸಾಧ್ಯ ತೋರಿಸ್ಪೋರು. ನಮ್ಮ ದೇಶಡು ಮುಕ್ತ ಸ್ವಾತಂತ್ರ್ಯ ಉಂಡು ಒರಿ ವಿದೇಶದ ಬತ್ತನಲ್ಲ ವಿದೇಶದ ನಾಯಿ ಬತ್ತನಲ್ಲ ಬಂದ್ಬಿಡ್ಗೆ ಎಂಕ್ಲ ದೇಶಡು ಒಂಜಿ ಸರಿ ಅದು ಕೊರೆಪೆರ್ಲ ಸಾಧ್ಯ ಅಜ್ಜಿ ಮೂಲ ಬೋಟ್ಲೆಕ್ಕ ಕೊರೆಪೊಲಿ ಬಣ್ಣದಂದು ಅಂಚಾನೆ ಈ ದೇಶಡು ಬತ್ತೀನಿ ಬಣ್ಣದಂದು ನಮ್ಮ ದೇಶದ ಅಂಚಿನ ಒಂದು ವ್ಯವಸ್ಥೆ ಉಂಡು ಅಬೇರ್ದವರ ಟೀಕೆಲ್ಲ ನಮ್ಮ ಸಕಾರಾತ್ಮಕವಾದ ಸ್ವೀಕಾರ ಮಾಡ್ಬಿಡಾಪನು ಕೆಲವೊಂದು ಸಂತಿ ಅವು ನಮ್ಮ ಎಡ್ಡೆ ಹೋಗ್ಲು ಆಪುಣು ಏನು ಕೋಡ ರಾತ್ರಿ ಪ್ರವೀಣನೊಟ್ಟಿಗೆ ಫೋನ ಬಂಡೆ ಟೀಕೆ ನಮ್ಮ ಸಂದರ್ಭೋಚಿತವಾದ ಸಮಯೋಚಿತವಾದ ಸ್ವೀಕಾರ ಮಾಡ್ಪುಗ ಅವು ನಮ್ಮ ಎಡ್ಡೆ ಪುಗ ಅದುಪು ಐ ನಮ್ಮ ಸ್ವೀಕಾರ ಮಾಡ್ಪುಗ ದಾದಾಳು ವ್ಯತ್ಯಾಸ ಇದನ್ನು ತಿದ್ದೋನೆರೆಗೆ ಒಂಜಿ ಅವಕಾಶ ಪಣ್ಣದು ಅಂಚಂದ್ರೆ ಐಕ್ ಬೋಡದು ಮಸ್ತ್ ತರಹಾಳು ಮನ್ಪಂದೆಲ್ಲ ಇನಿ ಸಾರ ಜನ ಬೈದೇರು ಪಣ್ಣಾಗ ಟೀಕೆ 1-2 ಜನ ಮನ್ಪೇರು ಸಾರ ಜನ ನಮ್ಮ ಬೆರಿಟುಲ್ಲೇರು ಮನ್ಪಂಜನ ಒಂಜಿ ವಿಶ್ವಾಸನ ನಂಕ್ಬೋಡು ಅಂಚನೆ ಸಮಾಜ ಸೇವೆ ಮನ್ಪನಾಗ ಟೀಕೆ ಏರೆಗಿಜ್ಜನ್ನಿ ಸ್ವಾಮಿ ವಿವೇಕಾನಂದರಿಗೆ ಟೀಕೆ ಮಂತದೇರು ಶ್ರೀಕೃಷ್ಣ ಪರಮಾತ್ಮಗೆ ಟೀಕೆ ಮಂತದೇರು ಪ್ರಭು ಶ್ರೀರಾಮಚಂದ್ರಗೆ ಅಪಗಲ ಬಿಡ್ತಿಜೇರು ಬೊಕ್ಕ ಇಂದು ಕಲಿಯುಗ ಈ ಕಲಿಯುಗ ಟೀಕೆ ಮಂತಿದ್ದ ನಮ್ಮ ಸುಧಾರಣೆ ಯಾರುಂಡ ನಮ್ಮ ಸುಧಾರಣೆ ಅವ್ರನ್ನ ಟೀಕೆಲ್ಲ ಬೋಡು ಅಂಚದ್ರೆ ಟೀಕೆಯನ್ನು ಏಪಲ ಸಂದರ್ಭೋಚಿತವಾದ ಸಮಯೋಚಿತವಾದ ಸ್ವೀಕಾರ ಮನ್ಪುಗ ದುಂಬುದ ದಿನಟ್ಟು ನನಾತ್ ಎಡ್ಡೆ ರೀತಿಯ ಕಾರ್ಯಕ್ರಮ ಮನ್ಪಲ್ಲಿ ನಂಗೆ ಒಂಜಿ ಪ್ರೇರಣೆ ಆವಾಡು ದಯಪಂಡ ಕೆಲವೊಂಜಿ ಪ್ರೇರಣೆ ತಿಕ್ಕೊಡ್ದನಲ್ಲ ನಂಗೆ ಕೆಲವೊಂಜಿ ಟೀಕೆ ಬರೋಡು ಅನೇಕ ಕಾರ್ಯಕ್ರಮಗಳ ಕೆಲವೊಂಜಿ ವ್ಯತ್ಯಾಸ ಆಪುಣು ಆ ವ್ಯತ್ಯಾಸವನ್ನು ಪಂಡಂದನ ಬೊಕ್ಕದ ವರ್ಷಕ್ಕೆ ಸರಿ ಮನ್ಪೆರಿಗೆ ಆಪುಣು ಅನೇಕ ಮದ್ಮೆ ತಮ್ಮನಡು ವ್ಯತ್ಯಾಸಲು ಪೂಜಾ ಅಲ್ಪ ಪನ್ಪುಜರೆ ಇರಲ್ಲ ಇಂಥ ಒನಸು ದಾಳ ಎಡ್ಡೆ ಹತ್ತಿಜಿಂದು ಪನ್ಪೆರೆ ಅಣ್ಣ ಮಂತಿನಾಗ ಆಯ್ತ ಬೇನೆ ಗೊತ್ತುಂಡು ಅಂಚನೆ ಈ ವ್ಯವಸ್ಥೆ ಮನ್ಪೋಡು ನನಗೆ ನೆದ ಪಿರವಡು ಏತು ಓಡಾಟ ಮನ್ಪೋಡು ಏರೇನು ಬರೋ ಸಂಪರ್ಕ ಮನ್ಪೋಡು ಏತು ವ್ಯವಸ್ಥೆ ಎಲ್ಲ ಓಡು ಐಗೆ ಪಣವದ ವ್ಯವಸ್ಥೆ ಇಂಚಿನ ದೇನು ಬರೋ ಯೋಚನೆ ಮಂತಿನಾಗ್ಲಿ ಮಾತ್ರ ಗೊತ್ತಾಯ್ತು ಬಂಗ ಅಂಡ್ ಟೀಕೆ ಮನ್ಪಣಾಗ ಕಾಸು ಮಂತಂದುಲ್ಲೇರು ಅವು ಒಂಜೆ ಗೊತ್ತುಪ್ಪನಿ ಅತ್ನಲ್ಲ ಬಜಿ ಕುರ್ತೇಲಿ ವ್ಯವಸ್ಥೆ ನೆನ್ಪಂಡ್ರೆ ಮಾತ್ರ ಗೊತ್ತುಪ್ಪನಿ ಐತ ಬದಲಿಗೆ ಆ ಟೀಕೆಲ್ಲ ಸ್ವೀಕಾರ ಮಂತದ್ದು ದುಂಬದ ದಿನಟ್ಟು ನನಾತ್ ಎಡ್ಡೆ ಆಪ್ಲೆಕ
ನನಾತಿ ಎಡ್ಡ ಸಂಖ್ಯೆಯ ಜನ ಬರ್ಪಲೇಕ ಪ್ರತಿ ವರ್ಷಲೂ ನಿರಂತರ ಆಪ್ಲೇಕ ಉಳ್ಳಾಲದ ವಿಶ್ವ ಹಿಂದೂ ಪರಿಷತ್ ಸದಾ ಈ ಸಮಿತಿದೊಟ್ಟಿಗೆ ಒಪ್ಪುನಂಚನೆ ಜನಗಳ ಒಟ್ಟಿಗೆ ಒಪ್ಪುನ ಪನ್ಮನಂಚನ ಆಶಯದೊಟ್ಟಿಗೂ ಎಂಕ್ಲೆ ಬೆರಿಸಾಯ ಕೊರ್ನಂಚಿನ ಮಾತೆರೆಗಳ ಸೊಲ್ಮೆ ಸಂದಾಯಿತ ಮಂತೊಂದು ಅವಕಾಶ ಕೊರ್ನಂಚಿನ ನಿಕ್ಲೆ ಮಾತೆರೆಗಳ ಎನ್ನ ಸೊಲ್ಮೆ ಸಂದಾಯಿತ ಮಂತೊಂದು ಎನ್ನ ರೆಡ್ಡು ಪಾತ್ರೆಗಳನ್ನು ಮುಕ್ತಾಯ ಮನಪೆ ಕಾರ್ಯಕ್ರಮದ ಕಡೆ ಅಂಗ ವಿಶ್ವ ಹಿಂದೂ ಪರಿಷತ್ ಮಂಗಳೂರು ಉಳ್ಳಾಲ ಪ್ರಖಂಡ ಮಂಗಳೂರು ಹಿಂದೂ ಸಮಾಜದ ಐಕ್ಯತೆಗೆ ಮತ್ತು ಲೋಕ ಕಲ್ಯಾಣಕ್ಕಾಗಿ ಕೊರಗಜ್ಜನ ಆದಿಕ್ಷೇತ್ರಕ್ಕೆ ನಮ್ಮ ನಡೆ ಈ ಕಾರ್ಯಕ್ರಮದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸಿದಂತಹ ವಿಶ್ವ ಹಿಂದೂ ಪರಿಷತ್ ಉಳ್ಳಾಲ ನಗರ ಪ್ರಕಟದ ಅಧ್ಯಕ್ಷರಾದ ಶ್ರೀ ನಾರಾಯಣ್ ಕುಂಬಲ್ ಇವರಿಗೆ ವಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಅದೇ ರೀತಿ ಧಾರ್ಮಿಕ ಉಪನ್ಯಾಸವನ್ನು ನೀಡಿದಂತಹ ಶ್ರೀ ಕೃಷ್ಣ ಅಡಿಗ ಕದ್ರಿ ಇವರಿಗೂ ಕಾರ್ಯಕ್ರಮಕ್ಕೆ ವಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ವೇದಿಕೆಯಲ್ಲಿ ಉಪಸ್ಥಿತಿದ್ದಂತಹ ಶ್ರೀ ವಿನೋದ್ ಶೆಟ್ಟಿ ಬೆಳ್ಳಿಗುತ್ತು, ಶ್ರೀ ದೇವಿ ಪ್ರಸಾದ್ ಶೆಟ್ಟಿ, ಶ್ರೀ ರತ್ನಾಕರ ಕಾವ ಕುತ್ತಾರ್ಗುತ್ತು ಇವರಿಗೆ ವಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಅದೇ ರೀತಿ ವಿಶ್ವ ಹಿಂದೂ ಪರಿಷತ್ನ ಶ್ರೀ ಶರಣ್ ಪಂಪೋಯಲ್, ಶ್ರೀ ಗೋಪಾಲ್ ಕುತ್ತಾರ್, ಶ್ರೀ ಭುಜಂಗ ಕುಲಾಲ್, ಶ್ರೀ ಪ್ರವೀಣ್ ಕುತ್ತಾರ್, ಅದೇ ರೀತಿ ಶ್ರೀ ಶಿವಾನಂದ ಮೆಂಡನ್, ಅದೇ ರೀತಿ ಮಾಜಿ ಶಾಸಕರಾಗಿರುವಂತಹ ಶ್ರೀ ಜಯರಾಮ್ ಶೆಟ್ಟಿ ಇವರಿಗೂ ಈ ಕಾರ್ಯಕ್ರಮಕ್ಕೆ ವಂದನೆಗಳನ್ನು ಸಲ್ಲಿಸ್ತಾ ಇದೀಗ ಧಾರ್ಮಿಕ ಸಭಾ ಕಾರ್ಯಕ್ರಮವನ್ನು ಇಲ್ಲಿಗೆ ಮುಗಿಸ್ತಾ ಇದ್ದೇವೆ.